ಬ್ರಹ್ಮಣೇ ನಮಃ, ವಿಷ್ಣವೇ ನಮಃ. लोकाः समस्ता सुखिनो भवन्तु, मंगलानि भवन्तु। नारायणाय स्वाहा, माधवाय स्वाहा, गोविन्दाय नमः। कर्मसामित्यर्थे पवित्रधारण विनियोगः। कर्मसामित्यर्थे पवित्र धारणे विनियोगः। पवित्र धारण विनियोगः। ओम स्वस्ति। गंगे चैमने चैव गोदावरी सरस्वती नर्मदे सिन्धु कावेरी जलस्मिन् नदीं गुरुः कृष्ण कृष्ण जम्बुद्वीपे अतिथि प्रतिष्ठान उद्देश कोट्यन्मूला क्षेत्रादि बाधिता बाधितग्रह सिद्ध्यर्थं। देवतया पुनर्ग्रह सिद्ध्यर्थे प्रतिष्ठान उद्देशः ध्यान आवाहनादि सर्वोपचार पूजाख्यं कर्म करिष्ये। ನೀರು ಮಾಡೋಣ. पूजाख्यं कर्म करिष्ये। आग पूजा ಗಂಟೆ ಗಂಟೆ ಗಂಟೆ. धर्मदेवता प्रतिष्ठा लग्नकाले सुलग्नता फलसिद्धिरस्तु इति भवन्तो ब्रुवन्तु। धर्मदेवता प्रतिष्ठा लग्नकाले सुलग्नता फलसिद्धिरस्तु। నీకు దొడ్లే, నీకు దొడ్లే. అక్కడ పురుషార్థకి కడవుడు నీకు. ಿ. ಅಣ್ಣ ಚೂರು ಬಟ್ರೆ ಚೂರು ಚೂರು ಬಟ್ರೆ ಚೂರು ಸೈಡ್. ಬಂ ಲಂ ಬಂ ಜಾಗರ. ಸ್ವಾಮಿ ಯಾವ ಪ್ರತಿಷ್ಠಾ ಪ್ರತಿಷ್ಠಾ ಸುಪ್ರತಿಷ್ಠ ವಸ್ತು. ಪ್ರತಿಷ್ಠಾ ಪ್ರತಿಷ್ಠಾ ಸುಪ್ರತಿಷ್ಠ. ಶ್ರೇಷ್ಠ ಪೂಜೆ ಕೊರ್ದ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ಪೂಜೆ ಬರಪಾದಿನ ಕೊಲ್ಮೋಲು ರಿಸೀಟ್ ಗೆತ್ತೊಂದು ಅವೇನೆ ನೋಂದಣಿಕೆ ಮಲ್ಪಲೆ. ಅಂಚೆನೆ ಕೆಲವೇ ಪೊರ್ತುಡಿತ್ತೆ ಆಶ್ಲೇಷ ಪೂಜೆ ನಡಪರೆಂಡು ಕುಟುಂಬದ ಕಳ್ಳ ಪೂರ ವಿನಂತಿ ಮಲ್ತೊಂದುಲ್ಲ. ಹಲೋ, ಆಶ್ಲೇಷ ಪೂಜೆ ಬರಬೆದ್ನಕಲ್ನ ಪುದರ್ನ್ ಪನೊಂದುಲ್ಲ. ಅಮಿಣಿ ಪೂಜಾರ್ತಿ ಕಡೆಕಾರ್, ವಿಶ್ವನಾಥ್ ಪೂಜಾರಿ, ದಿವ್ಯ ಆದಿ ಉಡುಪಿ, ತನುಷ್ ಕೋಟ್ಯಾನ್ ಗರುಡಿ, ವಿಠಲ್ ಕೋಟ್ಯಾನ್ ಮುಲ್ಕಿ, ನಳಿನಿ ಜಾರಿಗೆದಡಿ ಸಂಸಾರ, ಮೇಘಶ್ರೀ ಉಡುಪಿ, ಸುಜಾತ ಬೊಳ್ಳೂರು, ಸುಜಾತ ಬೊಳ್ಳೂರು, ಸುರೇಶ್ ಮೂಳೂರು, ಮಹಾಲಕ್ಷ್ಮೀ ನಗರ, ವೀಕ್ಷಿತ್ ಮಂಗಳೂರು, ಅರುಣ್ ಪೂಜಾರ್ತಿ, ಸ್ನಾನಿ ದಿನೇಶ್ ಕೋಟ್ಯಾನ್ ಜಾರಿಗೆದಡಿ, ಪುಷ್ಪ ನಾರಾಯಣ್ ವಾಮಂಜೂರು, ಶ್ರೀನಿಧಿ ಉಪ್ಪೂರು, ಶೋಭಾ ಹರೀಶ್ ಅಮೃತ ಚೌಕಿ ಮಂಗಳೂರು, ಜಗನ್ನಾಥ್ ಕೋಟ್ಯಾನ್ ಮುಂಬೈ ಕಟ್ಟದಂಗಡಿ, ನಮ್ಮತ್ ಧೀರಜ್, ನಮ್ರತ್ ಧೀರಜ್, ಆಶಾ ನವೀನ್, ಶಶಿಕಲಾ, ಬೇಳೂರು ತಾಲೂಕು, ಅವಿನಾಶ್ ಕೋಟ್ಯನ್ ಒಂದು ಒಂಜೇನೆ ಪುದಾರೆ, ಆಶಾ ಕೋಟ್ಯನ್, ನಿಯಾ ಗಣೇಶ್, ರೋಶ್ನಿ ಪೂಜಾರಿ, ಶಿವಾಂಶಿ ರಾಯ್, ಪ್ರಿಯಾಂಕಾ. ಅಂಚೆನೆ ನನ ಎರ್ನಲ ಆಶ್ಲೇಷ ಪೂಜೆ ಬರೆಪತ್ನಕುಲು ದಯದೀದ್ ಮೂಲು ನೋಂದಣಿಕೆ ಮಲ್ತು ರಿಸೀಟ್ ಬರೆಪಾಡ್ ಬಂದು ನಿಕ್ ಕುಟುಂಬದಕಲ್ಡ ವಿನಂತಿ ಮಲ್ತೊಂದುಲ್ಲ. ವರ್ಧತೆ ಶಕಾರಂ ಶಾಂತಿದ ಪ್ರೋಕ್ತ ಕಲಶಾವಣ್ಣನಾಂಡ ಕಾಪಣ್ಣನಾಂಡ ಸಮಸ್ತ ಕಲ್ಮಶಲ ಮಾತ ಪರಿಹಾರ ಅವನಿಗೆ. ಲಕ್ಷ್ಮೀ ವರ್ಧತೆ ಕಲಾಪಣ್ಣನಾಂಡ ಲಕ್ಷ್ಮೀ ಸಂಪತ್ತನ ಮಾತ ವರ್ಧನನ ಮಾತ ಮಲ್ಪುವರಿಗೆ. ಶಕಾರ ಶಾಂತಿದ ಪ್ರೋಕ್ತ ಮನಸ್ಸಿಗೆ ದೇಹದ ಮಾತ ಶಾಂತಿನಿ ದೇವರ ಅನುಗ್ರಹ ಮಲ್ಪಾತ್ರ ಕಲಶಾಭಿಷೇಕ ಮಂತಿನ ವಿಶೇಷವಾದ ಆ ಕಲಶಾಭಿಷೇಕ ಅಭಿಷೇಕನ ಮಾತ ದೇವರ ಮಾತ ಅರ್ಪಣೆ ಮಾತ ಮತ್ತೆಲ್ಲ ಕಾಂಡು ಪ್ರಾರ್ಥನಾ ಮಲ್ಪನಗ ಮಲ್ದಿನಂಚಿತನ ಅಭಿಷೇಕದಾದ ಉಂಡು ದೇವರನ್ನ ಚಿತ್ತೊಗು ಬರಡೆ ಬರ್ಪಣ ತೊಂದರಲು ಆಪತ್ತು ನಿಪತ್ತಲು ಮಾತಿತ್ತಿನಿಂದ ದೇವರ ಮಾತ ಪರಿಹಾರದ ಮಾತ ಬಂದು ಅನವರತವಾ ದೇವರ ನಿಜ ಸೇವನ ಯೋಗವಾಗಿ ಈಗ ಕೂಡ ಪುನಃ ಸಂಪತ್ತು ಕೈಕಾಲು ಸುಖ ದೇವರ ಅನುಗ್ರಹ ಮಲ್ಪಾದು ದೇವತಾ ಸನ್ನಿಧಾನ ಪರಾಧಿತರ ಮಕ್ಕಳು ದೇವರ ಪ್ರಸಾದವಾಗಿ ಬಲೆ ಬಲೆ ಸರಿ ಹಾಂ ಸರಿ ಸರಿ ಹಾಂ ಸರಿ. ಬರೆಪೋಡು ಬಂದು ನಿಕಲ್ಡ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ಎರ್ನಲ ವಾಟ್ಸಪ್ ಗ್ರೂಪ್ ಬರೆರತ್ತನ್ನ ಅಂಚೆ ಬರಿಟು ವಾಟ್ಸಪ್ ಗ್ರೂಪ್ ನಂಬರ್ಲ ಕೊರೊಳಿ. ಅಂಚೆನೆ ಇತ್ತೆ ಆಶ್ಲೇಷ ಪೂಜೆದಕಲ್ಲ ಪುದರ್ನ ಲೆತ್ತೊಂದುಲ್ಲ. ಹಲೋ, ಮಣಿಪೂಜಾರ್ತಿ ಕಡೆಕಾರ್. ಹಾಂ, ಓಕೆ. ವಿಶ್ವನಾಥ್ ಪೂಜೆ. ಹಲೋ, ಎಂಕಲ್ಲ ಶಾರದಕ್ಕ ಕುಟುಂಬದಾರಿ ಕೆಲವೊಂಜಿ ವಿಷಯ ನಿಕಲೆ ಪೂರ ಸೂಚನೆ ಮಲ್ತೊಂದುಲ್ಲೆರ್. ಅಂಚೆನೆ ಕುಟುಂಬದಕಲ್ಡ ವಿನಂತಿ, ಆಶೇಷ ಪೂಜೆ ಬರೆಪನ್ನಗುಲು ಮೂಲು ಕೌಂಟರ್ಡ್ ಬತ್ತು ನೋಂದಣಿಕೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ಕುಟುಂಬದಗಳ್ಳ ವಿನಂತಿ ಮಲ್ತೊಂದುಲ್ಲ, ದಯದೀದ್ ತನೋ ತಂಬಿಲ ಬರೆಪನಕುಲು ಕೌಂಟರ್ಡ್ ಬತ್ತು ಬರೆಪ ನೋಂದಣಿಕೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ಅಂಚೆನೆ ವಾಟ್ಸಪ್ ಗ್ರೂಪ್ ಏರ್ನಲತ್ತನ ಐಕ್ ನಂಬರ್ ಬರೆಪೊಡು ಕೇನೊಂದುಲ್ಲ. ಅಂಚೆನೆ ಆಶ್ಲೇಷ ಪೂಜೆ ಕೆಲವೇ ಪೊರ್ತುಡು ಆವೊಂದುಂಡು. ಆಶ್ಲೇಷ ಪೂಜೆನು ಆಯ್ತಾ ರಿಸೀಟನ್ ಗೆತೊಂದು ನೋಂದಣಿಕೆ ಮಲ್ಪಲೆ ಬಂದು ನಿಕಲ್ಡ ವಿನಂತಿ ಮಲ್ತೊಂದುಲ್ಲ. ಕುಟುಂಬದಕಲ್ಡ ವಿನಂತಿ, ಪ್ರತಿಯೊಂಜಿ ನಮ್ಮ ಕಾರ್ಯಕ್ರಮ ಪ್ರತಿ ವರ್ಷ ಒಂದುಂಡು ಆಯ್ತಾ ಕಾರ್ಯಕ್ರಮ ಸ ಅಲ್ವಾ. ದಯದೀದ್ ಆಶ್ಲೇಷ ಪೂಜೆದಕುಲು ಅವಲು ಎದುರುಡು ಬತ್ತದ್ದು ಕುಲ್ಲೋಡು ಬಂದು ಕೇನೊಂದುಲ್ಲ. ಕೆಲವೇ ಪೊರ್ತುಡುತ್ತೆ ಪೂಜೆ ಸ್ಟಾರ್ಟ್ ಆಪುಂಡು. ಕುಟುಂಬದಕಲ್ಲ ವಿನಂತಿ ಮಲ್ತೊಂದುಲ್ಲ. ಪುದರ್ಲ ಅಂಚನೆ ನೋಂದಣಿಕೆ ಮಲ್ತಿದ್ದ ಅಮಣಿ ಪೂಜಾರ್ತಿ ಕಡೇಕಾರ್, ವಿಶ್ವನಾಥ ಪೂಜಾರಿ, ದಿವ್ಯ ಆದಿ ಉಡುಪಿ, ತನುಷ್ ಕೋಟ್ಯಾನ್ ಗರುಡಿ ಮಂಜಲ್, ವಿಠಲ್ ಕೋಟ್ಯಾನ್ ಮುಲ್ಕಿ, ನಳಿನಿ ಪ್ರಕಾಶ್ ಜಾರ್ಗೆದಡಿ ಸಂಸಾರ, ಮೇಘಶ್ರೀ ಉಡುಪಿ, ಸುಜಾತ ಬಳ್ಳೂರು, ಸುಜಾತ ಬಳ್ಳೂರು, ಸುರೇಶ್ ಮೋಳೂರು, ಮಹಾಲಕ್ಷ್ಮೀ ನಗರ, ಅರುಣ್ ಪೂಜಾರಿ, ಸಾನ್ವಿ ದಿನೇಶ್ ಕೋಟ್ಯಾನ್ ಜಾರ್ಗೆದಡಿ, ಪುಷ್ಪಾ ನಾರಾಯಣ್ ವಾಮಂಜೂರ್, ಶ್ರೀನದಿ ಉಪ್ಪೂರು, ಶೋಭಾ ಹರೀಶ್ ಅಮೃತ ಚೌಕಿ ಮಂಗಳೂರು, ಜಗನ್ನಾಥ ಕೋಟ್ಯಾನ್ ಮುಂಬೈ ಕಟ್ಟದಂಗಡಿ, ನಮ್ರತ್, ಧೀರಜ್, ಆಶಾ, ಶಶಿಕಲಾ. ಅಂಚನೆ ಭಾರಿ ದೂರೋಡು ಬೈದಿರು ಬೇಳೂರು ತಾಲೂಕುದ ಬಾಬು ಪೂಜಾರ್ತಿ ಕುಟುಂಬಡು ಹಾಸನೋಡ್ದು ಇಂಚಿ ಬರ್ಪುನ ಅಕಲ್ನ ಒಂಜಿ ಬರೆತೇರ್ ಪುದರ್ ಬಾಬು ಪೂಜಾರಿ ಪಂದ್. ಅವಿನಾಶ್ ಕೋಟ್ಯಾನ್, ಆಶಾ ಕೋಟ್ಯಾನ್, ಆಶಾ ಕೋಟ್ಯಾನ್, ನಿವ್ಯಾ ಗಣೇಶ್, ರೋಶ್ನಿ ಪೂಜಾರಿ, ಶಾನ್ವಿ ರಾಯ್, ಪ್ರಿಯಾಂಕಾ, ಹಲೋ, ಸಂತೋಷ್ ಸುವರ್ಣ, ತನುಷ್, ತನುಷ್ ತನ್ವಿ. ಅಂಚನೆ ಆಶೇಷ ಪೂಜೆ ಬರ ದಯದೀದ್ ಅಕುಲು ಬತ್ತು ಪೂಜೆ ಕಲ್ಪ ರೆಡಿ ಅವಡು ಬಂದು ನಿಕಲ್ಡ ಕೇನೊಂದುಲ್ಲ. ಅಂಚನೆ ಕಮಿಟಿ ಮೆಂಬರ್ ದಕುಲು ದಯದೀದ್ ನಾಗಬ್ರಹ್ಮರ್ನ ಸಾನೋ ಬರಡು ಬಂದು ಕುಟುಂಬದಕಲ್ಲ ಕೆಲಳೆ ವಿನಂತಿ ಮಲ್ತೊಂದುಲ್ಲ. ಅವೇನು ಪುದರಕಲ ಮಿತ್ತಿಡೆ ಬಿತ್ತಿಡೆ ಬರಲಿ. ಕುಟುಂಬದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ತನು ತಮ್ಮಿಲ್ಲ ಬರೆಪಾಯನಕುಲು. ಮಾತ ಕಮಿಟಿದಗಳು, ಆಡಳಿತ ಮಂಡಳಿದಗಳು ಮಾತೆರ್ಲ ಬ್ರಹ್ಮಸ್ಥಾನದ ಉಲಾಯ ಬರಡು ಪಣ್ಣದಕ್ಕೆ ಏನೊಂದಿಲ್ಲ. ಆಶ್ಲೇಷ ಬಲಿತ ಪ್ರಾರ್ಥನೆ ಮಲ್ತದ ಆಶ್ಲೇಷ ಬಲಿ ಪ್ರಾರಂಭ ಪುಂಡಿತ. ಆಡಳಿತ ಮಂಡಳಿ ಕಮಿಟಿದಗಳು ಮಾತೆರ್ಲ ಆಶ್ಲೇಷ ಬಲಿ ಸೇವೆ ಕೊರ್ಪಿನಗುಲು ಅಲ್ಪನೆ ಕುಲ್ಲೆ ಮಾತೆರ್ಲ. ಅಂಚನೆ ಆಡಳಿತ ಮಂಡಳಿದಗಳು ಐನಾತ್ ಬೇಗ ಕಮಿಟಿದಗಳು ಬ್ರಹ್ಮಸ್ಥಾನದ ಉಲಾಯ ಬರುವ ಪಣ್ಣದಕ್ಕೆ ಏನೊಂದಿಲ್ಲ. ಆಶ್ಲೇಷ ಬಲಿತ ಪ್ರಾರ್ಥನಾ ಪುರಸ್ಸರವಾದ ಪ್ರಾರಂಭ ಪುಂಡಿತ. ಅನಂತ ಅನಂತ ದೇವೇಶ ಅನಂತ ಫಲದಾಯಕ ಅನಂತ ಅನಂತಾಯ ನಮೋ ನಮಃ. ನಾಗದೇವರ ಬ್ರಹ್ಮದೇವರ ಪ್ರಾರ್ಥನೆ ಮತ್ತೊಮ್ಮಿನಿ. ಬ್ರಹ್ಮದೇವರಿಗೆ ಗೋಡಾಪನ ಚಿಂತಿನ ಕಲಶಾಭಿಷೇಕ ಪ್ರಸನ್ನ ಪೂಜಾದಿರನು ಅರ್ಪಣೆ ಮಾತಮಂತ ಸಪರಿವಾರ ಶಕ್ತಿ ನಗರ ಕಲಶಾಭಿಷೇಕ ಅರ್ಪಣೆ ಮಲ್ಪನೆ ಉಂಟು. ನಾಗದೇವರ ತನು ತಮ್ಮ ಸೇವೆಯನ್ನು ಅರ್ಪಣೆ ಮಲ್ಪನೆ ಉಂಟು. ಇದರೊಟ್ಟಿಗೆ ನಾವು ವಿಶೇಷವಾದ ಸರ್ವ ಸರ್ವ ಪ್ರಾಯಶ್ಚಿತ್ತಭೂತವಾದ ಆಶ್ಲೇಷ ಭೂತಿ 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 ಸರ್ವ ಪ್ರಾಯಶ್ಚಿತ್ತಭೂತವಾದ ಆಶ್ಲೇಷ ಬಲಿದಾನ ಸೇವೆನ ಮಾತ ಪ್ರಾರಂಭನ ಮಾತ ಮತ್ತೊಂದು ಮಗ ನಾಗದೇವರ ಪ್ರಾರ್ಥನೆ ಮಾತ ಮಲ್ಪುವನಂಚಿತ್ತಿನ ಮಲ್ಪುವನಂಚಿತ್ತಿನ ಆಶ್ಲೇಷ ಬಲಿದಾನ ಸೇವೆನ ದೇವರಿಡ್ಡನೇತರ ಸ್ವೀಕಾರ ಮಂತುನುಡು. ಎರ ಮಾತ ಪರೋಕ್ಷವಾದ ಅಪರೋಕ್ಷವಾದ ಸೇವೆನ ಮಾತ ಅರ್ಪಣೆ ಮಾತ ಮಲ್ತೊಂದಿಲ್ಲ. ಅಗ್ಲಿಗ ಮಾತರಿಗಲ ಸರ್ಪಜನ್ಯ ದೋಷಣೆತ್ತನ್ನ ದೇವರ ಪರಿಹಾರ ಮಾತ ಮಲ್ತದ ನೆಮ್ಮದಿದ ಬದುಕಿನ ನಾಗದೇವರ ಅನುಗ್ರಹ ಮಲ್ಪಾದ ಕೊರಡು ಪಣದ ದೇವತಾ ಸನ್ನಿಧಾನ ಪ್ರಾರ್ಥನೆ ಮತ್ತು ವಾದ್ಯ ಬಲಿ ವಾದ್ಯ. ಪೂಜೆ ಮಾತೆರ್ಲ ಕೈ ಮುಗಿದು ಪ್ರಾರ್ಥನನ ಮಾತ ಮಲ್ತೊನಗ ವಿಶೇಷವಾದ ಸರ್ವ ಪ್ರಾಯಶ್ಚಿತ್ತಭೂತವಾದ ಆಶ್ಲೇಷ ಬಲಿದಾನ ಸೇವೆನ ಮಾತ ನಮ್ಮ ಅರ್ಪಣೆನ ಮಾತ ಮಲ್ತೊಂದಿಲ್ಲ. ಹಲೋ, ಸೇವೆನ ಮಾತ ಅರ್ಪಣೆನ ಮಾತ ಮಲ್ತೊಂದಿಲ್ಲ. ವಿಶೇಷವಾದ ಸಂಕಲ್ಪನ ಮಾತ ಮಲ್ತದ ಆ ನಾಗದೇವಿಯರ್ನ ಪೂಜೆನ ಮಾತ ನಮ್ಮ ಪ್ರಾರಂಭನ ಮಾತ ಮಲ್ಪುಗ. ಮಾತೆಲ್ಲ ಕೈ ಮುಗಿಯೋನ್ಲೆ. ನಮೋಸ್ತರಂತಾಯ ಸಹಸ್ರಮೂರ್ತಯೇ ಸಹಸ್ರಪಾದಾಕ್ಷಿಶಿರೋರಬಾಹವೇ ಸಹಸ್ರನಾಮನೇ ಪುರುಷಾಯ ಶಾಶ್ವತೆ ಸಹಸ್ರಕೋಟಿಗಧಾರಿಣೇ ನಮಃ. ನಮೋ ಬ್ರಹ್ಮಣ್ಯ ದೇವಾಯ ಗೋಬ್ರಾಹ್ಮಣಹಿತಾಯ ಚ ಜಗದಿದಾ ಕೃಷ್ಣಾಯ ಶ್ರೀಗೋವಿಂದಾಯ ನಮೋ ನಮಃ. ಸರ್ವೇಭ್ಯೋ ದೇವೇಭ್ಯೋ ನಮಃ. ಸರ್ವೇಭ್ಯೋ ಬ್ರಾಹ್ಮಣೇಭ್ಯೋ ನಮಃ. ಮಾತೆರ್ಲ ಮೈಕ ಸರಿಜ್ಜ, ಮೈಕ ಸರಿಜ್ಜ ಕೇನು ದಾಲವು ಎಕ್ಕೋ ಗಿಕ್ಕೋ ಬರದಾಲು ತಿರ್ಗಾ ದೀವರ ಬಲ್ಲೆ. ಹಲೋ ಹಲೋ, ಮಾತೆರ್ಲ ಎಡ ಕೈ ಹಿಡಿದು ಬಲ ಕೈಕ್ ಆಜಿ ಸರಿ ನೀರು ಪಾಡು. ನಿಗಲ್ ನಿಗಲ್ನ ಮೊಬೈಲ್ ಮಾತೆರ್ಲ ಸೈಲೆಂಟ್ ಹಿಡಿದೀಲೆ. ದೇವಣ್ಣನ ಪೂಜೆಗೆ ಯವ್ಯನಂ ಕೊಂಜಿ ಅಡತಡಲು ಮಾತ ಅವರಿಗೆ ಬಲ್ಲಿ. ಎಡ ಕೈ ಹಿಡಿದು ಬಲ ಕೈಕ್ ಆಜಿ ಸರಿ ನೀರು ಪಾಡೊಂದು ಪರ್ಲೆ. ದೇವತೋ ಕೇಶವ ಸುಪ್ರೀತಾ ಭವಂತೋ, ದೇವತೋ ಮಾಧವ ಸುಪ್ರೀತಾ ಭವಂತೋ, ದೇವತೋ ವಿಷ್ಣು ಸುಪ್ರೀತಾ ಭವಂತೋ, ದೇವತೋ ಕೇಶವ ಸುಪ್ರೀತಾ ಭವಂತೋ, ದೇವತೋ ಮಾಧವ ಸುಪ್ರೀತಾ ಭವಂತೋ, ದೇವತೋ ವಿಷ್ಣು ಸುಪ್ರೀತಾ ಭವಂತೋ. ನಾರಾಯಣಾಯ ಪರಿಪೂರ್ಣಗುಣಾರ್ಣವಾಯ ವಿಶ್ವೋದಯ ಸುತಿಲಯೋನಿತಿ ಪ್ರದಾಯ ಜ್ಞಾನಪ್ರದಾಯ ಬುಧ ಸರಸೋಗಿತ ಕಹತ್ಕಾರಣ ವಿತ್ತಾಯ ನಮೋ ನಮಸ್ತೆ. ಯೋವಿ ಪ್ರಲಂಬ ಅರಿಕೊಳ್ಳೆ ಅರಿತ ಕಾಳ್ಕೊಳ್ಳೆ. ಯೋವಿ ಪ್ರಲಂಬ ವಿಪರೀತ ಸಕೃತವಾನುಭೂತತ್ವವಾದಂ ಸರ್ ಎಡಕ್ಕೆ ಇಟ್ಟುಕೊಳ್ಳೆ. ಸರ್ವೇ ಚೊರೋ ಹರደ ಲೆಫ್ಟ್ ಹ್ಯಾಂಡ್ ಬಸ ನೋಡಿ. ಸರ್ವೇ ಚೊರೋ ಹರಡದೆ ಪ್ರಜವಾದೇಂ ತಮ್ಮ ಆನಂದತೀರ್ಥ ಮುನಿಬರಿ ಅಹಂ ನಮಾಮಿ. ಮಾತೆರ್ಲ ಅರಿತ ಕಾಲು ಕೊರ್ಪೇರು ಅವನಿ ಲೆಫ್ಟ್ ಹ್ಯಾಂಡೆಡ್ ಎಡಕೈ ಎಡಕೈಟೆ ಪಸೊನ್ಲೆ. ಎಡಕೈಟೆ ಪಸೊಂದು ಬಲ ಕೈನಿ ಮುಚ್ಚಿಲೆ ಬಲ ತೊಡೆತ ಮಿತ್ತು ದೀವನ್ಲೆ ಆ ಕೈನಿ. ಎಡ ಕೈ ಹಿಡಿದು ಕೊರ್ಪೇರೆ, ಎಡ ಕೈ ಹಿಡಿದು ಬಲ ಕೈ ಮುಚ್ಚಿಲೆ ಬಲ ಕಾರ್ದ ಮಿತ್ತು ದೀವನ್ಲೆ. ಕೈ ಮುಚ್ಚಿಲೆ ಅಮ್ಮ, ಬಲ ಕಾರ್ದ ಮಿತ್ತು ದೀವನ್ಲೆ, ಬಲ ಕಾರ್ದ ಮಿತ್ತು ದೀವನ್ಲೆ. ಹಾಂ, ಓಂ ಗಂಗಾದ್ಯಾಹ ಸಕಲತೀರ್ಥಾಭಿಮಾನಿ ದೇವತಾ ಅತ್ರ ಸನ್ನಿಹಿತಾ ಸಂತೋ ಗಂಗೆ ಜಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಪ್ತಿನ್ ಸನ್ನಿಧಿಂ ಕುರು. ಮಾತೆರ್ಲ ಪನ್ಲೆ ಕೃಷ್ಣ ಕೃಷ್ಣ, ಗಟ್ಟಿ ಬನ್ಲೆ ಕೃಷ್ಣ ಕೃಷ್ಣ ಗೋವಿಂದ ಗೋವಿಂದ. ವಿಷ್ಣೋರಾಜ್ಞೆಯ ಪ್ರವರ್ತಮಾನಸ್ಯ ಆದ್ಯ ಬ್ರಹ್ಮಣಃ ದ್ವಿತೀಯ ಪರಾರ್ಧೆ ಶ್ರೀ ಶ್ವೇತವರಾಹ ಕಲ್ಪೆ ವೈವಹತಮನ್ವಂತರೆ ಅಷ್ಟಾವಿಂಶತಮೆ ಕಲಿಯುಗೆ ಪ್ರಥಮಪಾದೆ ಜಂಬೂದ್ವೀಪೆ ಭಾರತವರ್ಷೆ ಭರತಖಂಡೆ ಮೇರೋಹ ದಕ್ಷಿಣವಾರುದಂಡಕಾರಣ್ಯೆ ಗೋದಾವರ್ಯಾಹ ದಕ್ಷಿಣಕೂಲೆ ಶಾಲಿವಾಹನೃಕೆ ಬುದ್ಧಾವತಾರೆ ಪರಶುರಾಮಕ್ಷೇತ್ರೆ ಅಸ್ಮಿನ್ ವರ್ಷೆ ವರ್ತಮಾನೆ ವ್ಯಾವಹಾರಿಕೆ ವಿಶ್ವಾವಸನಾಮ ಸಂವತ್ಸರಸ್ಯ ಉತ್ತರಾಣೆ ಶಿಶಿರಋತು ಮಾಘಮಾಸೆ ಮಕರೇರ್ಕೆ ಶುಕ್ಲಪಕ್ಷೆ ಅದ್ಯಾಂ ವಿಶೇಷತಃ ಮಧ್ವನವಮ್ಯಾಂ ಪೂರ್ಣಪುಣ್ಯತಿಥೌ ಭೌಮವಾಸರಿಕ್ತಾಯಾಂ ಶುಭವಾರ ಶುಭಯೋಗ ಶುಭನಕ್ಷತ್ರ ದೇವಂಗುಣವಿಶೇಷನಿಷ್ಠಾಯಾಂ ಶುಭಾಯಾಂ ಶುಭಪುಣ್ಯತಿಥೌ ಅಸ್ಮದಾದಿಗುರುಣಾಂ ಶ್ರೀಮನ್ಮಧ್ವಾಚಾರ್ಯಾಣ ನಿವಾಸಿ ಬಾಹುದೇವ ಸಂಕರ್ಷಣ ಪ್ರದ್ಯುಮ್ನಾನಿರುದ್ಧ ಚತುರ್ಮೂರ್ತ್ಯಾದ್ಯನಂತಾವತಾರಾತ್ಮಕ ಶ್ರೀ ಮಾಂಗಲ್ಯಮೂರ್ತಿ ಶ್ರೀ ಸರ್ಪಾದಿ ಅಷ್ಟಗುಣನಾಗಾಂತರ್ಯಾಮಿ ಸಂಕರ್ಷಣರೂಪಿ ಪರಮಾತ್ಮ ಪ್ರಣಯ ಪರಮಾತ್ಮ ಪ್ರೀತ್ಯಾರ್ಥಂ. ಮಾತೆರ್ಲ ಮಮ ಅಂತ ಪನ್ಲೆ ನಿಗಲ್ ನಿಗಲ್ನ ಪುದರ್ ಗೊತ್ತಿತ್ತಂಡ ನಕ್ಷತ್ರ ರಾಶಿನಿ ಪನ್ಲೆ. ಕಂಡನನ ಅಥವಾ ಬುಡೇದಿನ ಪುದರ್ ಗೊತ್ತಿತ್ತಣ ನಕ್ಷತ್ರ ರಾಶಿ ಪನ್ಲೆ. ಜೋಕುಲ್ನ ಪುದರ್ ಗೊತ್ತಿತ್ತಂಡ ನಕ್ಷತ್ರ ರಾಶಿನಿ ಪನ್ಲೆ. ನಿಗಲಿಗೆ ಪಂಡೊಂಡರಡ ಸರಿ, ನಿಗಲಿಗೆ ಮನಸ್ಸು ಪಂಡೊಂಡರಡ ಸರಿ. ಅವ ಇಲ್ಲದಗಲ ಮಾತ ಪುದರನ ಮಾತ ಮನಸ್ಸರ ಸ್ಮರಣೆ ಮಲ್ತೊನ್ಲೆ ಪನ್ಲೆ. ಮಮ ಇಹ ಜನ್ಮನಿ ಪೂರ್ವಜನ್ಮನಿ ಜನ್ಮ ಜನ್ಮಾಂತರೇಶೋ ಬಾಲ್ಯ ಕೌಮಾರ್ಯ ಯೌವನ ವಾರ್ಧಕ್ಯೇಶೋ ಮಾತಾ ಪಿತೃಭ್ಯಾಂ ಮಯ್ಯ ಚ ಜಾಗೃತ ಅವಸ್ಥಾ ಸಮನೋವ ಕಾಯಕರ್ಮಭಿಃ ಜ್ಞಾನತೋ ಜ್ಞಾನದಶ್ಚ ಸಂಭಾವಿತಾನಾಂ ಪಾಪಾನಾಂ ಸದ್ಯಃ ಅಪನೋದನದ್ವಾರ ಜ್ಞಾತಾಜ್ಞಾತಕೃತ ಸರ್ಪ ಬದುದೋಷ ಪರಿಹಾರಾರ್ಥಂ ಸರ್ಪಶಾಪನಿವೃತ್ತ್ಯರ್ಥಂ ಸರ್ಪಕ್ರೋಧ ನಿವಾರಣಾರ್ಥಂ ಕುಷ್ಠವ್ಯಾಧ್ಯ ಸಮಸ್ತಿವ್ಯಾಧಿಪೀಡಾ ಪರಿಹಾರಾರ್ಥಂ ಸರ್ವವಿದ್ಯಾ ವಿಷಾರ್ಥಮತ್ತಲಕ್ಷಣೋಪೇದಾಯುಷ್ಮಸ್ವರೂಪ ಪುತ್ರಪೌತ್ರಾದಿ ಮಹದೈಶ್ವರ್ಯ ಪ್ರಾಪ್ತ್ಯರ್ಥಂ ಅಸ್ಮಾಕಂ ಪನ್ಲೆ. ಮಾತೆರ್ಲ ಸಹ ಗಟ್ಟಿ ಪನ್ಲೆ. ಅಸ್ಮಾಕಂ ಸಹ ಕುಟುಂಬಕಾನಾಂ ಅತಿಶಯ ಪುಣ್ಯಬಲ ಪ್ರಾಪ್ತ್ಯರ್ಥಂ ಮಯಾ ಮತ್ಪೂರ್ವಜೈರ್ವ ಅಹ್ಯಸುತೈರ್ವ ಜ್ಞಾನಾಜ್ಞಾನತಃ ಕೃತ ಸರ್ಪವದ ಸರ್ಪಹಿಂಸಾ ದಂಡವೇದನ ತದ್ವಲಿಮೀಕರಣ ತದ್ಭೂಮಿದಾರುಚ್ಛೇದನ ತದ್ದುಷಕಸಾರಿಕಾಮಾರ್ಜಾಲಾದಿ ಕರ್ಮಕೀಟಜಂತ ಹಿಂಸಾ ಜನಿದೋಷ ನಿವೃತ್ತ್ಯರ್ಥಂ ಜನ್ಮ ಲಗ್ನ ಜನ್ಮರಾಶಿ ಜನ್ಮ ನಕ್ಷತ್ರಾತ್ ಪಂಚಮಸ್ಥಾನಿತ ಕುಜರಾಹುಕೇತ್ವಾದಿಗ್ರಹಾಣಾಂ ಕ್ರೂರದೃಷ್ಟಿದೋಷ ಪರಿಹಾರಾರ್ಥಂ ಗೃಹದಾಹ ಸಂಭಾವಿತ ದೋಷ ನಿವೃತ್ತ್ಯರ್ಥಂ ಕಾಕವಂದ್ಯ ಕದಳಿ ವಂದ್ಯಾಮೃತ ಪ್ರಜಾ ವಂದ್ಯ ಜನ್ಮ ವಂದ್ಯ ಜಲವಂದ್ಯ ಸ್ರಾವವಂದ್ಯ ವ್ಯಾಘ್ರ ವಂದ್ಯ ಪುಷ್ಪಪಾತ್ರ ಪುಷ್ಪಣೇ ವಂದ್ಯಾದಿ ನಾನಾ ಪ್ರಭೇದ ವಿದ್ಯಾ ದೋಷ ನಿರಸನಾರ್ಥಂ. ಅಪಸ್ಮಾರकुष्ठादिरोगाणां ಪರಿಹಾರಾರ್ಥಂ ಭಾಲೆ ನಿಷ್ಠುರಭಾಷಣ ನಿಕ್ಷೇಪ ಬ್ರವ್ಯಹರಣ ವಿಶ್ವಾಸಾರಬ್ಧಃ ನಿಷಿದ್ಧಲಕ್ಷಾಕಾದಿಭಕ್ಷಣಾತ್ ಅಸೂಯಪಂಕ್ತಿಭೇದಕರಣ ವ್ರತ ಶುಷ್ಕಾನ್ನಭಿ ನಿಷೇಧಾನ್ನದ ಪರಿಜುಹ ಅನ್ನದಾನ ಶಿವದ್ರೋಹ ವಿಷ್ಣುದ್ರೋಹ ಬ್ರಹ್ಮದ್ರೋಹ ಗುರುದೋಹ ಪ್ರಖ್ಯದೋಹ ಸ್ಮರಣಾಪಹರಣ ಸುವಾಸನಿ ಗೋಪಾ ಭಗವನಿ ಗೋಪಾ ಸುಗ್ರಾಮದೇವತಾ ಗೋಪಾ ಕುಲದೇವತಾ ಗೋಪದೋಷ ಪರಿಹಾರಾರ್ಥಂ ಪುಷ್ಪಾಢ್ಯಾಪಲಾಢ್ಯ ಧ್ರುವವೇದನಾಲತಾಭಂಗ ಅಶ್ವತ್ಥವೃಕ್ಷಚ್ಛೇದಾದಿ ಸ್ಥಾವರ ಜಂಗಮಿಂಸಾರ್ವೀಣಾ ಪರಿಹಾರಾರ್ಥಂ ಲಗ್ನಾದ ಚಂದ್ರಾದ ಪುತ್ರಾದಿಪುತ್ರ ಸ್ಥಾನೇಡು ತತ್ತತ್ ಆಧಿರೂಢಾಧಿಮಾನಾಂ ಚ ಪಾಪಗ್ರಹ ಶತ್ರುಗ್ರಹ ನೀತಾಗ್ರಹ ಸಮಸ್ತಗ್ರಹ ರವೀಣಾ ಪರಿಹಾರೋಕ್ಯ ವೀಕ್ಷಣಾಭ್ಯಾಂ ಸಂಭಾವಿತ ಸರ್ವದೋಷ ನಿಬರ್ಹಣಾರ್ಥಂ ಅಶ್ವಮೇಷ ಗಪ ಸರ್ಪ ಬಿಡಾಲ ಹನನ ತಾಡನ ಭ್ರೂಣ ಹತ್ಯಾ ಸಮಸ್ತ ಸರ್ಪದೋಷ ಪರಿಹಾರದ್ವಾರ ವಾಸುಕಿ ನಾಗರಾಜಸ್ಯ ಪೂರ್ಣ ಅನುಗ್ರಹ ಪ್ರಸಾದ ಸಿದ್ಧ್ಯರ್ಥಂ ಚಿಂತಿನ ಮರೋದವ ಪ್ರಾಪ್ತ್ಯರ್ಥಂ ಆಯುಷ್ಮಸ್ತುಗುಣಾನೇಕ ಸುಪುತ್ರಾವಾಪ್ತ್ಯರ್ಥಂ ಇಹ ಜನ್ಮನಿ ಪೂರ್ವಜನ್ಮನಿ ಜನ್ಮ ಜನ್ಮಾಂತರ ಸಮಸ್ತ ಸರ್ಪ ಹತ್ಯಾ ದೋಷ ಪರಿಹಾರದ್ವಾರ ವಾಸುಕಿ ನಾಗರಾಜಸ್ಯ ಪೂರ್ಣ ಅನುಗ್ರಹ ಪ್ರಸಾದ ಸಿದ್ಧ್ಯರ್ಥಂ. ಅದ್ಯ ದಿನೇ ಸರ್ವಪ್ರಾಯಶ್ಚಿತ್ತಪೂರ್ವಕ ಆಶ್ಲೇಷ ಬಲಿದಾನ ಸೇವಾಕ್ಯಂ ಕರ್ಮ ಕರಿಷ್ಯೆ. ಎಡ ಕೈಡಿತ್ತಿನಂಚಿತನ ಅರಿನ ಮಾತೆರ್ಲ ಬಲ ಕೈಕ ಪಾಡೊನ್ಲೆ. ಹೊರ ಕೈಕ ನೀರ್ಮೈ ತಂದು ಪಜೆಕ ನೆಲಕ ಬುಡ್ದು ಬುಡ್ಲೆ. ಆಚಾರ್ಯ ಮುಖೇನ ಕರ್ಮ ಕಾರಯಿಷ್ಯೆ. ಅಥ ಗುರುಗಣೇಶಾದೀನ್ ಪ್ರಾರ್ಥಯಿಷ್ಯೆ. ಶ್ರೀಗುರುಭ್ಯೋ ನಮಃ. ಅಭ್ರಮಂ ಭಂಗರಹಿರಂ ಮದರಂ ವಿಬಲಂಬನ ಆನಂದನೇತ್ರಪದರಂ ಮರೇರಾಪಪ್ರಯಾಪಹಂ ಪೃಥ್ವೀಮಂಡಲಮಧ್ಯಸ್ಥಾः ಪೂರ್ಣಮೂಲಕದಾನಕಾः ವೈಷ್ಣವಾः ವಿಷ್ಣುರ್ದಯಾನಾನ್ನಮಸ್ತೆ ಗುರುನ್ ಮಮ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಭಜನಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ. ಗುರುಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಓಂ ವಕ್ರತುಂಡ ಮಹಾಕಾಯ ಕೋಟ್ಯಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಮಹಾಗಣಪತಯೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಭಗವನ್ ನಿರ್ವಿಘ್ನಂ ಕುರು, ನಿರ್ವಿಘ್ನಂ ಕುರು, ನಿರ್ವಿಘ್ನಂ ಕುರು. ಅನಯಾ ಪೂಜೆಯ ವಿಘ್ನಹರ್ತಾರ ಮಹಾಗಣಪತಿ ಪ್ರೀಯತಾಂ. ಗುರು ಗಣಪತಿ ದೇವರಿನ ಮನಸ್ಸರ ಪ್ರಾರ್ಥನೆ ಮಲ್ತೊನಗ ಗುರುಕುಲ ಅನುಗ್ರಹ ಉಪ್ಪಂದ ಇವು ಪೂಜೆಯನ್ನು ಪ್ರಾರಂಭ ಮಲ್ಪರೆಗಾಪುಜಿ. ಗುರು ಸ್ಮರಣೆ ಬೂಡಿಗೆ. ಕೃಷ್ಣಂ ಒಂದೇ ಜಗದ್ಗುರುಂ. ಇಡೀ ಜಗತ್ತಿಗೆ ಶ್ರೀಕೃಷ್ಣ ದೇವರ ಪರಮ ಗುರುಕುಳು ಅಂಚಾದ ಪುನಗ ಶ್ರೀಕೃಷ್ಣ ಪರಮಾತ್ಮನಿ ಮನಸ್ಸರ ಪ್ರಾರ್ಥನೆ ಮಲ್ತೊಮ್ಮಿನಿ. ಬೊಕ ಮಲ್ಪುನಂಚಿತನ ಪೂಜೆ ಎಣ್ಣಿದಿನಂಚಿನ ಬೇಲೆಗ್ ಬರ್ಪುನ ವಿಘ್ನ ದೋಷಗಳು ಅಡೆತಡೆಲಿತ್ತನಂದಾಣ ಪರಿಹಾರ ಮಲ್ಪುರಾರ ವಿಘ್ನ ವಿನಾಯಕ ಮಹಾಗಣಪತಿ ದೇವರ ಮಹಾಗಣಪತಿ ದೇವರೆಲ್ಲ ಮನಸ್ಸರ ಸ್ಮರಣೆ ಮಲ್ತೊನ್ಗ. ಇನಿ ಎಣ್ಣಿದಿನ ಪೂಜೆ ಮೇಲ್ಕಾಲದಾದ ಎಡ್ಡೆ ಬೇಲೆ ಅಂದ ಸಂಕಲ್ಪ ಮಲ್ಪವನ ಐಕ ಮಾತ ಬರ್ಪನ ಅಡೆತಡೆ ವಿಘ್ನ ದೋಷಳೆತ್ತಂಡ ಗಣಪದೇವರ ಪರಿಹಾರ ಮಲ್ಪಾದು ಕುರುಡು ಪಣದು ಪ್ರಾರ್ಥನೆನ ಮಾತ ಮಲ್ತೊನಗ. ಕುಡಂಜಿ ಕೃಚ್ಛರಾಚರಣೆ ಅಂದುಂಡು. ಐತ ಸಂಕಲ್ಪ ಮಲ್ಪುಗ. ಮಾತೆರ್ಲ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊನ್ಲೆ. ಲಕ್ಕದುಂತುಲೆ ಮಾತೆರ್ಲ ಪನ್ಲೆ ಮಾತೆರ್ಲ. ಮಮ ಸರ್ಪಶಾಪ ಸರ್ಪಶಾಪ ನಿವೃತ್ತ್ಯರ್ಥಂ ನಿವೃತ್ತ್ಯರ್ಥಂ ಆಶ್ಲೇಷಾ ಬಲಿದಾನ ಆಶ್ಲೇಷ ಬಲಿದಾನ ಕರ್ತುಂ ಕರ್ತುಂ ಅಧಿಕಾರ ಸಿದ್ಧ್ಯರ್ಥಂ ಅಧಿಕಾರ ಸಿದ್ಧ್ಯರ್ಥಂ ಯಥಾಂಶಂ ಹಿರಣ್ಯೇನ ಯಥಾಂಶಂ ಹಿರಣ್ಯೇನ ಕೃಚ್ಛ್ರಾಚರಣಂ ಕರಿಷ್ಯೆ. ಆಚರಣಂ ಕರಿಷ್ಯೆ. ಸರಿ, ನೆತ್ತ ಪುದರ್ ಕೃಚ್ಛರಾಚರಣೆ ಪಂಡದು. ಪಣ್ಣಂದಾಂಡ ಎವ್ವೇ ಪೂಜೆ ಮಲ್ಪುನಗಲ ನಂಗೆ ವಿಶೇಷವಾದ ದೇವೆರಡ ನಮ್ಮ ಅಧಿಕಾರನ ಮಾತ ಪಡೆತ ನೋಡು ಒಂದು ಲೆಕ್ಕ. ಐಟಲ ಇಂಚಿತ್ತಿನ ನಾಗದೇವರನ ಬಹಳ ಪ್ರೀತಿಯ ಇಂಚಿತ್ತಿನ ಸೇವೆ ಆಶ್ಲೇಷ ಬಲಿದಾನ ಸೇವೆ ಒಂದು ಮಲ್ಪೋಡ್ಡ ನಮ್ಮ ವಿಶೇಷವಾದ ದೇವರ ನಮ್ಮ ವಿಶೇಷವಾದ ಅಧಿಕಾರನ ಮಾತ ಪಡೆತ ನೋಡು ಒಂದು ಲೆಕ್ಕ. ವೈಕ ಬಣ್ಣಂದಾಂಡ ಪದ್ನಾಲು ಲೋಕೊಡುಪ್ಪು ನಂಚಿತ್ತಿನಲ ಸಾನ್ನಿಧ್ಯ ಒಂಜಿತ್ತಿನಿಂದಾಂಡ ಅವು ನಾಗದೇವರನ ಸಾನ್ನಿಧ್ಯ ಮಾತ್ರ. ಚತುರ್ದಶ ಭುವನ ಧಾರಿಣೇ ನಮಃ. ಪದ್ನಾಲು ಲೋಕಲ್ನ ಧಾರಣೆ ದೆರ್ತ ಪಸಿದಿನ ಆರಿಯರು ಪದ್ನಾಲು ಲೋಕೊಡ್ಲ ಆವಾಸ ಸಾನ್ನಿಧ್ಯ ಏರ್ನ ಉಂಡು ಪಣ್ಣಂದಾಂಡ ಅವು ನಾಗದೇವರನ ಮಾತ್ರ ಅಂದ ಲೆಕ್ಕ. ಅಪನಗ ಅಂಚಿತ್ತಿನ ನಾಗದೇವರನ ಸರ್ವ ಪ್ರಾಯಶ್ಚಿತ್ತಭೂತವಾದ ಆಶ್ಲೇಷ ಬಲಿದಾನ ಸೇವೆ ಮಲ್ಪರ ನಮ್ಮ ಅಧಿಕಾರ ಪಡೆತನಡು ಪಣ್ಣಂದಾಂಡ ಐಕ ನಮ್ಮ ಒಂಜಿ ನಿಮಿಷ ಅಣ್ಣೇರೆ. ಐಕ ನಮ್ಮ ಕೃಚರಾಚರಣೆ ಮಲ್ಪೊಡು ಒಂದು ಪಂಡೇರ್ ಪಣ್ಣಂದಾಂಡ ಬಹಳ ವ್ರತ ನಿಯಮಡುಪ್ಪೊಡು ಒಂದು ಲೆಕ್ಕ. ಎಲ್ಲಿ ಉದಾಹರಣೆಗೆ ಅಯ್ಯಪ್ಪ ವ್ರತಧಾರಿ ಮಾಲಾಧಾರಣೆ ಮಾತ ಮಲ್ಪುವ ಅತೆ. ಅಯ್ಯಪ್ಪ ಮಾಲೆ ಇನಿ ಪಾಡ್ದು ನಮ್ಮ ಎಲ್ಲ ಬೋದು ಅಯ್ಯಪ್ಪ ದೇವರನ್ನ ದರ್ಶನ ಮಲ್ಪು ಜನಮ ನಲ್ಪತ್ತೆಡ್ಮ ದಿನ ಒಂಜಿ ಮಂಡಲ. ಐಕ ವ್ರತ ನಿಯಮೊಡು ಮಾತ ಈ ಕೃಚ್ಛರೆ ಪಣ್ಣಂದಾಂಡ ಬಹಳ ಕಟ್ಟುನಿಟ್ಟಾದ ನಮ್ಮ ವ್ರತ ನಿಯಮ ತಪಸ್ಸು ಆಚರಣೆ ಮಾತ ಇತ್ತದು. ಅವೆಡ್ದ ಬಕ್ಕ ನಮ್ಮ ದೇವರಿಗೆ ಬೋದು ಇರುಮುಡಿದಾದ ಉಂಡು ಅವನಿ ಅರ್ಪಣೆ ಮಾತ ಮಲ್ಪನು ಒಂದು ಲೆಕ್ಕ. ಪಣ್ಣಂದಾಂಡ ಆತ ವ್ರತ ಆಚರಣೆ ಮಲ್ತಿನಿಂದಾಣ ಮಾತ್ರ ಇವೇ ನಮ್ಮ ಪೂಜೆ ಮಲ್ತೀನಿ ನಾಳೆ ಐತ ಪುಣ್ಯ ಫಲ ತಿಕ್ಕರಿಗೆ ಸಾಧ್ಯತೆ ಅಂದಲೆಕ್ಕ. ಪನಗ ಇಂಚಿತನ ಆಶ್ಲೇಷ ಬಲಿದಾನ ಪೂಜೆ ಮಲ್ಪೊಡು ಅಂಡ ಮಸ್ತ್ ನಂಕ ಐಕ್ ಕೃಚ್ಚಿರ ವ್ರತ ಆಚರಣೆ ಮಾತ ಮಲ್ತೇರ್. ಅಪನಗೊಂದು ಕಲಿಯುಗೊಡ ಮಾತ ಮಲ್ಪರೆಗ್ ಮಸ್ತ್ ಕಷ್ಟ ಸಾಧ್ಯ ಅಂದ ಲೆಕ್ಕ. ಅಪನಗ ನಮ್ಮ ದೇವರಡೊಂಜೆ ಪ್ರಾರ್ಥನೆ ಮಲ್ತೊಮ್ಮಿನಿ ಇಸನಿಗುಲು ಸಂಸ್ಕೃತೋಡು ಮಂತ್ರನ ಮಾತ ಪಂಡರ್ ಪಣ್ಣಂದಾಂಡ ಎನ್ಮ ಎನ್ನ ಎನ್ನ ಸಹ ಕುಟುಂಬದ ಈ ಜನ್ಮೋಡ ಪೋಯಿ ಜನ್ಮೋಡ ಜನ್ಮ ಜನ್ಮಾಂತರೋಡ ತದಾಂಡ ನಾಗದೇವರಿಗೆ ಅಪಚಾರ ದೋಷಳ ಆದಿತ್ತಂಡ ಅವು ಮಾತ ಪರಿಹಾರ ಅವರಿಗೋಸ್ಕರವಾದ ಆಶ್ಲೇಷ ಬಲಿದಾನ ಪೂಜನ ಮಾತಯಾನ ಅರ್ಪಣೆ ಮಲ್ತೊಂದುಲ್ಲ ಕೃಚ್ರಾಚರಣೆ ಮಲ್ಪರೆಗೆಂಗ್ ಮಸ್ತ್ ಕಷ್ಟ ಸಾಧ್ಯ. ಐಕ ಯಥಾಶಕ್ತಿ ಹಿರಣ್ಯೇನ ತುಭ್ಯಮಹಂ ಸಂಪ್ರದದೆ ಯಾನ ಪಾಡುನ ಎಲ್ಲಿಯ ಕಾಣಿಕೆಯನ್ನು ದೇವರ ಎಡ್ಡೆ ರೀತಿಯ ಸ್ವೀಕಾರ ಮಲ್ತೊಂದು ಒಂದೇ ಮಲ್ಲ ಒಂಜಿ ಕೃಚ್ಚರ ಒಂದೇ ಮಲ್ಲ ಒಂಜಿ ವ್ರತ ಅಂದು ಎಣ್ಣದು ಈ ಪೂಜೆನೆ ಅಂಕ್ಲೆಗೆ ಮಲ್ಪರೆಗೊಂಜಿ ಅಧಿಕಾರನ್ ಕೊರ್ಲೆ ದೇವರ ಪಂಡದ ಪ್ರಾರ್ಥನೆ ಮಾತ ಮಲ್ತೊಮ್ಮೆನೆ ಲೆಕ್ಕ. ಅಂಚಾದು ಪನಗ ನಾಗದೇವರ ಪ್ರಾರ್ಥನೆ ಮಲ್ತೊನಗ ಇನಿ ಮಲ್ಪುನಂಚಿತ್ತಿನ ಸರ್ವ ಪ್ರಾಶ್ಚಿತ್ತ ಭೂತವಾಯನ ಆಶ್ಲೇಷ ಬಲಿದಾನದ ಪುಣ್ಯ ಫಲಕುಲು ನಂಕ ಮಾತ ಪ್ರಾಪ್ತಿಯ ಪುಲಕ ದೇವರ ಅನುಗ್ರಹ ಮಲ್ಪೊಡು ಪಣ್ಣದು ದೇವತಾ ಸನ್ನಿಧಾನಡು ಪ್ರಾರ್ಥನೆ ಮಲ್ತೊನಗ. ಅವ್ರ ಮುಕ್ತೇಶ್ವರ ಕನಪೇರು ಐಕೊಂಜಿ ಕೊಂಚ ಕಾಣಿಕೆ ಬಾಡ್ಲಿ ಮಾತಿರ್ಲವ. ಓಂ ಹಿರಣ್ಯಗರ್ಭ ಗರ್ಭಸ್ಥಂ ಹೇಮವೇಜಂ ಬಿಬಾವಸೋಃ ಅನಂತ ಪುಣ್ಯ ಫಲದಂ ಅತಃ ಶಾಂತಿಂ ಪ್ರಯಚ್ಛ ಮೇ. ಪ್ರಾಪ್ತಿಹೇತವಃ ಸಮುತ್ತಿತಾಪತ್ಕುಲಧೂಮಕೇತವಃ ಅಪಾರ ಸಂಸಾರ ಸಮುದ್ರಸೇನವಃ ಪುನಂತು ಮಾಂ ಬ್ರಾಹ್ಮಣ ಪಾದಪಾಂಸವಃ ಆಪದ್ಗಣತ್ವಾಂಡಃ ಸಮೀಹಿತಾರ್ಥಾರ್ಪಣ ಕಾಮಧೇನವಃ ಸಮಸ್ತತೀರ್ಥಾಂ ಪವಿತ್ರಮೂರ್ತಯೇ ರಕ್ಷಂತು ಮಾಂ ಬ್ರಾಹ್ಮಣ ಪಾದಪಾಂಸವಃ. ಸರ್ವೇ ಧರ್ಮ ವಿವ್ಯಕ್ತಾರೋ ಗೋಪ್ತಾರ ಸಕಲಾದ್ವಿಜಾ ಮಮ ದೇಹಸ್ಯ ಸಂಶುದ್ಧಿಂ ಕುರ್ವಂತು ದ್ವಿಜಸತ್ತಮಾಃ. ಪ್ರಸಾರಕ್ರಿಯದಾಮಹ್ಯಾಂ ಶುಭಾನುಜ್ಞಾಂ ಪ್ರಯಚ್ಛದೆ ಪೂಜೈಕೃತಪ್ರಪೇತ್ರೋಹಂ ಪಿಬೇಯಂ ದ್ವಿಜಸತ್ತಮೈಃ. ವಿಪ್ರೋಗದರ್ಶನಾ ಸದ್ಯ ಕ್ಷೀಯಂತೆ ಪಾಪರಾಶಯಃ. ವಂದನಾ ಮಂಗಲಾವಾಪ್ತಿ ಅರ್ಚನಾದಚ್ಯುತಂ ಪದಂ ಆದಿವ್ಯಾಧಿಹರನ್ಪ್ರೇಣಾ ಮೃತ್ಯುದಾರಿದ್ರ್ಯನಾಶನಂ ಶ್ರೀಪಟ್ಟಿಕೀರ್ತಿದಂ ವಂದೇ ವಿಪ್ರ ಶ್ರೀಪಾದಪಂಕಜಂ. ಭಟ್ರ ಪನ್ಲಕನೆ ಮಾತೆರ್ಲವರ ಗಟ್ಟಿಡಿ ಪನ್ಲೆ. ಅಶೇಷೇ ಅಶೇಷೇ ಬ್ರಾಹ್ಮಣ ಬ್ರಾಹ್ಮಣ ಪರಿಷತ್ ಪರಿಷತ್ ಮದೀಯ ಮಾತೆರ್ಲ ಪನ್ಲೆ ಮದೀಯ ವಿಜ್ಞಾಪನ ವಿಜ್ಞಾಪನ ಸಮ್ಯಕ್ ಸಮ್ಯಕ್ ಅವಧಾರ್ಯ ಅವಧಾರ್ಯ ಮಯಾವ ಮಯಾವ ಮತ್ ಮತ ಸಹ ಸಹ ಕುಟುಂಬಕೈಃ ಕುಟುಂಬಕೈಃ ಕೃತ ಕೃತ ಸಮಸ್ತ ಸಮಸ್ತ ಸರ್ಪ ಸರ್ಪ ಶಾಪ ಶಾಪ ತಾಪ ತಾಪ ಕೋಪ ಕೋಪ ನಿವೃತ್ತಿ ನಿವೃತ್ತಿ ಪೂರ್ವಕ ಪೂರ್ವಕ ಅದ್ಯ ಅದ್ಯ ಕರಿಷ್ಯಮಾಣ ಕರಿಷ್ಯಮಾಣ ಸರ್ವಪ್ರಾಯಶ್ಚಿತ್ತ ಸರ್ವಪ್ರಾಯಶ್ಚಿತ್ತ ಆಶ್ಲೇಷಾಬಲಿಧಾನ ಆಶ್ಲೇಷಾ ಬಲಿದಾನ ಪೂಜಾಂ ಪೂಜಾ ಕರ್ತುಂ ಕರ್ತುಂ ಮಮ ಮಮ ಅಧಿಕಾರ ಅಧಿಕಾರ ಸಂಪದಸ್ತು ಸಂಪದಸ್ತು ಇತಿ ಇತಿ ಭವಂತಃ ಭವಂತಃ ಮಾಂ ಮಾಂ ಅನುಗೃಹ್ಣಂತು. ಸರ್ವಪ್ರಾಯಶ್ಚಿತ್ತ ಆಶ್ಲೇಷಾವದಾನ ಕರ್ತುಂ ನಮಸ್ಕಾರ ಅಧಿಕಾರ ಮಲ್ಪುಲೆ. ಸಿದ್ಧಿರಸ್ತು ಸುಪ್ರಾಯಶ್ಚಿತ್ತಮಸ್ತು. ಅಥ ಭುವನೇಶ್ವರಿ ಪೂಜಾ ಆನ ಭುವನೇಶ್ವರಿ ಪೂಜಾ ಆನ ಹಾ ಸರಿ. ಅಥ ಮಂಟಪ ಧ್ಯಾನಂ ಕರಿಷ್ಯೆ. ಉತ್ತತ್ತೋಜ್ವಲಕಾಂಚಲೇಜಿದಂ ಕುಲ್ಲೆ. ತುಂಗಾಂಗರಂಗಸ್ಥಲಂ ಶುದ್ಧಸ್ಫಾಟಿಕವಿತ್ತಿಕಾಭಿಹೃದೈಸ್ತಂಭೈರ್ಹೇಮೈಃ ಶುಭೈಃ ದ್ವಾರೇ ನಾಮಲರತ್ನರಾಜಕಜಿತೈः ಶೋಭಾಮಹೈ ಮಂಟಪೈಃ ರತ್ನಾಡ್ಯವಿಚಿತ್ರಪದ್ಮಪದಪ್ರೈ ಪ್ರಭ್ರಾವಿತೈः ಸ್ವಸ್ತಿಕೈಃ ಮುಕ್ತಾಜಾಲವಿಲಂಬಿತಮಂಟಪರೈ ವಜ್ರೈರ್ನಿರೋಪಾನಕೈಃ ನಾನಾರತ್ನವಿನಿರ್ಮಿತೈಕಲಶತ್ಯಂತಶೋಭಾವಹಂ ಮಾಣಿಕ್ಯೋಜ್ವಲದೀಪದೀಪ್ತಿವಿರಲಕ್ಷ್ಮ್ಯಾವಿಲಾಸಾಸ್ಪದಂ ಧ್ಯಾಯೇನ್ಮಂಟಪಮಂಟರೇಪದಂ ಏವಂ ವಿಧೈ ಸಾಧಕಃ ಮಂಟಪಾಭಿವಾದದೇವತಾಭ್ಯೋ ನಮಃ. ಪ್ರಾರ್ಥನಾಂ ಅಥ ಸಮರ್ಪಯಾಮಿ. ಪೀಠಪೂಜಾಂ ಕರಿಷ್ಯೆ. ವಿಷ್ಣೋರಾಸನಭೂತಾಯ ದಿವ್ಯರತ್ನಮಯಾಯ ಚ ಪ್ರಧಾನಪುರುಷೇಶಾಯ ಮಹಾಪೀಠಾಯ ತೇ ನಮಃ. ಪಂ ಪದ್ಮಾಯ ನಮಃ. ಪೀಠಪೂಜಾಂ ಸಮರ್ಪಯಾಮಿ. ನವಶಕ್ತಿಭೂತಾಂಗರಿನ್ನೇ ಓಂ ಕಾಳ್ಯೇ ನಮಃ, ಓಂ ಮಹಾಕಾಳ್ಯೇ ನಮಃ, ಓಂ ದೂತ್ಯೈ ನಮಃ, ಓಂ ಯಮದೂತ್ಯೈ ನಮಃ, ಓಂ ಕುಮಂತ್ವನ್ನೇ ನಮಃ, ಓಂ ಪಣೋದ್ಗಾರಿಣ್ಯೇ ನಮಃ, ಓಂ ಕಾಲರಾತ್ರ್ಯೈ ನಮಃ, ಓಂ ವಿದ್ಯುಜ್ಜಿಹ್ವಾಯೈ ನಮಃ, ಓಂ ಭೀಷಣ್ಯೈ ನಮಃ. ನವಶಕ್ತಿದೇವತಾಭ್ಯೋ ನಮಃ. ನವಶಕ್ತಿಭೂತಾಂ ಸಮರ್ಪಯಾಮಿ. ನನ್ನ ದೇವರಿಗೆ ಪೀಠ ಪೂಜೆ ನವಶಕ್ತಿ ಪೂಜೆ ಮಾತ ಅರ್ಪಣೆ ಮಲ್ತಂಡು ನನ್ನ ಪ್ರಾಣ ಪ್ರತಿಷ್ಠಾಪನೆ ಮಾತ ಮಲ್ಪರೆಗೊಂಡು ಮಂಡಲ ಮಧ್ಯುಡ್ಲ ಸ್ವಸ್ತಿಕಾ ಮಧ್ಯುಡ್ಲ ಮಾತೆರ್ಲ ನಾಗರಾಜಾಯ ನಮಃ ಪಂಡದು ನಾಗದೇವರ ಮನಸ್ಸು ಜಪ ಮಲ್ತೊಂದು ಪ್ಲಾನ್ ಪನ್ಯ ಮುಟ. ಓಂ ಆಂ ಹ್ರೀಂ ಕ್ರೋಂ ಅಮ ಯಮ ರಮ ಲಮ ವಮ ಠಮ ಠಮ ಸಮ ಹಮ ಲಮ ಕ್ಷಮ ಸಹ ಸರ್ಪಾದಿ ಅಷ್ಟಕುಲ ನಾಗಾನಾಂ ಪ್ರಾಣ ಇಹ ಪ್ರಾಣಾಃ. ಓಂ ಆಂ ಹ್ರೀಂ ಕ್ರೋಂ ಅಂ ಯಂ ರಂ ಲಂ ಓಂ ಶಂ ಶಂ ಸಂ ಹಂ ಲಂ ಶಂ ಸಹ ಸರ್ಪಾದಿ ಅಷ್ಟಕುಲ ನಾಗಾನಾಂ ಜೀವಾಯ ಸ್ಥಿತಾಃ. ಓಂ ಆಂ ಹ್ರೀಂ ಕ್ರೋಂ ಅಮ ಯಮ ರಮ ಲಮ ವಮ ಠಮ ಠಮ ಸಮ ಹಮ ಲಮ ಕ್ಷಮ ಸಹ ಸರ್ಪಾದಿ ಅಷ್ಟಕುಲ ನಾಗಾನಾಂ ಸರ್ವೇಂದ್ರಿಯಾಣಿ ಇಹ ಸ್ಥಿತಾನಿ ಪ್ರತಿಯಪ್ತೇಜೋ ವಾಯುರಾಕಾಶ ಶಬ್ದ ಸ್ಪರ್ಶ ರೂಪ ರಸಗಂಧ ಶ್ರೋತ್ರ ತ್ವಕ್ ಚಕ್ಷು ಜಿಹ್ವಾಘ್ರಾಣ ಪ್ರಾಣ ಹೇವಾಗತ್ಯ ಆಗತ್ಯ ಸುಖಂ ಚಿರಂ ತಿಷ್ಟಂತ ಸ್ವಾಹ. ಮಮ ಹೃತ್ಕಮಲಾತ್ ಸೂರ್ಯಮಂಡಲಾತ್ ಸ್ವಸ್ತಿಕಾ ಮಧ್ಯೆ ಷಷ್ಠೀಪದಮಂಡಲ ಮಧ್ಯೆ ನವಪದಮಂಡಲ ಮಧ್ಯೆ ಆವಾಹಯಿಷ್ಯೆ ಆವಾಹಯಾಮಿ. ಆವಾಹಿತೋ ಭವ ಸಂಸ್ಥಾಪಿತೋ ಭವ ಸನ್ನಿಹಿತೋ ಭವ ಸನ್ನಿರುದ್ಧೋ ಭವ ಸಮ್ಮುಖೋ ಭವ ಅವಗುಂಠಿತೋ ಭವ ಸುಪ್ರಸನ್ನೋ ಭವ ವ್ಯಾಪ್ತೋ ಭವ ವರದೋ ಭವ ಕ್ಷಮಸ್ವ ಕ್ಷಮಸ್ವ ಕ್ಷಮಸ್ವ. ತಕ್ಷಗರುಡಿಃ ಅನುಷ್ಟುಪ್ಚಂದಃ ನಾಗರಾಜೋ ನೇವತ. ಓಂ ನಮೋ ಭಗವನೆ ಹೃದಯಾಯ ನಮಃ. ಕಾಮರೂಪಿಣೇ ಜನನೇ ಸ್ವಾಹ. ಮಹಾಫಲಾಯ ಶಿಖಾಯಿ ವಷಡ್ ನಾಗಾಧಿಪನೇ ಕಪತಾಯುಹುಂ ಅನಂತಾಯ ನೇತ್ರಾಭ್ಯಾಂ ಭೂಷಡ್ ಸ್ವಾಹ ಅಸ್ತ್ರಾಯ ಭಟ್. ಓಂ ಪನಾಷ್ಟತಸುದೇಕರಂ ಸುವರ್ಣಪುಂಜಪ್ರಭಂ ವರಾಭರಣಭೂಷಿತಂ ತರುಣತಾಲತಾಮ್ರಾಂಕುಶಂ ಸವಜ್ರವರಲಕ್ಷಣಂ ನವಸರೋಜರಕ್ತೇಕ್ಷಣಂ ನಮಾಮಿ ಚರಸಾಸುರಾ ನಮಸ್ಕರಿಂ ವಾಚಕಿಂ. ಓಂ ನಮೋ ಭಗವತೆ ಕಾಮರೂಪಿಣಿ ಮಹಾಬಲಾಯ ನಾಗಾಧಿಪತೇರಂತಾಯ ನಮಃ. ಓಂ ನಮೋ ಭಗವತೆ ಕಾಮರೂಪಿಣಿ ಮಹಾಬಲಾಯ ನಾಗಾಧಿಪತೇನಂತಾಯ. ಓಂ ನಮೋ ಭಗವತೆ ಕಾಮರೂಪಿಣಿ ಮಹಾಬಲಾಯ ನಾಗಾಧಿಪತೇನಂತಾಯ ನಮಃ. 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 ಓಂ ನಮೋ ಭಗವತೆ ಕಾಮರೂಪಿಣಿ ಮಹಾಬಲಾಯ ನಾಗಾಧಿಪತಯೇ ಅನಂತಾಯ ನಮಃ. ಕದ್ರಪುತ್ರಾಯ ವಿದ್ಮಹೇ ನಾಗರಾಜಾಯ ಧೀಮಹಿ ತನ್ನೋ ಅನಂತ ಪ್ರಚೋದಯಾತ್. ಕದ್ರಪುತ್ರಾಯ ವಿದ್ಮಹೇ ನಾಗರಾಜಾಯ ತನ್ನೋ ಅನಂತ ಪ್ರಚೋದಯಾತ್. ಕದ್ರಪುತ್ರಾಯ ವಿದ್ಮಹೇ ನಾಗರಾಜಾಯ ತನ್ನೋ ಅನಂತ ಪ್ರಚೋದಯಾತ್. ಲಂ ಪೃಥಿವ್ಯಾತ್ಮನ ಗಂಧಂ ಕಲ್ಪಯಾಮಿ. ಹಂ ಆಕಾಶಾತ್ಮನ ಪುಷ್ಪಂ ಕಲ್ಪಯಾಮಿ. ಯಂ ವಾಯುವಾತ್ಮನ ಧೂಪಂ ಕಲ್ಪಯಾಮಿ. ರಂ ಅಜ್ಞಾಪನ ದೀಪಂ ಕಲ್ಪಯಾಮಿ. ಮಮ ಪ್ರದಾತ್ಮನ ನೈವೇದ್ಯಂ ಕಲ್ಪಯಾಮಿ. ಪಂಚೋಪದಾರಭೂತಾರಮರ್ಪಯಾಮಿ. ರನವಪದಬದ್ಧೇ ದೇವತಾವಾಹನಂ ಕರಿಷ್ಯೇ. ರಡ್ಡು ಮಂಡಲೊಡು ನಾಗದೇವರನ ಆವಾಹನ ಮಲ್ಪರೆಗೊಂಡು ಒಂಜಿ ನವಪದ ಮಂಡಲ ಒರ್ಂಬಕುಲತ ನಾಗದೇವರನ ಮಾತ ವಿಶೇಷವಾದ ಇಟ್ಟು ಆವಾಹನ ಮಲ್ಪನು ಪಣ್ಣಂದಾಂಡ ಇಸೆ ಭೂಮಿಡು ಉಪ್ಪು ನಂಚಿತಿನ ಒರ್ಂಬ ಕುಲಕುಲು ನನ್ನ ಅಚ್ಪ ಕುಲತ ನಾಗದೇವರನಗುಲು ಕಾರಣಾಂತರದಾವರವಾದ ಕಲಿಯುಗ ಪ್ರಾರಂಭ ಆದ 30 ವರ್ಷದ ಬೊಕ್ಕ ಪರೀಕ್ಷಿತ ರಾಜನ ಆಡಳಿತದ ಬೊಕ್ಕ ವಿಶೇಷವಾದ ಕಾರಣಾಂತರದಾರವಾದ ಮೃತ ಹೊಂದಿನಂಚಿತ್ತಿನ ಐತ ಬಗ್ಗೆ ಬೊಕ್ಕ ವಿಸ್ತಾರನ ಕಥೆನ ಮಾತ ಭಟ್ರ ಪನ್ಪೇರು ಕಾರಣಾಂತರ ಮೃತ ಹೊಂದಿನಂಚಿನ ಅಚ್ಪಕುಲತ ನಾಗದೇವರ್ನಗುಲು ಅಗಲಗ ಮುಲ್ಪ ಬೇತನೆ ಆವಾಹನೆ ಬಲಿದಾನ ಮಾತ ಅರ್ಪಣೆ ಮಲ್ಪರೆಗೊಂಡು ನಾಗ ಕುಲಕುಲಿನ ಆವಾಹನೆ ಮಲ್ತೊಂದುಲ್ಲ ಓಲಿತ್ತೆಂಡಲ ಲೆಪ್ಪುನಗ ನಾಗದೇವರು ಬತ್ತದ ಮಂಡಲ ಮಧ್ಯಡ ಆವಾಹನೆ ಅದಿತ್ತದ ಬೊಕ ಬೇತೆ ಬೇತ ಪೂಜೆ ಮಾತ ಅರ್ಪಣೆ ಮಲ್ಪರಗುಲ್ಲ ಅವನಿ ಮಾತು ಸ್ವೀಕಾರ ಮಲ್ತೊನಡು ಅನುಗ್ರಹ ಮಲ್ಪಡು ಪಣದು ನಾಗದೇವರ ಪ್ರಾರ್ಥನೆ ಮಲ್ತೊನ್ಗ. ಓಂ ಸರ್ಪಾಯ ನಮಃ. ಭೂರ್ಭುವ ಸ್ವಃ ಸರ್ಪಮ್ಮಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಅನಂತಾಯ ನಮಃ. ಭೂರ್ಭುವ ಸ್ವಃ ಅನಂತಮ್ಮಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಶೇಷಾಯ ನಮಃ. ಭೂರ್ಭುವ ಸ್ವಃ ಶೇಷಮ್ಮಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಕಪಿಲಾಯ ನಮಃ. ಭೂರ್ಭುವ ಸ್ವಃ ಕಪಿಲಮ್ಮಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ನಾಗಾಯ ನಮಃ. ಭೂರ್ಭುವ ಸ್ವಃ ನಾಗಮ್ಮಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಕಾರ್ಕೋಟಕಾಯ ನಮಃ. ಭೂರ್ಭುವ ಸ್ವಃ ಕಾರ್ಕೋಟಕಮ್ಮಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಶಂಖಬಾಲಾಯ ನಮಃ. ಭೂರ್ಭುವ ಸ್ವಃ ಶಂಖಬಾಲಮ್ಮಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಭೂಧರಾಯ ನಮಃ. ಭೂರ್ಭುವ ಸ್ವಃ ಭೂಧರಮ್ಮಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಮಧ್ಯೆ ವಾಸುಕಯೇ ನಮಃ. ಭೂರ್ಭುವ ಸ್ವಃ ವಾಸುಕಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಗೃಹಾ ವೈ ಪ್ರತಿಷ್ಠಾ ಸೂಕ್ತಂ ತತ್ ಪ್ರತಿವಾಚಾ ಶಂತವ್ಯಂ ತಸ್ಮಾದ್ ಯದಿಪಿತುರ್ಗೃಹಂ ಗದೆ ಗೃಹಾದೇವಿ ನಾರಾಜಿಕವಿಷಡ್ಗಹಾಹಿ ಪಶೂನಾಂ ಪ್ರತಿಷ್ಠಾ ಸುಪ್ರತಿಷ್ಠಿತಮಸ್ತು. ಅತಃ ಸರ್ಪೇಭ್ಯೋ ಏಕೇನ ಪದವೇಮನ ಅಂತರಿಕ್ಷೇ ದಿವಿದೇಭ್ಯಃ ಸರ್ಪೇಭ್ಯೋ ನಮಃ. ये ये ದೋರೋಜನೆ ದೋರೋಜನೆ ದಿವೋ ಏ ವಾಸೋರೇತರಸ್ಮಿನೋ ಏತಾಮಪ್ಸುರಗಣೇಭ್ಯಃ ಸರ್ಪೇಭ್ಯೋ ನಮಃ. ಯಾ ಇಡವೋ ಯಾ ಪ್ರಧಾನಾನಾಂ ವೇ ವಾಪನಸ್ಪತೀಕಂ ಪ್ರಣೋ ये वा बडेषु देभ्यः सर्पेभ्यो नमः. ಅಥ ಷಷ್ಠೀಪದಮಂಡಲ ಮಧ್ಯೆ ಆವಾಹನಾಖ್ಯಂ ಚ ಕರ್ಮ ಕರಿಷ್ಯೆ. ಓಂ ಅನಂತಾಯ ನಮಃ. ಭೂರ್ಭುವಃ ಅನಂತಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ವಾಸುಕಯೇ ನಮಃ. ಭೂರ್ಭುವಃ ವಾಸುಕಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಶೇಷಾಯ ನಮಃ. ಭೂರ್ಭುವಃ ಶೇಷಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ತಕ್ಷಕಾಯ ನಮಃ. ಭೂರ್ಭುವಃ ತಕ್ಷಕಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಸರ್ಪಿಣ್ಯೇ ನಮಃ. ಭೂರ್ಭುವಃ ಸರ್ಪಿಣಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ದಂಶಿಣ್ಯೇ ನಮಃ. ಭೂರ್ಭುವಃ ದಂಶಿಣಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಭೀಷಣ್ಯೇ ನಮಃ. ಭೂರ್ಭುವಃ ಭೀಷಣಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಭ್ರಾಮರ್ಯೇ ನಮಃ. ಭೂರ್ಭುವಃ ಭ್ರಾಮರಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಮನೋದ್ಗಾರ್ಯೇ ನಮಃ. ಓಂಕಾರಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಕಾಲರಾತ್ರ್ಯೇ ನಮಃ. ಕಾಲರಾತ್ರಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಯಮಜಿಹ್ವಾಯೇ ನಮಃ. ಯಮಜಿಹ್ವಾಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಕುಮುದ್ವತ್ಯೇ ನಮಃ. ಭೂರ್ಭುವಃ ಕುಮುದ್ವತಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ವಿದ್ಯುಜ್ಜಿಹ್ವಾಯೇ ನಮಃ. ವಿದ್ಯುಜ್ಜಿಹ್ವಾಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಕಾಳ್ಯೇ ನಮಃ. ಕಾಳೀಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ದೂತ್ಯೇ ನಮಃ. ಭೂರ್ಭುವಃ ಧೂತಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಯಮದೂತ್ಯೇ ನಮಃ. ಭೂರ್ಭುವಃ ಯಮದೂತಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಸರ್ಪೇಭ್ಯೋ ನಮಃ. ಭೂರ್ಭುವಃ ಸರ್ಪಾನ್ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಆಶೀವಿಷೇಭ್ಯೋ ನಮಃ. ಭೂರ್ಭುವಃ ಆಶೀವಿಷಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ದಂತಶೂಕೇಭ್ಯೋ ನಮಃ. ಭೂರ್ಭುವಃ ದಂತಶೂಕಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಜವರಾಯ ನಮಃ. ಭೂರ್ಭುವಃ ಜವರಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಧಾರ್ತರಾಷ್ಟ್ರಾಯ ನಮಃ. ಭೂರ್ಭುವಃ ಧಾತರಾಷ್ಟ್ರಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಐರಾವತೇ ನಮಃ. ಭೂರ್ಭುವಃ ಐರಾವತಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ತಂತುರಾಯ ನಮಃ. ಭೂರ್ಭುವಃ ತಂತುರಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ತಾಪಸಾಯ ನಮಃ. ಭೂರ್ಭುವಃ ತಾಪಸಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಪ್ರತಿಷ್ಠವಸೇ ನಮಃ. ಭೂರ್ಭುವಃ ಪ್ರತಿಷ್ಠವಸಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ದೂರಶ್ರವಸೇ ನಮಃ. ಭೂರ್ಭುವಃ ದೂರಶ್ರವಸಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಗ್ರಾವಾಯ ನಮಃ. ಭೂರ್ಭುವಃ ಗ್ರಾವಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಅಜಗರಾಯ ನಮಃ. ಭೂರ್ಭುವಃ ಅಜಗರಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಶಿತಿಪೃಷ್ಠಾಯ ನಮಃ. ಭೂರ್ಭುವಃ ಶಿತಿಪೃಷ್ಠಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಪೇಶಲಾಯ ನಮಃ. ಭೂರ್ಭುವಃ ಪೇಶಲಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಉಪರಿಕಾಯ ನಮಃ. ಭೂರ್ಭುವಃ ಉಪರಿಕಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ದಾರ್ಕ್ಷ್ಯಾಯ ನಮಃ. ಭೂರ್ಭುವಃ ದಾರ್ಕ್ಷ್ಯಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಶಿಖಾಯೇ ನಮಃ. ಭೂರ್ಭುವಃ ಶಿಖಿಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಹಾಟಕಾಯ ನಮಃ. ಭೂರ್ಭುವಃ ಹಾಟಕಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಅರುಣಾಂಗಾಯ ನಮಃ. ಭೂರ್ಭುವಃ ಅರುಣಾಂಗಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಚಕ್ರಾಯ ನಮಃ. ಭೂರ್ಭುವಃ ಚಕ್ರಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಶಂಗಾಯ ನಮಃ. ಭೂರ್ಭುವಃ ಶಂಗಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಅಜರಾಯ ನಮಃ. ಭೂರ್ಭುವಃ ಅಜರಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಮಹಾಹಿನೇ ನಮಃ. ಭೂರ್ಭುವಃ ಮಹಾಹಿನ್ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಅರ್ಬುದಾಯ ನಮಃ. ಭೂರ್ಭುವಃ ಅರ್ಬುದಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಸಾಂಡಾಯ ನಮಃ. ಭೂರ್ಭುವಃ ಸಾಂಡಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಪರಶುಕಾಯ ನಮಃ. ಭೂರ್ಭುವಃ ಪರಶುಕಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಕೌಸ್ತೂರ್ಯಾಯ ನಮಃ. ಭೂರ್ಭುವಃ ಕೌಸ್ತೂರ್ಯಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಮೇಜಯಾಯ ನಮಃ. ಭೂರ್ಭುವಃ ಮೇಜಯಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಪದ್ಮಾಯ ನಮಃ. ಭೂರ್ಭುವಃ ಪದ್ಮಂ ಮಂಜೂರ್ ಪದ್ಮಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಮಹಾಪದ್ಮಾಯ ನಮಃ. ಭೂರ್ಭುವಃ ಮಹಾಪದ್ಮಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಗುಲಿಕಾಯ ನಮಃ. ಭೂರ್ಭುವಃ ಗುಳಿಕಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಕಂಬಲಾಯ ನಮಃ. ಭೂರ್ಭುವಃ ಕಂಬಳಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ವಸುಭ್ಯೋ ನಮಃ. ಭೂರ್ಭುವಃ ವಸೂನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಧೂಮಕೇತವೇ ನಮಃ. ಭೂರ್ಭುವಃ ಧೂಮಕೇತುಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ರೇಣುಕಾಯ ನಮಃ. ಭೂರ್ಭುವಃ ರೇಣುಕಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಮಣಿನಾಗಾಯ ನಮಃ. ಭೂರ್ಭುವಃ ಮಣಿನಾಗಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಇಂದ್ರಾಯ ನಮಃ. ಭೂರ್ಭುವಃ ಇಂದ್ರದೇವಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಅಗ್ನಯೇ ನಮಃ. ಓಂ ಅಗ್ನಿದೇವಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಯಮಾಯ ನಮಃ. ಯಮದೇವಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ನಿರುತಯೇ ನಮಃ. ನಿರುತದೇವಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ವರುಣಾಯ ನಮಃ. ಭೂರ್ಭುವಃ ವರುಣದೇವಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ವಾಯವೇ ನಮಃ. ಭೂರ್ಭುವಃ ವಾಯುದೇವಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಸೋಮಾಯ ನಮಃ. ಸೋಮದೇವಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಈಶಾನಾಯ ನಮಃ. ಭೂರ್ಭುವಃ ಈಶಾನದೇವಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ನಾಗೇಭ್ಯೋ ನಮಃ. ಭೂರ್ಭುವಃ ನಾಗಾನ್ನಾವಾಹ ನಾಗಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ನಾಗಪತ್ನೀಭ್ಯೋ ನಮಃ. ನಾಗಪತ್ನೀನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ನಮಃ. ಕನ್ಯಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ನಾಗಪುತ್ರೇಭ್ಯೋ ನಮಃ. ನಾಗಪುತ್ರಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ನಾಗಪೌತ್ರೇಭ್ಯೋ ನಮಃ. ನಾಗಪೌತ್ರಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ನಾಗಪ್ರಪೌತ್ರೇಭ್ಯೋ ನಮಃ. ನಾಗಪ್ರಪೌತ್ರಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ನಾಗಪಾರ್ಷದೇಭ್ಯೋ ನಮಃ. ನಾಗಪಾರ್ಷದಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ನಾಗ ಅನುಪಾರ್ಷದೇಭ್ಯೋ ನಮಃ. ಭೂರ್ಭುವಃ ನಾಗಾನುಪಾರ್ಷದಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ದೇವಗಣೇಭ್ಯೋ ನಮಃ. ಭೂರ್ಭುವಃ ದೇವ ದೇವಗಣಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಅಸುರಗಣೇಭ್ಯೋ ನಮಃ. ಅಸುರಗಣಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಗಂಧರ್ವಗಣೇಭ್ಯೋ ಭೂರ್ಭುವಃ ನಮಃ. ಗಂಧರ್ವಗಣಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಯಕ್ಷಗಣೇಭ್ಯೋ ನಮಃ. ಭೂರ್ಭುವಃ ಯಕ್ಷಗಣಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಪಿತೃಗಣೇಭ್ಯೋ ನಮಃ. ಭೂರ್ಭುವಃ ಪಿತೃಗಣಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ನಾಗಗಣೇಭ್ಯೋ ಭೂರ್ಭುವಃ ನಮಃ. ನಾಗಗಣಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ರಾಕ್ಷಸಗಣೇಭ್ಯೋ ಭೂರ್ಭುವಃ ನಮಃ. ರಾಕ್ಷಸಗಣಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ. ಓಂ ಪಿಶಾಚಗಣೇಭ್ಯೋ ಭೂರ್ಭುವಃ ನಮಃ. ಪಿಶಾಚಗಣಾನ್ನಾವಾಹಯಾಮಿ ಸ್ಥಾಪಯಾಮಿ ಸ್ಥಾಪಯಾಮಿ ಪೂರಯಾಮಿ. ಓಂ ಗ್ರಹ ವೈ ಪ್ರತಿಷ್ಠಾ ಸೂಕ್ತಂ ತತ್ಪ್ರತಿಷ್ಠಿತಮಯಾ ವಾಚಾ ದಂತವ್ಯಂ ತಸ್ಮಾದ್ಯದ್ವಿರುಹುಲ್ಲವರೆ ಗ್ರಹಾದೇವೇ ನಾನಾಜಿಗಮಶಿ ಗ್ರಹಾಯ ಪಶೂನಾಂ ಪ್ರತಿಷ್ಠಾ ಸುಪ್ರತಿಷ್ಠಿತಮಸ್ತು. ಪಂಚೋಪಚಾರ ಪೂಜಾರ್ಥೆ ವಂದನಾನ್ ಸಮರ್ಪಯಾಮಿ. ಅಥ ಕಲ್ಪೋಕ್ತ ಪೂಜಾಖ್ಯಂ ಕರ್ಮ ಕರಿಷ್ಯೆ. ದೇವರನ ಮಾತ ಆವಾಹನನ ಮಾತ ಮಲ್ತದ ನನ ದೇವರಿಗೆ ಕಲ್ಪೋಕ್ತ ಪೂಜೆ ಪದ್ನಾಜಿ ಬಗೆತ ಪೂಜೆ. ಒಂಜಿ ವ್ಯಕ್ತಿ ಒಂಜಿ ಅತಿಥಿ ಇಲ್ಲಗ ಬತ್ತೇರಂದಾಂಡ ಆರನೆಂಚ ನಮ ಸ್ವಾಗತ ಮಲ್ಪುವ. ಬರ್ರೆಗ್ ಪನ್ಪ, ಕೈಕಾರ್ದೆಕ್ಕರೆಗ್ ನೀರು ಕೊರ್ಪ, ಉಲಾಯಿ ಬಲ್ಲೇಂದು ಪನ್ಪ, ಕುಲ್ಲೇಂದು ಪನ್ಪ, ಬಾಜಲು ಬೋಡ ಅಂದ್ ಕೇನುವ ಸತ್ಕಾರನ ಮಾತ ಮೈಕ್ ಪುದರ್ ಅತಿಥಿ ಸತ್ಕಾರ ಅಂದ್. ಅವೇ ರೀತಿಯಾದ ನಾಗದೇವರನಗಲಿನ ಮಾತ ಲೆತ್ತಿ ಬೊಕ್ಕ ಅಗಲಿಗ ಪಂತಿನಂಚಿತ್ತಿನ ಕಲ್ಪೋಕ್ತ ಪೂಜೆ, ಅಗಲಿಗಲೊಂಜಿ ಸತ್ಕಾರ ಮಲ್ಪೊಡು. ಐಕ ಪುದರ್ ಕಲ್ಪೋಕ್ತ ಷೋಡಶ ಉಪಚಾರ ಪೂಜೆ. ಪದ್ನಾಜಿ ಬಗೆತ ಅತಿಥಿ ಸತ್ಕಾರನ ಮಾತ ದೇವರಿಗೆ ಮಲ್ಪೊಡ್ಗೆ. ಅವು ನಮ್ಮ ಇಂಕುಲು ಮಂತ್ರಘೋಷ ಪುರಸ್ಸರವಾದ ಅರ್ಪಣೆನ ಮಾತ ಮಲ್ಪುವ. ಮಲ್ಪುನಂಚಿನ ಷೋಡಶೋಪಚಾರ ಪೂಜೆನಿ ದೇವರೆಡ್ಡ ರೈತರ ಸ್ವೀಕಾರ ಮಲ್ತು. ಅವಳದು ಬೊಕ್ಕ ನಾನಾ ಬಗೆತ ದೇವರಿಗೆ ಪತ್ರ ಪೂಜೆ, ಪುಷ್ಪ ಪೂಜೆ, ಅಂಗಪೂಜೆ, ದ್ವಾದಶ ನಾಮ ಪೂಜೆ, ಆವರಣ ಪೂಜಾದಿಲನ ಮಾತ ಅರ್ಪಣೆ ಎಲ್ಲ ಮಲ್ಪರೆಗುಲ್ಲ. ಒಂದು ಮಾತ ಶ್ರವಣ ಮಲ್ತೊಂದುಪ್ಪಲೆ ಮನಸ್ಸುಡು ನಾಗರಾಜಾಯ ನಮಃ ಪಣದು ನಾಗದೇವರನ್ನು ಸ್ಮರಣೆ ಮಲ್ತೊಂದುಪ್ಪಲೆ. ಓಂ ಪಣ ಪಣಗುಣೋಪೇ ಪಣಗುಣೋಪೇತಂ ದತ್ತಕಾಂಜನಸನ್ನಿಭಂ ಧ್ಯಾಯಾಮಿ ಪನ್ನಕಾರೀಣಂ ಪಾತಾಳದಲದಂತಿನಂ. ಶ್ರೀನಾಗರಾಜಾಯ ನಮಃ ಧ್ಯಾಯಾಮಿ ಧ್ಯಾನಂ ಸಮರ್ಪಯಾಮಿ. ಆಗತ್ಯ ಸರ್ವನಾಗೇಂದ್ರ ಜಗದಾನಂದಕಾರಕ ಆವಾಹನಂ ದುರಶ್ರೇಷ್ಠ ಪ್ರೀತ್ಯರ್ಥಂ ಪ್ರತಿಜ್ಞರ. ಶ್ರೀನಾಗರಾಜಾಯ ನಮಃ ಆವಾಹಯಾಮಿ ಆವಾಹನಂ ಸಮರ್ಪಯಾಮಿ. ಸರ್ವರಕ್ತಸಮಾಯುಕ್ತಂ ಸುವರ್ಣಪರಿಶೋಭಿತಂ ನಮಸ್ತೆ ಸರ್ಪರಾಜಾಯ ಅರ್ಪಯಾಮಿ ಮಹಾತ್ಮನೆ. ಶ್ರೀ ಮಹಾನಾಗರಾಜಾಯ ನಮಃ ಮಂಡಲ ಸಿಂಹಾಸನಂ ಸಮರ್ಪಯಾಮಿ. ಮೌಕ್ತಿಕೈಶ್ಚಂಡುಲೈಂದೇವ ಫಲೋದಕ ಸಮನ್ವಿತಂ ಪಾದ್ಯಂ ಗೃಹಾಣ ಸರ್ಪೇಣ ಭಕ್ತಾಭೀಷ್ಟದ ಸಂಪರೆ. ಶ್ರೀನಾಗರಾಜಾಯ ನಮಃ ಪಾದಯೋಃ ಪಾದ್ಯಂ ಪಾದ್ಯಂ ಸಮರ್ಪಯಾಮಿ. ಕೇತಕೀ ಗಂಧ ಸಂಯುಕ್ತೈ ರಕ್ಷಣೆ ಪ್ರತಿಜ್ಞರ ಅರ್ಘ್ಯಂ ದತ್ತಂ ಮಹಾನಾಗ ಪ್ರಸನ್ನ ವರದೋ ಭವ. ಶ್ರೀನಾಗರಾಜಾಯ ನಮಃ ಮುಖೇ ಆಚ ಹಸ್ತಯೋಃ ಅರ್ಘ್ಯಮರ್ಘ್ಯಂ ಸಮರ್ಪಯಾಮಿ. ನಮಸ್ತೆ ದೇವದೇವೇಶ ನಮಸ್ತೆ ಧರಣೀಧರ ನಮಸ್ತೆ ಸರ್ವನಾಗೇಂದ್ರ ದದಾಮಿ ಆಚಮನಂ ತಮ. ಶ್ರೀನಾಗರಾಜಾಯ ನಮಃ ಮುಖೇ ಆಚಮನೀಯಂ ಸಮರ್ಪಯಾಮಿ. ಮಧುವರ್ಗಂ ಗೃಹಾಣತ್ವಂ ದಧಿಮಧ್ವಾದಮಿಟ್ಟಿರಂ ನಾಗಾಜರಾದ ಭಕ್ತಾನಾಂ ಪ್ರಸನ್ನ ವರದೋ ಭವ. ಶ್ರೀನಾಗರಾಜಾಯ ನಮಃ ಮಧುಪರ್ಕೋ ಮಧುಪರ್ಕೋ ಮಧುಪರ್ಕಃ ಮಧುಪರ್ಕಂ ಸಮರ್ಪಯಾಮಿ. ಶರ್ಕರಾ ಕ್ಷೀರ ಸಂಯುಕ್ತಂ ದಧಿಮಧ್ವಾದ ಸಂಯುತಂ ಪಂಚಾವನಾದಿಸ್ತಪನಂ ಗೃಹಾಣ ವರದೋ ಭವ. ಶ್ರೀನಾಗರಾಜಾಯ ನಮಃ ಫಲಪಂಚಾಮೃತಸ್ಥಾನಂ ಸಮರ್ಪಯಾಮಿ. ಗಂಗಾ ಗೋದಾರಿತೋ ಯೇನ ಪವಿತ್ರಂ ಕುಂಕುಮಾನ್ವಿರಂ ಗಂಧದೋಯಂ ಮಹಾನಾಗ ಸ್ನಾನಾರ್ಥಂ ಪ್ರತಿ. ಶ್ರೀನಾಗರಾಜಾಯ ನಮಃ ಶುದ್ಧೋದಕ ಸ್ನಾನಂ ಸಮರ್ಪಯಾಮಿ. ದಿವ್ಯವಸ್ತ್ರತ್ರಯಂ ನಾನಾಜಿಪ್ರಭರಣ ಮನೋಹರಂ ಸಮರ್ಪಯಾಮಿ ನಾಗೇಂದ್ರ ಪ್ರೀತ್ಯರ್ಥಂ ಪ್ರತಿಜ್ಞತ. ಶ್ರೀನಾಗರಾಜಾಯ ನಮಃ ವಸ್ತ್ರಯುಗ್ಮಂ ಸಮರ್ಪಯಾಮಿ. ಸುವರ್ಣಕಲಿತಂ ಚೈವ ಉಪಪೀತಂ ಜಪತ್ತಮಂ ಅರ್ಪಯಾಮಗ್ನಭಕ್ತ್ಯಾಹಂ ದಾರಯಾಶು ಐಸತ್ತಮ. ಶ್ರೀನಾಗರಾಜಾಯ ನಮಃ ಸುವರ್ಣಯಜ್ಞೋಪವೀತಂ ಸಮರ್ಪಯಾಮಿ. ಸುಗಂಧಂ ಸಹ ಕಸ್ತೂರಿ ರೋಚನಂ ಕುಂಕುಮಾಮಿದಂ ವಿಲೇಪನಂ ಸುರಶ್ರೇಷ್ಠ ಪ್ರೀತ್ಯರ್ಥಂ ಪ್ರತಿಜ್ಞತ. ಶ್ರೀನಾಗರಾಜಾಯ ನಮಃ ಪರಿಮಳಗಂಧಂ ಸಮರ್ಪಯಾಮಿ. ಹರಿಪ್ರಾಚೂರ್ಣಮೇದದ್ಧಿ ಸ್ವರ್ಣವರ್ಣ ಮನೋಹರಂ ನಾಗರಾರೋದಯಾಲುತ್ತಂ ಗ್ರಹಾಣ ಅಭೀಷ್ಟದಾಯಕ. ಶ್ರೀನಾಗರಾಜಾಯ ನಮಃ ಹರಿದ್ರಾ ಚೂರ್ಣಂ ಸಮರ್ಪಯಾಮಿ. ಅಕ್ಷರಾಂ ಸರ್ವಮಾಂಗಲ್ಯ ಶೋಭಿತಾಂ ರತ್ನವರ್ಣಕಾನ್ ಅರ್ಪಯಾಮಿ ಮಹಾನಾಗ ನಮಸ್ತೆ ವಿಶ್ವಧಾರಿಣೆ. ಶ್ರೀನಾಗರಾಜಾನ್ ಮಕ್ಷದಾನ್ ಸಮರ್ಪಯಾಮಿ. ಏತಕಿ ಮಲ್ಲಿಕಾ ಜಾತಿ ಯೂಥಿಕಾ ಮಾಲತಿ ತಥಾ ನಂದ್ಯಾವರ್ಚಂದ ದತ್ತೂರಂ ಪದ್ಮಪುಷ್ಪಾಣಿ ಚ ಅರ್ಪಯೇ. ಶ್ರೀನಾಗರಾಜಾಯ ನಮಃ ಪುಷ್ಪಾಣಿ ಸಮರ್ಪಯಾಮಿ. ಏರ್ಲ ಪಾತೆರ್ರೆಗ ಬಲ್ಲಿ ಆಯಿನಾತ್ ದಾಯಗ ಪಣ್ಣಂದಾಂಡ ನಮ್ಮ ಮಾತ ಬೈದಿನಿ ನಾಗದೇವರ್ನ ಸನ್ನಿಧಾನಗು ಏರ್ಲ ಪಾತೆರಂದ ಖಾಲಿ ದೇವರ್ನ ಸನ್ನಿಧಾನಕ್ಕೆ ಬತ್ತಿ ನಡೆದಾವರ ದೇವರ್ನ ಸ್ಮರಣ ಮಾತ್ರ ಮಲ್ತಿಂಡಲಾಯ್ಕ. ನಮ್ಮ ಇಲ್ಲದ ಸಮಸ್ಯೆಲದಾದುಂಡು, ಬಂಧು ಮಿತ್ರರದಾದುಂಡು, ಬೊಕ್ಕ ಬನರ್ದ ಫಿದಾಯ್ ಬೊಕ್ಕ ತೂಕ ನಮ್ಮ ಏರ್ಲ ಆಯ್ನಾತ್ ಪಾತೆರಂದೆ ದೇವರ್ನ ಸ್ಮರಣ ಮಲ್ಪಡೋ ಬಣ್ಣದ ಕೇನ್ನು. ಅತ ದ್ವಾದಶ ನಾಮ ಪೂಜಾಂ ಕರಿಷ್ಯೆ. ಓಂ ಅನಂತಾಯ ನಮಃ, ಓಂ ಶೇಷಾಯ ನಮಃ, ಓಂ ಭೂತರಾಯ ನಮಃ, ಓಂ ವಾಸುಕಯ್ಯೇ ನಮಃ, ಓಂ ಮಹಾನಾಗಾಯ ನಮಃ, ಓಂ ಮಣಿನಾಗಾಯ ನಮಃ, ಓಂ ನಾಗಪಣಾಯ ನಮಃ, ಓಂ ತಕ್ಷಕಾಯ ನಮಃ, ಓಂ ಶಂಖಬಾಲಾಯ ನಮಃ, ಓಂ ಪದ್ಮಾಯ ನಮಃ, ಓಂ ಮಹಾಪದ್ಮಾಯ ನಮಃ, ಅಶ್ವತರನಾಗಾಯ ನಮಃ, ನಾಮಭೂತಾಂ ಸಮರ್ಪಯಾಮಿ. ಅತ ಅಂಗಪೂಜಾಂ ಕರಿಷ್ಯೆ. ಓಂ ನಾಗಾಯ ನಮಃ ಪಾದೋ ಪೂಜಯಾಮಿ, ಸರ್ಪಾಯ ನಮಃ ಜಂಘೇ ಪೂಜಯಾಮಿ, ಕಪಿಲಾಯ ನಮಃ ಜಾನುನೇ ಪೂಜಯಾಮಿ, ಕಾಳೀಯಾಯ ನಮಃ ಗುಲ್ಪೋ ಪೂಜಯಾಮಿ, ಶಂಖಬಾಲಾಯ ನಮಃ ಕಟಿಂ ಪೂಜಯಾಮಿ, ಭೂಧರಾಯ ನಮಃ ಉದರಂ ಪೂಜಯಾಮಿ, ಪದ್ಮನಾಭಾಯ ನಮಃ ನಾಭಿಂ ಪೂಜಯಾಮಿ, ಅಶ್ವಧರನಾಗಾಯ ನಮಃ ಹೃದಯಂ ಪೂಜಯಾಮಿ, ಸುಕಂಠಾಯ ನಮಃ ಕಂಠಂ ಪೂಜಯಾಮಿ, ನಹುಷಾಯ ನಮಃ ಮುಖ ಪೂಜಯಾಮಿ, ಭೃಂಗನೇತ್ರಾಯ ನಮಃ ನೇತ್ರೇ ಪೂಜಯಾಮಿ, ಐರಾವತಾಯ ನಮಃ ಶಿರಃ ಪೂಜಯಾಮಿ, ಅನಂತಾಯ ನಮಃ ಸರ್ವಾಣಿ ಅಂಗಾನಿ ಪೂಜಯಾಮಿ. ಅದ ಪತ್ರ ಪೂಜಾಂ ಕರಿಷ್ಯೆ. ಓಂ ಅನಂತಾಯ ನಮಃ ತುಳಸೀಪತ್ರಂ ಸಮರ್ಪಯಾಮಿ. ಸಂಕರ್ಷಣಾಯ ನಮಃ ಭೃಂಗರಾಜಪತ್ರಂ ಸಮರ್ಪಯಾಮಿ. ಪರಮಾತ್ಮನೇ ನಮಃ ದಾರೀಪತ್ರಂ ಸಮರ್ಪಯಾಮಿ. ವಿಶ್ವರೂಪಿಣೇ ನಮಃ ಅಪಾಮಾರ್ಗಪತ್ರಂ ಸಮರ್ಪಯಾಮಿ. ಪದ್ಮನಾಭಾಯ ನಮಃ ಬಿಲ್ವಪತ್ರಂ ಸಮರ್ಪಯಾಮಿ. ಪರಮಾತ್ಮನೇ ನಮಃ ಕರವೀರಪತ್ರಂ ಸಮರ್ಪಯಾಮಿ. ಪರಂಧಾಮ್ನೇ ನಮಃ ಶಮೀಪತ್ರಂ ಸಮರ್ಪಯಾಮಿ. ಶ್ರೀಕಂಠಾಯ ನಮಃ ಅರ್ಜುನಪತ್ರಂ ಸಮರ್ಪಯಾಮಿ. ಸರ್ವಶಪ್ರಧಾರಣೇ ನಮಃ ವಿಷ್ಣುಗಾಂಧ್ರಪತ್ರಂ ಸಮರ್ಪಯಾಮಿ. ಲಕ್ಷ್ಮೀಪನಯೇ ನಮಃ ಗರುಡಪತ್ರಂ ಸಮರ್ಪಯಾಮಿ. ಹರಯೇ ನಮಃ ಶತಪತ್ರಪತ್ರಂ ಸಮರ್ಪಯಾಮಿ. ಕೇಶವಾಯ ನಮಃ ದಾಳಿಬೀಪತ್ರಂ ಸಮರ್ಪಯಾಮಿ. ಸರ್ವಾತ್ಮನೇ ನಮಃ ಮಲ್ಲಿಕಾಪತ್ರಂ ಸಮರ್ಪಯಾಮಿ. ಜನಾರ್ದನ ನಮಃ ಚಂಪಕಪತ್ರಂ ಸಮರ್ಪಯಾಮಿ. ಅನಂತಾಯ ನಮಃ ಸರ್ವಾಣಿ ಪತ್ರಾಣಿ ಅತ ಸಮರ್ಪಯಾಮಿ. ಪುಷ್ಪ ಪೂಜಾಂ ಕರಿಷ್ಯೆ. ಅನಂತಾಯ ನಮಃ ಯುತಿಕಾ ಪುಷ್ಪಂ ಸಮರ್ಪಯಾಮಿ. ಶ್ರೀಧರಾಯ ನಮಃ ದ್ರೋಣಪುಷ್ಪಂ ಸಮರ್ಪಯಾಮಿ. ಹರಯೇ ನಮಃ ನಂದ್ಯಾವೃತ ಪುಷ್ಪಂ ಸಮರ್ಪಯಾಮಿ. ತ್ರೈಲೋಕ್ಯಾಧಿಪತಯೇ ನಮಃ ಮಲ್ಲಿಕಾ ಪುಷ್ಪಂ ಸಮರ್ಪಯಾಮಿ. ಕಮಲನಾಭಾಯ ನಮಃ ರಥಪುಷ್ಪಂ ಸಮರ್ಪಯಾಮಿ. ಶೇಷಾಯ ನಮಃ ಸುರಗೆ ಪುಷ್ಪಂ ಸಮರ್ಪಯಾಮಿ. ಚತುರ್ಭುಜಾಯ ನಮಃ ಚಂಪಕಪುಷ್ಪಂ ಸಮರ್ಪಯಾಮಿ. ಕಪಿಲಾಯ ನಮಃ ಕರ್ವೀರಪುಷ್ಪಂ ಸಮರ್ಪಯಾಮಿ. ಶಂಖಚಕ್ರಗದಾಧಾರಣೇ ನಮಃ ಪಾರಿಜಾತಪುಷ್ಪಂ ಸಮರ್ಪಯಾಮಿ. ಚತುರ್ದಶ ಭುವನಧಾರಿಣೇ ನಮಃ ಕೇತಕೇ ಪುಷ್ಪಂ ಸಮರ್ಪಯಾಮಿ. ಭಕ್ತವತ್ಸಲಾಯ ನಮಃ ಗಿರಿಕರ್ಣಿಕಾ ಪುಷ್ಪಂ ಸಮರ್ಪಯಾಮಿ. ಲಕ್ಷ್ಮೀಪತಯೇ ನಮಃ ನಾಗಚಂಪಕಪುಷ್ಪಂ ಸಮರ್ಪಯಾಮಿ. ಪೂರ್ವದೇವಾತ್ಮಿಕಾಯ ನಮಃ ಪುನ್ನಾಗಪುಷ್ಪಂ ಸಮರ್ಪಯಾಮಿ. ಅನಂತಾಯ ನಮಃ ಕದಂಬ ಪುಷ್ಪಂ ಸಮರ್ಪಯಾಮಿ. ನಾಗೇಂದ್ರಾಯ ನಮಃ ಸರ್ವಪುಷ್ಪಾಣಿ ಸಮರ್ಪಯಾಮಿ. ಅತ ಆಭರಣ ಪೂಜಾಂ ಕರಿಷ್ಯೆ. ಓಂ ನಮೋ ಭಗವತೆ ಹೃದಯಾಯ ನಮಃ. ಕಾಮರೋಪಣೇ ಹೃದಯ ಸ್ವಾಹ. ಮಹಾಬಲಾಯ ಶಿಖಾಯ ವಷಡ್. ನಾಗಾಧಿಪನೇ ಕಪರಾಯ ಹುಂ. ಅನಂತಾನೇ ಪ್ರಾಭ್ಯಂ ವಷಡ್ ಸ್ವಾಹ. ಅಸ್ತ್ರಾಯ ಭಟ್. ಓಂ ಧರ್ಮಾಯ ನಮಃ. ಕಪಿಲಾಯ ನಮಃ. ವಸವೇ ನಮಃ. ವಾಸುಕಯೇ ನಮಃ. ಅನಂತಾಯ ನಮಃ. ಗುಳಿಕಾಯ ನಮಃ. ವಿಶಾಲಾಯ ನಮಃ. ತಕ್ಷಕಾಯ ನಮಃ. ಓಂ ಅನಂತಾಯ ನಮಃ. ನಾಗರಾಜಾಯ ನಮಃ. ನಹುಷಾಯ ನಮಃ. ಮಹಾದೂತಾಯ ನಮಃ. ವಿಶಾಲಾಯ ನಮಃ. ವಾಸುಕಯೇ ನಮಃ. ತಕ್ಷಕಾಯ ನಮಃ. ಐರಾವತಾಯ ನಮಃ. ಮಹಾನಾಗರಾಜಾಯ ನಮಃ. ಕಂಬಳಕಾಯ ನಮಃ. ಅಶ್ವಧರನಾಗಾಯ ನಮಃ. ಮಣಿನಾಗಾಯ ನಮಃ. ಸುಕಂಠಾಯ ನಮಃ. ನಾಗಾಯ ನಮಃ. ಕಾರ್ಕೋಟಕಾಯ ನಮಃ. ಸುಷೇಣಾಯ ನಮಃ. ಮಹಾನಾಗಾಯ ನಮಃ. ಧೂಮಕೇತವೇ ನಮಃ. ರೇಣುಕಾಯ ನಮಃ. ಕಳಿಂಗನಾಗಾಯ ನಮಃ. ಮಣಿನಾಗಾಯ ನಮಃ. ಕಂಬಳನಾಗಾಯ ನಮಃ. ಅನಂತನಾಗಾಯ ನಮಃ. ಅಶ್ವತರನಾಗಾಯ ನಮಃ. ಕಾರ್ಕೋಟಕನಾಗಾಯ ನಮಃ. ಪಿಂಗಲನಾಗಾಯ ನಮಃ. ಶಂಕಬಾಲನಾಗಾಯ ನಮಃ. ವಾಸುಕೀನಾಗರಾಯ ನಮಃ. ಕಪಿಲನಾಗಾಯ ನಮಃ. ಇಂದ್ರಾಯ ನಮಃ. ಅಗ್ನಯೇ ನಮಃ. ಯಮಾಯ ನಮಃ. ನಿರತಯೇ ನಮಃ. ವರುಣಾಯ ನಮಃ. ವಾಯವೇ ನಮಃ. ಸೋಮಾಯ ನಮಃ. ಈಶಾನಾಯ ನಮರಂತಾಯ ನಮಃ. ಬ್ರಹ್ಮಣೇ ನಮಃ. ವಜ್ರಾಯ ನಮಃ. ಶಕ್ತೇ ನಮಃ. ದಂಡಾಯ ನಮಃ. ಖಡ್ಗಾಯ ನಮಃ. ಪಾಶಾಯ ನಮಃ. ಅಂಕುಶಾಯ ನಮಃ. ಗದಾಯ ನಮಃ. ಶೂಲಾಯ ನಮಃ. ಚಕ್ರಾಯ ನಮಃ. ಪದ್ಮಾಯ ನಮಃ. ಮುಸಲಾಯ ನಮಃ. ಹಲಾಯ ನಮಃ. ಮಹಾಪದ್ಮಾಯ ನಮಃ. ಪದ್ಮಾಯ ನಮಃ. ಶಂಕಾಯ ನಮಃ. ಮಕರಾಯ ನಮಃ. ಕಚ್ಚಪಾಯ ನಮಃ. ಮುಕುಂದಾಯ ಕಂದಾಯ ನಮಃ. ನೀಲಾಯ ನಮಃ. ಖರ್ವಾಯ ನಮಃ. ದಿಗ್ವಾಸನೆ ನಮಃ. ಶರಣಾಹಾರಾಯ ನಮಃ. ಗರಳಾಯುಧಾಯ ನಮಃ. ವಿದ್ಯುಚ್ಚಂಚಲಲೋಚನಾಯ ನಮಃ. ಈಶದತ್ತಸ್ವಾಪಾಯ ನಮಃ. ಈಶಿತಾಪಹರಾಯ ನಮಃ. ವ್ಯಾಲಾಯ ನಮಃ. ಕುಂಭೀನಾಸಾಯ ನಮಃ. ಹರಭೂಷಣಾಯ ನಮಃ. ಚಿರಕಾಶಿನೇ ನಮಃ. ದಕ್ಷಿಣಪದೇ ನಮಃ. ಕಾಕೋದನಾಯ ನಮಃ. ಪಣಾಮಣಯೇ ನಮಃ. ನಾಗರಾಜಾಯ ನಮಃ. ಆವರಣಪೂಜಾಂ ಸಮರ್ಪಯಾಮಿ. ಅತ ಅಷ್ಟೋತ್ತರ ಶತನಾಮ ಪೂಜಾಂ ಕರಿಷ್ಯೆ. ಕೈ ಮುಗಿದ ಮಾತೆರ್ಲ ಪ್ರಾರ್ಥನೆ ಮಲ್ತೊನ್ಗ ಮಂತ್ರನ ಮಾತ ಕೇಂಡರೆ ಆಭರಣ ಪೂಜೆ, ಅಂಗ ಪೂಜೆ, ಪತ್ರ ಪೂಜೆ, ಪುಷ್ಪ ಪೂಜೆನ ಮಾತ ಅರ್ಪಣನ ಮಾತ ಮಲ್ತದ. ನನ್ನ ಬಹಳ ವಿಶೇಷವಾಯಿನಂಚಿತಿನ ಪ್ರತಿಯೊಂಜಿ ದೇವರಿಗಳ ಪ್ರೀತಿಯಾಯಿನಂಚಿತಿನ ಅಷ್ಟೋತ್ತರ ಶತನಾಮ ಪೂಜೆ ನೂತ್ ಏರ್ಲ ಪಾತೆರೊಡ್ಚಿ ದಯದೀದ್ ದಯದೀದ್ ಏರ್ಲ ಪಾತೆರೊಡ್ಚಿ. ಅಷ್ಟೋತ್ತರ ಶತನಾಮ ಪೂಜೆ ದೇವರಿಗೆ ನೂತ್ತೆಡಮ ಪುದರ್ಡ ಅರ್ಚನೆ ದೇವೇರ್ನ ಒಂಜೊಂಜಿ ಲೀಲೆನ ಕೊಂಡಾಡು ನಂಚಿತ್ತಿನ ನೂತ್ತೆಡಮ ಪುದರ್ ನಾಗದೇವರಗಲ ಉಂಡು. ಅವನ್ನ ಎಂಕುಲಿಸೆ ನಾಗದೇವರು ಬಹಳ ಪ್ರೀತಿಯಾಯನ ದ್ರವ್ಯ ಹರಿದ್ರಾಚೂರ್ಣ ಮಂಜಲ್ದ ಪೊಡಿ ನಾಗದೇವರಿಗೆ ಬಹಳ ಪ್ರೀತಿ. ಆ ಮಂಜಲ್ದ ಪೊಡಿಡ್ದಾವರ ಅರ್ಚನನ ಮಾತ ಮಲ್ತೊಂದು ನೂತ್ತೆಡಮ ಪುದರನ ಮಾತ ಪನ್ಪ ನಿಗುಲ ಮಾತ ಕೈ ಮುಗಿದ ಮಾತೆರ್ಲ ನಾಗರಾಜಾಯ ನಮಃ ಪಣದ ಸ್ಮರಣೆ ಮಲ್ತೊಂದಿತ್ತರಡ ಸರಿ ಅವೇ. ಓಂ ಶೇಷಾಯ ನಮಃ. ಓಂ ಅನಂತಾಯ ನಮಃ. ವಾಸುಕಯೇ ನಮಃ. ಓಂ ಸಹಪ್ರವಣಮಂಡಿತಾಯ ನಮಃ. ಭೂತರಾಯ ನಮಃ. ಸರ್ವಕಾಮಾಯ ನಮಃ. ವಿಷ್ಣುತಲ್ಪಾಯ ನಮಃ. ಹರಿಪ್ರಿಯಾಯ ನಮಃ. ವಿಷಜ್ವಾಲಾಕುಲಾಯ ನಮಃ. ಅಹೀಶಾಯ ಓಂ ನಮಃ. ಶುಭ್ರವರ್ಣ ಸುಖಾಯ ಪತೇ ನಮಃ. ಓಂ ಕ್ಷಮಾ ಸಮುದ್ರಾಯ ನಮಃ. ಓಂ ಪಾತಾಳವಾಸಿನೇ ನಮಃ. ಓಂ ಕೂರ್ಮಸಮಾಶ್ರಯಾಯ ನಮಃ. ಓಂ ಮಹಾಭೋಗಿನೇ ನಮಃ. ಓಂ ಸುಭೋಗಾಯ ನಮಃ. ಓಂ ಹಲಿನೇ ನಮಃ. ಓಂ ಮುಸಲಶಸ್ತ್ರಕಾಯ ನಮಃ. ಓಂ ಫಣಾಮಣಿಶೋಭಾಡ್ಯಾಯ ನಮಃ. ಓಂ ಫಣಾಸಪ್ತಕ ಮಂಡಿತಾಯ ನಮಃ. ಓಂ ಭಕ್ತಾಭೀಷ್ಟಪ್ರದಾಯ ನಮಃ. ಓಂ ಶಿಖಿವಾಹಪ್ರಿಯಾಯ ನಮಃ. ಓಂ ಶಂಕರಾಭರಣಾಯ ನಮಃ. ಓಂ ಅಹೀಂಬ್ರಾಯ ನಮಃ. ಓಂ ಕುಂಡಲಿನೇ ನಮಃ. ಓಂ ಗೂಢಪಾತಕಾಯ ನಮಃ. ಓಂ ಚಕ್ಷುಷವರೇ ನಮಃ. ಓಂ ಶಿಖಿವಾಹಪ್ರಿಯಾಯ ನಮಃ. ಓಂ ಶಂಕರಾಭರಣಾಯ ನಮಃ. ಓಂ ಅಹೀಂಬ್ರಾಯ ನಮಃ. ಓಂ ಗದ್ರೂದಾರಾಯ ನಮಃ. ಓಂ ಅಭಯಂಕರಾಯ ನಮಃ. ಓಂ ಕಾಶ್ಯಪೇಯಾಯ ನಮಃ. ಓಂ ಬಲಾತ್ಮನೇ ನಮಃ. ಓಂ ಜ್ಞಾನಾತ್ಮನೇ ನಮಃ. ಓಂ ಚಿನ್ಮಯಾಕೃತಯೇ ನಮಃ. ಓಂ ಕಾಕೋದರಾಯ ನಮಃ. ಓಂ ಗುಹಾವಾಸಾಯ ನಮಃ. ಓಂ ಸಮೂಹಪ್ರೀತಿಸುವರ್ಧನಾಯ ನಮಃ ಓಂ ರಸಾತಲಾಲಂಕೃತಯೇ ನಮಃ ಓಂ ಸರ್ವೈಶ್ವರ್ಯಸಮನ್ವಿತಾಯ ನಮಃ ಓಂ ವಾರುಣೀದಯಿತಾಯ ನಮಃ ಓಂ ದೇವವಂದಿತಾಯ ನಮಃ ಓಂ ಪ್ರಿಯದರ್ಶನಾಯ ನಮಃ ಓಂ ಗಾನಪ್ರಿಯಾಯ ನಮಃ ಓಂ ಗೇಯಕೀರ್ತಯೇ ನಮಃ ಓಂ ಗುಣಪೂರ್ತಯೇ ನಮಃ ತ್ರಯೀತನವೇ ನಮಃ ತ್ರಯೇಗಮ್ಯಾಯ ನಮಃ ಅಷ್ಟವಂಶೇಷಾಯ ನಮಃ ಸನಕಾದಿ ಸುವಂದಿತಾಯ ನಮಃ ನಾರದಸ್ತುತಿ ಸಂಪ್ರೇತಾಯ ನಮಃ. ಓಂ ಜರಾಮರಣವರ್ಜಿತಾಯ ನಮಃ ಓಂ ಅಮರಾಯ ನಮಃ ಓಂ ತ್ರಿಧರಾರಾಧ್ಯಾಯ ನಮಃ ಓಂ ಅಚಲಾಯ ನಮಃ ಓಂ ಶಾಶ್ವತಾಯ ನಮಃ ಓಂ ಶುಭಾಯ ನಮಃ ಓಂ ಸರ್ಪೇಣ್ಪರಾಯ ನಮಃ ಓಂ ಶರ್ವಸಖಾಯ ನಮಃ ಓಂ ಪರ್ವಪೂಜ್ಯ ಶುಭಾಕೃತಯೇ ನಮಃ ಓಂ ಸತ್ಯಾತ್ಮನೇ ನಮಃ. ಓಂ ಸತ್ಯಸಂಕಲ್ಪಾಯ ನಮಃ ಓಂ ಸತ್ಯಧ್ಯೇಯಾಯ ನಮಃ ಓಂ ಸುಸತ್ಯಧಿಯೇ ನಮಃ ಓಂ ಬ್ರಹ್ಮಣ್ಯಾಯ ನಮಃ ಓಂ ಬ್ರಾಹ್ಮಣಾರ್ಚ್ಯಾಯ ನಮಃ ಓಂ ಅರ್ಚ್ಯಾಯ ನಮಃ ಓಂ ಬ್ರಹ್ಮಧ್ಯೇಯಾಯ ನಮಃ ಓಂ ಅರಿಮರ್ದನಾಯ ನಮಃ ಓಂ ಮುಸಲಿನೇ ನಮಃ ಓಂ ನಾಗಕನ್ಯಾಭಿರ್ವಂದಿತಾಯ ನಮಃ. ಓಂ ಅಮಂದವಿಕ್ರಮಾಯ ನಮಃ ಓಂ ಭುಜಂಗಮಾಯ ನಮಃ ಓಂ ಕಲಾಪೂರ್ಣಾಯ ನಮಃ ಓಂ ಪೂರ್ಣಸದ್ಗುಣಭೂಷಣಾಯ ನಮಃ ಓಂ ಭೂಮಂಡಲಸುಖೋದ್ಧಪ್ರೇ ನಮಃ ಓಂ ಸುಖದಾಯ ನಮಃ ಓಂ ಸುಖರೂಪವನೇ ನಮಃ ಓಂ ರತ್ನಗಾವಿಟ್ಟರಾಯನೇ ನಮಃ ಓಂ ಸ್ವರ್ಚನೀಯಾಯ ನಮಃ ಓಂ ಶುಭಾರ್ಚನಾಯ ನಮಃ. ಓಂ ಕ್ಷೀರಾಬ್ಧಿವಾಸಾಯ ನಮಃ ಓಂ ಶ್ರೀವಾಸಾಯ ನಮಃ ಓಂ ನೀಲವಾಸಸೇ ನಮಃ ಓಂ ಸದರ್ಚಿತಾಯ ನಮಃ ಓಂ ಕಿರೀಟಿನೇ ನಮಃ ಓಂ ಕುಷ್ಠಹಾರಿಣೇ ನಮಃ ಓಂ ರಣಹಾರಿಣೇ ನಮಃ ಓಂ ಕೃಪಾಕರಾಯ ನಮಃ ಓಂ ಸರ್ವದೋಷಹರಾಯ ನಮಃ ಓಂ ಸರ್ವರೋಗಹಾರಿಣೇ ನಮಃ. ಓಂ ಧನಪ್ರದಾಯ ನಮಃ ಓಂ ನಿಧಿರಕ್ಷಣ ಸಂಸಕ್ತಾಯ ನಮಃ ಓಂ ನಿಧಿಸ್ವಾಧೀನಕಾರಕಾಯ ನಮಃ ಓಂ ರತ್ನಭೂಷಣರೋಪಾಢ್ಯಾಯ ನಮಃ ಓಂ ರತ್ನಾಕರಸಮಾಶ್ರಯಾಯ ನಮಃ ಓಂ ಭೂಮಂಡಲನಿವಾಸಿನೇ ನಮಃ ಓಂ ಭೂಖಂಡದರುಣೋತ್ಸುಕಾಯ ನಮಃ ಓಂ ಭಕ್ತಕಲ್ಪದ್ರುವಾಯ ನಮಃ ಓಂ ಭಕ್ತಿಪಾಶವಶ್ಯಾಯ ನಮಃ ಓಂ ಮಹಾಹಿಪಾಯ ನಮಃ. ಓಂ ಕರ್ಕೋಟಕಾಯ ನಮಃ ಓಂ ಶಂಕಬಾಲಾಯ ನಮಃ ಓಂ ಕಾಲೇಯಾಯ ನಮಃ ಓಂ ಧೃತರಾಷ್ಟ್ರಕಾಯ ನಮಃ ಓಂ ಕಪಿಲಾಯ ನಮಃ ಓಂ ಗುಲಿಕಾಯ ನಮಃ ಓಂ ಸರ್ಪಾಯ ನಮಃ ಓಂ ನಾಗರಾಜಾದಿರಾಜಕಾಯ ನಮಃ ಅಷ್ಟೋತ್ತರ ಶತನಾಮ ಪೂಜಾ ಸಮರ್ಪಯಾಮಿ. ಲಕದುಂತುಲೆ ಕುಲಾಕರಕರ್ಪೂರಗಂಧಾಢ್ಯೋ ರೂಪವತ್ತಮಃ ಅಗ್ರಯ ಪ್ರವದೇವಾನಾಂ ಧೂಪೋऽಯಂ ಪ್ರತಿಗೀಯತಾಂ. ಓಂ ಗೋಕುಲದೈವನಾಯುಕ್ತೋ ವಿಘ್ನಧ್ವಾಂತನಿವಾರಣಮಹಾರೇಣ ನಮಸ್ತೆ ದೀಪೋऽಯಂ ಪ್ರತಿಂಕರಾಂ ಧೂಪಮಾಕರಾಪಯಾಮಿ ದೀಪಂ ವರ್ಣಯಾಮಿ. ಸುಗಂಧಸುಪದೋ ಯೇನಾನೇವೇಭ್ಯಃ ಆಭೂಷಣಂ ದದಾಮ್ಯಂತ್ಯಕಾರಕರಾಹರಪೋಃ ನಾಗರಾಜಾನ್ ಮಾಮೃತೋಪತ್ನಮನಿ ಸ್ವಾಹ. ಅನ್ನಂ ಚತುರ್ವಿಧಂ ರಸೇ ಷಡ್ಭಿಃ ಫಲಂ ಮಯಾ ನಿವೇದनं ತುಭ್ಯಂ ದತ್ತರಾಜಾಯ ತೇ ನಮಃ. ಕನಕಂ ನಾರಿಕೇಲಾನಿ ಗೋಧೂಮಂ ಗುಡಮಿಟ್ಟಿದಂ ಸಕೃತಂ ತದೇದಂ ನೈವೇದ್ಯಂ ಮರಿಗಿಂಕರಾಂ ಸಕೃತಾನ್ ಗುಡಮಿಟ್ಟಾನ್ ಲಕ್ಕುಲಾಮಿಟ್ಟದಂದುಲೆ ಅತ್ತುಲಾವೃತಾನಾಗಖ್ಯರಾಮರ್ಪಯಾಮಿರೇ. ಅಥ ಮಂಗಲಾರಾಧನಾಖ್ಯಂ ಕರ್ಮ ಕರಿಷ್ಯೆ. ಮಂಗಲ ನಿರಾಜನಂ ಸಮರ್ಪಯಾಮಿ. ತತ್ರ ಚಾಮರಾಜರಾಜೋಪಚಾರ ಪೂಜಾರ್ತೆ ವಂದನಾನ್ ಸಮರ್ಪಯಾಮಿ. ಕುಸೊಂದಿನಲ್ಪನೆ ಮೂಜಿ ಸುತ್ತು ಬತ್ತದೊಂಜಿ ನಮಸ್ಕಾರ ಮಲ್ಪಲೆ. ನಾಗರಾಜಾಯ ನಮಃ. ಮಂಗಲ ನೀರಾಜನಂ ಸಮರ್ಪಯಾಮಿ. ತತ್ರ ಚಾಮರಾಜ ಸರ್ವೇ ಸಮಸ್ತ ರಾಜೋಪಚಾರ ಪೂಜಾರ್ತೆ ವಂದನಾನ್ ಸಮರ್ಪಯಾಮಿ. ಸರಿ, ನಾಗದೇವರಡೊಂಜಿ ನಮ್ಮ ಮಾತೆರ್ಲೊಂಜಿ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊನ್ಗ. ಪ್ರಧಾನ ಘಟ್ಟ ಅತೆ. ನಮ್ಮ ಪುದರೆ ಅವು ಆಶ್ಲೇಷ ಬಲಿದಾನ ಸೇವೆ ಅಂದ್ರೆ ನಮ್ಮ ಪನ್ಪಿನಂಚಿತ್ತಿನ ಬಲಿದಾನ ಕೊರ್ಪುನಂಚಿತ್ತಿನ ಪ್ರಧಾನ ಘಟ್ಟ ಅಂದ ಲೆಕ್ಕ. ಬಲಿದಾನ ಪಣ್ಣದ ನಮ್ಮ ಮಂಡೆ ಬರ್ಪಿನ ಬೇತನೆ ಅತ್ತೆ ಕಡ್ಪುನಂಚಿಂದೆ ಬಲಿದಾನ ಅಂಡ ಉಂದತ್ತಿಗೆ ದೇವರಿಗೆ ನೈವೇದ್ಯ ನುಪ್ಪುನ ಬೈಪಾದ ಐಕ ಪಂಚಾಮೃತ ಪೇರು ಮೊಸರು ನೆಯ್ತಿಗ ಸಕ್ಕರೆ ಭಾರತ ಪರಂದು ಮಂಜೊಲ್ದ ಬಡಿ ಪಾರ್ದು ಕಲತದು ಮಿಶ್ರಣ ಮಲ್ತದು ಒಂಜಿ ಉಂಡೆ ಮಲ್ತದು ಐಟ್ ವಿಶೇಷವಾದ ಅಪೂಪ ಭಕ್ಷ್ಯ ಗೋಧಿ ಹಿಟ್ಟು ಬೆಲ್ಲ ಭಾರತ ಪರಂದನೆ ಸಮಪ್ರಮಾಣ ಕಲತದು ನೆಯ್ಟ್ ಕಾಯ್ತದ ಮನಿ ನೆಯ್ತ ದೀಪದೊಟ್ಟುಗು ನಮ್ಮ ವಿಶೇಷವಾದ ಬಲಿದಾನ ದೀನಿಂದಾಂಡ ನಾಗಕುಲಕ್ ಬಹಳ ಸಂಪ್ರೀತಿಯಾಪುಂಡು ಒಂದು ಶಾಸ್ತ್ರ ವಚನ. ಅಂಜಾದು ಪುನಗ ಅಂಚಿತರೆ ಬಲಿದಾನನಿ ಪ್ರತ್ಯೇಕ ಪ್ರತ್ಯೇಕವಾದ ಎಂಕುಲ ಅರ್ಪಣೆ ಮಲ್ತೊಂದುಲ್ಲ ಮಾತೆರ್ಲ ಮನಸ್ಸುಡ ನಾಗರಾಜಾಯ ನಮಃ ಸ್ಮರ ನಾಗದೇವರನ್ನು ಸ್ಮರಣೆ ಮಲ್ತೊನ್ಲೆ ನಿಗಲೆ ಒಂಜಿ ಬೇಲೆ ಉಂಡಿತ್ತೆ ಮಾತೆರ್ಲ ಕುಲ್ಲೆ ಎಂಕುಲು ಸ್ವಾಹ ಪಂಡದು ಒಂಜೊಂಜಿ ದೇವರನ್ನ ಪುದರ ಪಂಡು ದೀಪ ಎಂಕುಲು ಸರ್ಪಾಯ ಸ್ವಾಹ ಐಕ ಬೊಕ ಬೇತೆ ಬೇತೆ ಮಂತ್ರ ಉಂಡು ಪನ್ಪ ಅನಂತಾಯ ಸ್ವಾಹ ಶೇಷಾಯ ಸ್ವಾಹ ಸ್ವಾಹ ಅಂದ ಪನ್ನಗ ನಿಗುಲು ಮಾತೆರ್ಲ ಮಮ ಅಂದ ಪನೋಡು ಮಮ ಅಂದ ಪಂಡರಂದಾಂಡ ನಿಗಲ್ನ ಪುದರ್ಡು ಮುಲ್ಪ ಬಲಿದಾನ ದೀನ ಪುಣ್ಯ ನಿಗಲ ತಿಕ್ಕೊಂಡು ಮಮ ಪಂಡಂದಾಂಡ ಎನ್ನ ಲೆಕ್ಕೊಡು ಭಟ್ರ ಬಲಿದಾನ ದೀ ಒಂದುಲ್ಲೇರು ಮಮ ಪಂಡ ಎನ್ನ ಅಂದ ಲೆಕ್ಕ ಎನ್ನ ಲೆಕ್ಕೊಡು ದೇವರ ಬಲಿದಾನ ದೀ ಒಂದು ದೇವರ ಬಲಿದಾನ ಸ್ವೀಕಾರ ಮಲ್ತೊನುಡು ಪಣದು ನಿಗುಲ್ನ ಪ್ರಾರ್ಥನೆ. ಐಕೋಸ್ಕರ ಬಾದ ಸ್ವಾಹ ಬರ್ನಗ ಮಾತಿರ್ಲ ಮಮ ಅಂದ ಪಂಡರಡ ಸರಿ ಅವೇ ಮುಲ್ಪನೆ ಗಮನ ಒಪ್ಪಾಡು ತತ್ತಿನಿಂದ ರಡ್ಡು ಮೂಜಿ ಪುದರ್ ಬಕ್ಕ ತತ್ತು ಒಪ್ಪಣ ಐಕೋಸ್ಕರ ಬನ್ನಿ ಮುಲ್ಪನೆ ಗಮನ ಒಪ್ಪಾಡು ಮಾತಿರ್ನಲ್ಲ ಸ್ವಾಹ ಅಂದ ಪನ್ನಾಗ ನಿಗುಲ್ ನಿಗುಲ್ನ ಪುದರ್ ಪಂಡರಡ ಸರಿ ಮಮ ಅಂದ. ಏರ್ನೊಂಜಿ ಪರ್ಸ್ ತಿಕ್ಕದಂಡಿಗೆ ದೇವೇರ್ನ ಎದುರುಡುಂಡಲ್ಪ ಏರ್ನ ಅಂತೂದು ಪಸಂಪೋಲಿ ಪಂಡದು ಪನೊಂದುಲ್ಲೇರ್ ಅವೇ ಸರಿ. ಅತ ನೈವೇದ್ಯಕಾಲೇ ಪ್ರಧಾನ ಬಲಿದಾನಾಖ್ಯಂ ಕರ್ಮ ಕರಿಷ್ಯೆ. ಓಂ ಸರ್ಪಾಯ ಸ್ವಾಹ. ಓ ಸರ್ಪಾಯ ಮಂಬಲಿಂಗ್ರಹಾಣ ಗ್ರಹಾಣಾದಗಡುಂ ಯಜಮಾನದಗಡುಂ ಮಮ್ರಕ್ಯ ರಂಗ್ನಾದರ್ಪರಾವಂ ನಿಬರ್ತೇನ ಬರ್ತಯ ಕುಷ್ಟಾದುರೋಗಾನಾದಯ ನಾದಯ ಪುತ್ರಪೌತ್ರಾಸಕರದಂ ರಹದೇಹಿ ದೇಹಿ. ಅನೇನ ವಿಧಾನೇನ ಸರ್ಪಪ್ರಿಯದಾಂ ಅನಂತಾಯ ಸ್ವಾಹ. ಓಂ ಅನಂತಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದಗಡುಂ ಮಮ್ರಕ್ಯ ರಂಗ್ನಾದರ್ಪರಾವಂ ನಿಬರ್ತೇನ ಬರ್ತಯ ಕುಷ್ಟಾದುರೋಗಾನಾದಯ ನಾದಯ ಪುತ್ರಪೌತ್ರಾಸಕರದಂ ರಹದೇಹಿ ದೇಹಿ. ಅನೇನ ವಿಧಾನೇನ ಅನಂತಪ್ರಿಯದಾಂ ಶೇಷಾಯ ಸ್ವಾಹ. ಓ ಶೇನಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದಗಡುಂ ಮಮ್ರಕ್ಯ ರಂಗ್ನಾದರ್ಪರಾವಂ ನಿಬರ್ತೇನ ಬರ್ತಯ ಕುಷ್ಟಾದುರೋಗಾನಾದಯ ನಾದಯ ಪುತ್ರಪೌತ್ರಾಸಕರದಂ ರಹದೇಹಿ ದೇಹಿ. ಅನೇನ ಬಲಿದಾನೇನ ಶೇಷಪ್ರಿಯತಾಂ. ಕಪಿಲಾಯ ಸ್ವಾಹ. ಓ ಕಪಿಲಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದಗಡುಂ ಮಮ್ರಕ್ಯ ರಂಗ್ನಾದರ್ಪರಾವಂ ನಿಬರ್ತೇನ ಬರ್ತಯ ಕುಷ್ಟಾದುರೋಗಾನಾದಯ ನಾದಯ ಪುತ್ರಪೌತ್ರಾಸಕರದಂ ರಹದೇಹಿ ದೇಹಿ. ನಾಗಾಯ ಸ್ವಾಹ. ಓ ನಾಗಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದಗಡುಂ ಮಮ್ರಕ್ಯ ರಂಗ್ನಾದರ್ಪರಾವಂ ನಿಬರ್ತೇನ ಬರ್ತಯ ಕುಷ್ಟಾದುರೋಗಾನಾದಯ ನಾದಯ ಪುತ್ರಪೌತ್ರಾಸಕರದಂ ರಹದೇಹಿ ದೇಹಿ. ಅನೇನ ಬಲಿದಾನೇನ ನಾಗಪ್ರಿಯತಾಂ ಕಾರ್ಕೋಟಕಾಯ ಸ್ವಾಹ. ಓ ಕಾರ್ಕೋಟಕಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದಗಡುಂ ಮಮ್ರಕ್ಯ ರಂಗ್ನಾದರ್ಪರಾವಂ ನಿಬರ್ತೇನ ಬರ್ತಯ ಕುಷ್ಟಾದುರೋಗಾನಾದಯ ನಾದಯ ಪುತ್ರಪೌತ್ರಾಸಕರದಂ ರಹದೇಹಿ ದೇಹಿ. ಅನೇನ ಬಲಿದಾನೇನ ಕಾರ್ಕೋಟಕ ಪ್ರಿಯತಾಂ ಶಂಖಪಾಲಾಯ ಸ್ವಾಹ. ಓ ಶಂಖಪಾಲಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದಗಡುಂ ಮಮ್ರಕ್ಯ ರಂಗ್ನಾದರ್ಪರಾವಂ ನಿಬರ್ತೇನ ಬರ್ತಯ ಕುಷ್ಟಾದುರೋಗಾನಾದಯ ನಾದಯ ಪುತ್ರಪೌತ್ರಾಸಕರದಂ ರಹದೇಹಿ ಅನೇನ ದೇಹಿ. ಬಲಿದಾನೇನ ಶಂಖಪಾಲ ಪ್ರಿಯತಾಂ ಭೂಧರಾಯ ಸ್ವಾಹ. ಓ ಭೂತರಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದಗಡುಂ ಮಮ್ರಕ್ಯ ರಂಗ್ನಾದರ್ಪರಾವಂ ನಿಬರ್ತೇನ ಬರ್ತಯ ಕುಷ್ಟಾದುರೋಗಾನಾದಯ ನಾದಯ ಪುತ್ರಪೌತ್ರಾಸಕರದಂ ರಹದೇಹಿ ದೇಹಿ. ಅನೇನ ಬಲಿದಾನೇನ ಭೂಧರ ಪ್ರಿಯತಾಂ ಮಧ್ಯೆ ವಾಸುಕಿ ಮಹಾನಾಗರಾಜಾಯ ಸ್ವಾಹ. ಓ ವಾಸುಕಿ ಮಹಾನಾಗರಾರಿ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದಗಡುಂ ಮಮ್ರಕ್ಯ ರಂಗ್ನಾದರ್ಪರಾವಂ ನಿಬರ್ತೇನ ಬರ್ತಯ ಕುಷ್ಟಾದುರೋಗಾನಾದಯ ನಾದಯ ಪುತ್ರಪೌತ್ರಾಸಕರದಂ ರಹದೇಹಿ ದೇಹಿ. ಅನೇನ ಪ್ರದಾನೇನ ವಾಸುಕಿ ನಾಗರಾಜ ಪ್ರೀಯತಾಂ. ನಮೋ ಅಸ್ತು ಸರ್ಪೇಭ್ಯೋ ಏಕೇನ ಪೃಥ್ವೀಮನೋ ಯೇ ಅಂತರಿಕ್ಷೇ ದಿಬಿರೇಭ್ಯಃ ಸರ್ಪೇಭ್ಯೋ ನಮಃ. ಯೇ ದೋರೋಚನೆ ದಿವೋ ಯೇ ವಾಸುರೇಂದ್ರಬಿಡೋ ಯೇ ತಾವಪ್ರಕರಂದೇಭ್ಯಃ ಸರ್ಪೇಭ್ಯೋ ನಮಃ. ಯಾ ಇಷವೋ ಯಾ ತಥಾನಾಂ ಯೇ ವನಸ್ಪತಿ ಗಂಬ್ರನೋ ಯೇ ವಡೇರುರೇರೇಭ್ಯಃ ಸರ್ಪೇಭ್ಯೋ ನಮಃ. ಅನೇನ ಬಲಿದಾನೇನ ಸರ್ಪಾರಿ ಅಷ್ಟವರ್ಣಾಗರಾಜ ಪ್ರೀಯತಾಂ. ಷಷ್ಠಿಪದ ಮಧ್ಯೆ ಬಲಿದಾನಂ ಕರಿಷ್ಯೆ. ಓಂ ಅನಂತಾಯ ಸ್ವಾಹ. ಭೋ ಅನಂತಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಇರಮಾರತ ಕುಟುಂಬಂ ರಂಗ ಸರ್ಪದಾಭಂ ನಿವರ್ತೇ ನಿವರ್ತೇ ಕುಷ್ಟಾಪರೋಗಾನಾಡೇ ನಾರೇ ಪುತ್ರಪೌತ್ರಾದಕಲಂ ಹರೇ ಹಿನೇಹಿ ಅನೇನ ಬಲನಾನೆ ಅನಂತ ಪ್ರಿಯತಾ. ಓಂ ವಾಸುಕಯೇ ಸ್ವಾಹ ಭೋ ವಾಸುಕೇ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಅನೇನ ವರದಾನೇನ ವಾಸುಕಿ ಪ್ರೀಯತಾಂ ಶೇಷಾಯ ಸ್ವಾಹ. ಭೋ ಶೇಷ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಅನೇನ ವರದಾನೇನ ಪ್ರೀಯತಾಂ ಓಂ ರಕ್ಷಕಾಯ ಸ್ವಾಹ ಭೋ ರಕ್ಷಕಾಯ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಅನೇನ ವರದಾನ ರಕ್ಷಕಃ ಪ್ರೀಯತಾಂ. ಬೆರಳು ಮುಟ್ಟು. ಓಂ ದರ್ಪಿಣ್ಯೇ ಸ್ವಾಹ ಭೋ ದರ್ಪಿಣಿ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನತ ಕುಟುಂಬಂ ರಕ್ಷ ರಕ್ಷಾದರ್ಪರಾಪರಿವರ್ತಯ ನಿವರ್ತಯ ಕುಷ್ಠಾಪರೋಗಾನಾಥಯನಾಥಯ ಪುತ್ರಪುತ್ರಾಸಕೃತಂ ಹರೇ ಹಿರೇಹಿ. ಓಂ ದಕ್ಷಿಣ್ಯೇ ಸ್ವಾಹ ಬೋಧಂ ಶನಿ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಅನೇನ ಬಲಿದಾನ ದಕ್ಷಿಣಿ ಪ್ರಿಯತಾಂ ಭೀಷಣ್ಯೇ ಸ್ವಾಹ ಭೋ ಭೀಷಣೀ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಸಂಪದಾಂ ದೇಹಿ ದೇಹಿ. ಅನೇನ ಬಲಿದಾನೇನ ಭೀಷಣಿ ಪ್ರಿಯತಾಂ ಬ್ರಾಹ್ಮರ್ಯೇ ಸ್ವಾಹ ಭೋ ಬ್ರಾಹ್ಮರೇ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಅನೇನ ಬಲಿದಾನೇನ ಭ್ರಾಮರಿ ಪ್ರಿಯತಾಂ ಪಣೋದ್ಗಾರ್ಯೇ ಸ್ವಾಹ ಪ್ರಣೋದ್ಗಾರಿ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಸಂಪದಾಂ. ಅನೇನ ಬಲಿದಾನೆ ಫಣೋದ್ಗಾರಿ ಪ್ರಿಯತಾಂ ಕಾಲರಾಪ್ರೀ ಸ್ವಾಹ ಓ ಕಾಲರಾತ್ರಿ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಸಂಪದಾಂ ದೇಹಿ ದೇಹಿ. ಅನೇನ ಬಲಿದಾನೇನ ಕಾಲರಾತ್ರಿ ಪ್ರಿಯತಾಂ ಯಬರಿಕ್ವಾಯೇ ಸ್ವಾಹ ಭೋ ಯಂ ಯಪ್ಪೇ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಸಂಪದಾಂ ದೇಹಿ ದೇಹಿ. ಓಂ ಕುಮುದ್ವತ್ಯೇ ಸ್ವಾಹ ಭೋ ಕುಮುದ್ವತೆ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಸಂಪದಾಂ ದೇಹಿ ದೇಹಿ. ಓಂ ವಿದ್ಯುಜ್ಜಿಹ್ವಾಯೇ ಭೋ ಸ್ವಾಹ ವಿದ್ಯುಜ್ಜಿಹ್ವೆ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಸಂಪದಾಂ ದೇಹಿ ದೇಹಿ. ಓಂ ಕಾಳ್ಯೈ ಸ್ವಾಹ ಭೋ ಕಾಳಿ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಸಂಪದಾಂ ದೇಹಿ ದೇಹಿ. ಓಂ ದೂತ್ಯೈ ಸ್ವಾಹ ಭೋ ದೂತಿ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ಪಾನಿವೃತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಸಂಪದಾಂ ದೇಹಿ ದೇಹಿ. ಓಂ ಯಮದೂತ್ಯೈ ಸ್ವಾಹ ಭೋ ಯಮದೂತಿ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾ ದೂತ್ಯೈ ಸ್ವಾಹ ಭೋ ದೂತಿ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಯಮದೂತ್ಯೈ ಸ್ವಾಹ ಭೋ ಯಮದೂತಿ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತ ನಿವೃತ್ತಯ ಕುಷ್ಠಾದಿರೋಗಾನಾಶಯನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಓಂ ಸರ್ಪೇಭ್ಯ ಸ್ವಾಹ ಭೋ ಸರ್ಪ ಇಮಂ ಬಲಿಂ ಗೃಹೀತ ಗೃಹೀತ ಯಜಮಾನ ಸಹ ಕುಟುಂಬಂ ರಕ್ಷದ ರಕ್ಷದ ಸರ್ಪಡಾಪ ನಿವೃತ್ತಯತ ನಿವೃತ್ತಯತ ಕುಷ್ಠಾದಿರೋಗ ನಾಶಯತ ನಾಶಯತ ಪುತ್ರಾ ಸಕಲಂಪದಾಂ ದತ್ತ ದತ್ತ. ಓಂ ಆಶೀಬಿಡೇಭ್ಯ ಭೋ ಸ್ವಾಹ ಆಜೇ ಬಿಜಾಹ ಇಮಂ ಬಲಿಂ ಗೃಹೀತ ಗೃಹೀತ ಯಜಮಾನ ಸಹ ಕುಟುಂಬಂ ರಕ್ಷದ ರಕ್ಷದ ಸರ್ಪಡಾಪ ನಿವೃತ್ತೈತ ನಿವೃತ್ತೈತ ಆಶಿವಿಷೇಭ್ಯ ಸ್ವಾಹ ಇಮಂ ಬಲಿಂ ಗೃಹೀತ ಗೃಹೀತ ಯಜಮಾನ ಸರ್ಪಡಾಪ ನಿವೃತ್ತೈತ ನಿವೃತ್ತೈತ ಕುಷ್ಠಾದಿರೋಗ ನಾಶಯತ ನಾಶಯತ ಪುತ್ರಾ ಸಕಲಂಪದಾಂ ದತ್ತ ದತ್ತ. ಓಂ ದಂದಶೂಕೇಭ್ಯ ಭೋ ಸ್ವಾಹ ದಂತಶೋಕಾಹ ಇಮಂ ಬಲಿಂ ಗೃಹೀತ ಗೃಹೀತ ಯಜಮಾನ ಸಹ ಕುಟುಂಬಂ ರಕ್ಷದ ರಕ್ಷದ ಸರ್ಪಡಾಪ ನಿವೃತ್ತೈತ ನಿವೃತ್ತೈತ ಕುಷ್ಠಾದಿರೋಗ ನಾಶಯತ ನಾಶಯತ ಪುತ್ರಾ ಸಕಲಂಪದಾಂ ದತ್ತ ದತ್ತ. ಓಂ ಜಬರಾಯ ಸ್ವಾಹ ಭೋಜವರಾಯ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗ ನಾಶಯ ನಾಶಯ ಪುತ್ರಾ ಸಕಲಸಂಪದಾಂ ದೇಹಿ ದೇಹಿ. ಓಂ ದಾತರಾಷ್ಟ್ರಾಯ ಸ್ವಾಹ ಭೋದಾರ್ತರಾಷ್ಟ್ರ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗ ನಾಶಯ ನಾಶಯ ಪುತ್ರಾ ಸಕಲಸಂಪದಾಂ ದೇಹಿ ದೇಹಿ. ಓಂ ಐರಾವತಾಯ ಸ್ವಾಹ ಭೋ ಐರಾವತ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗ ನಾಶಯ ನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಓಂ ಐರಾವತಾಯ ದಂತುರ ದಂತುರಾಯ ಸ್ವಾಹ ಭೋ ದಂತುರ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗ ನಾಶಯ ನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಓಂ ತಾಪಸಾಯ ಸ್ವಾಹ ಭೋ ತಾಪಸ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗ ನಾಶಯ ನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಓಂ ಪ್ರತಿಷ್ಠಪತೇ ಸ್ವಾಹ ಭೋ ಪ್ರತಿಷ್ಠಪದ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗ ನಾಶಯ ನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಓಂ ದೂರಶ್ರವದೇ ಸ್ವಾಹ ಭೋ ದೂರಶ್ರವದ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗ ನಾಶಯ ನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಓಂ ಗ್ರಾವಾಯ ಸ್ವಾಹ ಭೋ ಗ್ರಾವ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗ ನಾಶಯ ನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಓಂ ಅಜಗರಾಯ ಸ್ವಾಹ ಭೋ ಅಜಗರ ಇಮಂ ಬಲಿಂ ಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಷ ರಕ್ಷಾ ಸರ್ಪಡಾಪ ನಿವೃತ್ತಯ ನಿವೃತ್ತಯ ಕುಷ್ಠಾದಿರೋಗ ನಾಶಯ ನಾಶಯ ಪುತ್ರಾ ಸಕಲಂಪದಾಂ ದೇಹಿ ದೇಹಿ. ಓಂ ಕ್ಷಿತಿಪೃಷ್ಠಾಯ ಸ್ವಾಹ ಭೋಷಿತವೃಟ್ಟಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಪುಷ್ಟಾದಿರೋಗಾನಾಶಯನ ಚ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಬೇಷಲಾಯ ಸ್ವಾಹ. ಭೋ ಬೇಷಲಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಉಪರಿಕಾಯ ಸ್ವಾಹ. ಭೋ ಉಪರಿಕಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ದಾರ್ಕ್ಷ್ಯಾಯ ಸ್ವಾಹ. ಭೋತಾರ್ಕ್ಷ್ಯಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಶಿಖಿನೇ ಸ್ವಾಹ. ಭೋಷಿಕಿ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಹಾಟಕಾಯ ಸ್ವಾಹ. ಭೋ ಹಾಟಕ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಷ್ಠಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಅರುಣಾಂಗಾಯ ಸ್ವಾಹ. ಭೋ ಅರುಣಾಂಗಾಯ ಮಮಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಚಕ್ರಾಯ ಸ್ವಾಹ. ಭೋ ಚಕ್ರಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಪಿಶಂಗಾಯ ಸ್ವಾಹ. ಭೋ ಪಿಶಂಗ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ಸರ್ಪಠ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಅಜಿರಾಯ ಸ್ವಾಹ. ಭೋ ಅಜಿರಾಮ್ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನಸ ಕುಟುಂಬಕ್ಕೆ ರಕ್ಷಾ ದರ್ಪಣ ಪಾನಿವೃತ್ತೇನುತಯ ಕುಷ್ಠಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಮಹಾಹಿನೇ ಸ್ವಾಹ. ಭೋ ಮಹಾಹಿನ್ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ಸರ್ಪಠ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಶಯನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಅರ್ಬುದಾಯ ಸ್ವಾಹ. ಭೋ ಅರ್ಬುದ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಪಠ ಪಾನಿವೃತ್ತೇನುತಯ ಕುಷ್ಠಾದಿರೋಗಾನಾಶಯನ ಜಯ ಪುತ್ರಾದಿ ಸಕಲ ಸಂಪದಾಂ ದೇಹಿ ದೇಹಿ. ಓಂ ಸಾಂಡಾಯ ಸ್ವಾಹ. ಭೋ ಸಾಂಡಾಯ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಪಠ ಪಾನಿವೃತ್ತೇನುತಯ ಕುಷ್ಠಾದಿರೋಗಾನಾಶಯನ ಜಯ ಪುತ್ರಾದಿ ಸಂಪದಾಂ ದೇಹಿ ದೇಹಿ. ಓಂ ಪರಶುಕಾಯ ಸ್ವಾಹ. ಭೋ ಪರಶೋಕಾಯ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಕ್ಕೆ ರಕ್ಷಾ ದರ್ಪಠ ಪಾನಿವೃತ್ತೇನುತಯ ಕುಷ್ಠಾದಿರೋಗಾನಾಶಯನ ಜಯ ಪುತ್ರಾದಿ ಸಂಪದಾಂ ದೇಹಿ ದೇಹಿ. ಓಂ ನಮೋ ಭಗವತೆ ಕಾಮರೂಪಿಣಿ ಮಹಾಬಲಾಯ ನಾಗಾಧಿಪತೇ ನಂದಾಯ ನಮಃ. ಓಂ ಕೌಸ್ತುರ್ಯಾಯ ಸ್ವಾಹ. ಭೋ ಕೌಸ್ತುರ್ಯಾಯ ಬಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಂ ರಕ್ಕ ರಕ್ಕ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಡೇನಾಡ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಮೇಧಯಾಯ ಸ್ವಾಹ. ಭೋ ಮೇಜಯ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಂ ರಕ್ಕ ರಕ್ಕ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಡೇನಾಡಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಪದ್ಮಾಯ ಸ್ವಾಹ. ಭೋ ಪದ್ಮಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಕ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಡೇನಾಡ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಮಹಾಪದ್ಮಾಯ ಸ್ವಾಹ. ಭೋ ಮಹಾಪದ್ಮಾಯ ಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಕ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಡೇನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಗುಲಿಕಾಯ ಸ್ವಾಹ. ಭೋ ಗುಳಿಕಾ ಇಮಂಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನ ಸಹ ಕುಟುಂಬಂ ರಕ್ಕ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಡೇನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಕಂಬಲಾಯ ಸ್ವಾಹ. ಭೋ ಕಂಬಳ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಂ ರಕ್ಕ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಡೇನಾಡ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ವಸವೇ ಸ್ವಾಹ. ಭೋ ವಸೋ ಇಮಂ ಬಲಿಂಗೃಹೀತ ಗೃಹೀತ ವಸವೇ ಸ್ವ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ರಕ್ಕ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಡೇನಾಡ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಧೂಮಕೇತವೇ ಸ್ವಾಹ. ಭೋ ಧೂಮಕೇತು ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನಸ ಕುಟುಂಬಂ ರಕ್ಕ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಡೇನಾಡ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ರೇಣುಕಾಯ ಸ್ವಾಹ. ಭೋ ರೇಣುಕಾ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನಸ ಕುಟುಂಬಂ ರಕ್ಕ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಟ್ಟಾದಿರೋಗಾನಾಡೇನ ಜಯ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಮಣಿನಾಗಾಯ ಸ್ವಾಹ. ಭೋ ಮಣಿಮಣಿನಾಗ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನದ ಕುಟುಂಬಂ ರಕ್ಕ ರಕ್ಷಾ ದರ್ಬಡ ಪಾನಿವೃತ್ತೇನುತಯ ಕುಷ್ಠಾದಿರೋಗಾನಾಡೇನಾಡ ಪುತ್ರಾಧಿಗಮದಾಂ ದೇಹಿ ದೇಹಿ. ಓಂ ಇಂದ್ರಾಯ ಸ್ವಾಹ. ಭೋ ಇಂದ್ರ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನಃ ಸರ್ವತಃ ರಕ್ಷ ರಕ್ಷ ಅನೇನ ಬಲಿದಾನೇನ ಇಂದ್ರ ಪ್ರಿಯತಾಂ. ಓಂ ಅಗ್ನಯೇ ಸ್ವಾಹ. ಭೋ ಅಗ್ನಿ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನ ಸರ್ವತಃ ರಕ್ಷ ರಕ್ಷ ಅನೇನ ಬಲಿದಾನೇನ ಅಗ್ನಿ ಪ್ರಿಯತಾಂ. ಓಂ ಯಮಾಯ ಸ್ವಾಹ. ಭೋ ಯಮ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನ ಸರ್ವತಃ ರಕ್ಷ ರಕ್ಷ ಅನೇನ ಬಲಿದಾನೇನ ಯಮ್ಮ ಪ್ರಿಯತಾಂ. ಓಂ ನಿರ್ಋತಯೇ ಸ್ವಾಹ. ಭೋ ನಿರುತೆ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನ ಸರ್ವತಃ ರಕ್ಷ ರಕ್ಷ ಅನೇನ ಬಲಿದಾನೇನ ನಿರ್ರದೆ ಪ್ರಿಯತಾಂ. ಅನೇನ ಬಲಿದಾನೇನ ಪ್ರಿಯತಾಂ ವರುಣಾಯ ಸ್ವಾಹ. ಭೋ ವರುಣ ಇಮಂ ಬಲಿಂಗ್ರಹಾಣ ಗ್ರಹಾಣ ಯಜಮಾನ ಸರ್ವತಃ ರಕ್ಷ ರಕ್ಷ अनेन बलिदानेन वरुणः प्रीयतां वायवे स्वाहा। भो वायु इमं बलिं ग्रहाण ग्रहाण यजमान सर्वतः रक्ष रक्ष अरेण बलिदानेन वायु प्रीयतां। सोमाय स्वाहा। भो सोमा इमं बलिं ग्रहाण ग्रहाण यजमान सर्वतः रक्ष रक्ष अरेण बलिदानेन सोम प्रीयताम्। अनेन बलिदानेन सोमप्रीयतां ईशानाय स्वाहा। भो ईशाना इमं बलिं ग्रहाण ग्रहाण यजमान सर्वतः रक्ष रक्ष अनेन बलिदानेन ईशान अनेन प्रीयताम्। बलिदानेन ईशानः प्रीयताम्। ॐ नागेभ्यः भो नागाः स्वाहा। इमं बलिं गृह्णीत गृह्णीत यजमानसः कुर्मवृक्कद रक्कदा दर्पडा पान्यवृत्तैत निवृत्तैत गुट्टादिरोगानाशेत नाशेत पुत्रासम्पदां दत्त दत्ता। ॐ नागपत्नीभ्यः भो स्वाहा। नागपत्न्या इमं बलिं गृह्णीत गृह्णीत यजमानसः कुर्मवृक्कद रक्कदा दर्पडा पान्यवृत्तैत निवृत्तैत गुट्टादिरोगानाशेत नाशेत पुत्रासम्पदां दत्त दत्ता। ॐ नागकन्याभ्यः स्वाहा। भो नागन्या इमं बलिं गृह्णीत गृह्णीत यजमानसः कुर्मवृक्कद रक्कदा दर्पडा पान्यवृत्तैत निवृत्तैत गुट्टादिरोगानाशेत नाशेत पुत्रासम्पदां दत्त दत्ता। ॐ नागपुत्रेभ्यः स्वाहा। भो नागपुत्राः इमं बलिं गृह्णीत गृह्णीत यजमानसः कुटुम्बं रक्षत रक्षता दर्पणा पान्यवृतैत निवृतैत गुट्टादिरोगानाशेत नाशेत पुत्रासम्पदां दत्त दत्ता। ॐ नागपौत्रेभ्यः स्वाहा। भो नागपौत्राः इमं बलिं गृह्णीत गृह्णीत यजमानसः कुटुम्बं रक्षत रक्षता दर्पणा पान्यवृतैत निवृतैत गुट्टादिरोगानाशेत नाशेत पुत्रासम्पदां दत्त दत्ता। ॐ नागप्रभोत्रेभ्यः भो स्वाहा। नागप्रबोधराः इमं बलिं गृह्णीत गृह्णीत यजमानसः कुटुम्बं रक्षत रक्षता दर्पणा पान्यवृतैत निवृतैत गुट्टादिरोगानाशेत नाशेत पुत्रासम्पदां दत्त दत्ता। ॐ नागपार्षदेभ्यः भो स्वाहा। नागवाषदा इमं बलिं गृह्णीत गृह्णीत यजमानसः कुटुम्बं रक्षत रक्षता दर्पणा पान्यवृतैत निवृतैत कुट्टादिरोगानाशयित नाशयित पुत्रासम्पदां दत्त दत्ता। ॐ नागानुपार्षदेभ्यः भो स्वाहा। नागानवाषदाः इमं बलिं गृह्णीत गृह्णीत यजमानसः कुटुम्बं रक्षत रक्षता दर्पणा पान्यवृतैत निवृतैत कुट्टादिरोगानाश पुत्रासम्पदां दत्त दत्ता। ॐ देवगणेभ्यः स्वाहा। देवगणाय बलिं गृह्णीत गृह्णीत यजमानसः रक्ष पुत्रादिरोगानाशयित नाशयित पुत्रासम्पदां दत्त दत्ता। ॐ असुरगणेभ्यः स्वाहा। भो असुरगणाः इमं बलिं गृह्णीत गृह्णीत यजमानसः कुटुम्बं रक्षत रक्षत दर्पणा पाकृतादोगानाशयित नाशयित पुत्रासम्पदां दत्त दत्ता। ॐ गन्धर्वगणेभ्यः स्वाहा। भो गन्धर्वगणाः इमं बलिं गृह्णीत गृह्णीत यजमानसः कुटुम्बं रक्षत रक्षता दर्पणा पानवृत गुट्टादिरोगानाशयित पुत्रासम्पदां दत्त दत्ता। ॐ यक्षगणेभ्यः स्वाहा। इमं बलिं गृह्णीत गृह्णीत यजमानसः कुटुम्बं रक्षत रक्षता दर्पणा पानवृतैत निवृतैत गुट्टादिरोगानाशयित नाशयित पुत्रासम्पदां। ॐ पितृगणेभ्यः स्वाहा। ॐ नागगणेभ्यः स्वाहा। ॐ राक्षसगणेभ्यः स्वाहा। गृह्णीत यजमान गुट्टादिरोगानाशयित नाशयित पुत्रासम्पदां दत्त दत्ता। ॐ पिशाचगणेभ्यः स्वाहा। ॐ नमो अस्तु सर्पेभ्यो ये केतपरिवीमनो ये अन्तरिक्षे दिवरेभ्यः सर्पेभ्यो नमः। ये दोरोचने दिवो ये भासूर्यचरश्मिषो ये चामुक्तसंस्कृतं तेभ्यः सर्पेभ्यो नमः। या इतवो यादुदानानां ये बाबनस्पतिगम्रणो ये बाबते जुडीरते तेभ्यः सर्पेभ्यो नमः। ॐ समीचीनमादे प्राचेतिक्षस्यास्ते नमस्तो नामृणयतां तेयं विष्णो यज्जनो द्वेषं भाजं भेददामि। ओ दक्षिणे नामारे दक्षिणारे यच्च गोप्ताभ्या नमस्तो नामृणयतां तेयं विष्णो यज्जनो द्वेषितं भां जम्भे ददामि। ॐ प्राचे नामाने प्रसीदे रिक्तस्यास्ते सोमोरुपरित्वरो रक्षिता यच्च गोप्ताभ्या नमस्तो नो मृणयतां तेयं विष्णो यज्जनो द्वेषितं भां जम्भे ददामि। ॐ अवस्तावानामस्तुरीरे रिक्तस्यास्ते वर्णोरजरच्चलानि रक्षिता यज्ञाधिपतिर्यत्नगोप्ता ताभ्या नमस्तौ नो मृणयतां तेयं दिक्नो यच्चनो द्वेषितं भां जम्भे ददामि। ॐ अधिपत्नी नामादि बृहरे रिक्तस्यास्ते बृहस्पतिरजपतिश्चित्रो रक्षिता यश्चाधिपतिर्यत्नगोप्ता ताभ्या नमस्तौ नो मृणयतां तेयं दिक्नो यच्चनो द्वेषितं भां जम्भे ददामि। ॐ वशिनी नामासीयं दग्धस्यास्ते यमोदिवरिकल्माषग्रीवो रक्षिता यश्चाधिपतिर्यत्नगोप्ता ताभ्या नमस्तौ नो मृणयतां तेयं दिक्नो यच्चनो द्वेषितं भां जम्भे ददामि। ओम हेतयो नामस्तनेषां वः पुरोग्रह अग्निर्वा इडवस्थलिलो पापनामं तेभ्यो वो नमः तेनो मृडयतां यज्जनोद्वेटितं वां जम्भे ददामि। ओम निलिम्पानामस्तनेषां वो दक्षिणाग्रह पितरो व इडवस्थगरो पापनामं तेभ्यो वो नमस्तेनो मृडयतां ते यन्तिज्ञो यज्जनोद्वेटितं वां जम्भे ददामि। वज्रणो नामस्तनेषां वः पश्चाग्रह स्वप्नो व इहगो वक्परो पापनामं तेभ्यो वो नमस्तेनो मृडयतां ते यन्तिज्ञो यज्जनोद्वेटितं वां जम्भे ददामि। ओम अवस्थामानो नामस्तनेषां उत्तराग्रह आपो व इडवस्थमत्रो पापनामं तेभ्यो वो नमस्तेनो मृडयतां ते यन्तिज्ञो यज्जनोद्वेटितं भो जम्भे ददामि। ओम अधिपतयो नामस्तनेषां उपरिग्रह वर्षं वैषवो पद्मान् मातरामं तेभ्यो वो नमस्तेनो मृडयत ते यन्तिज्ञो यज्जनोद्वेटितं भो जम्भे ददामि। ओम द्रव्या नामस्तवार्तीवास्तेषां वा ग्रह अन्नं इडवो निमिडो पापनामं तेभ्यो वो नमस्तेनो मृडयत ते यन्तिज्ञो यज्जनोद्वेटितं भो जम्भे ददामि। इरगं दर्पेभ्यो हविरदृष्टो आश्लेषा येषामनयन्ति चेतः ये अन्तरिक्तं प्रथमे क्षीयन्ते तेन सर्पासो होमागमिष्टाः ये रोचने सूर्यस्यावदर्प ये शिवं ये देवीमनुसञ्चरन्ति येषामाष्ट्रेणामनयन्ति कामो तेभ्यः सर्पेभ्यो मधुमज्जुहोमि। मन्त्रेः पुष्पाञ्जलिं समर्पयामि ध्यायामि ध्यानं समर्पयामि। ಮಾತೆರ್ಲ ಲಕ್ಕದುಂತೊಲೆ ಆಶ್ಲೇಷ ಬಲಿದಾನದ ಮಹಾಪೂಜಾರ್ಪಣೆ ಪುಂಡು ओम सहस्राजेरसा पुरुष सहस्राक्ष सहस्रावान् वेदं सर्वं मिद्धूतमित्य भव्यम् उताम्रतत्त्वशेषा नो यदन्येनातिरोहाते मातोज्यायां च पुरुषः पादोऽस्य विश्वा भूतानि त्रिपादस्यामृतं दिवि त्रिपादोर्धपदे परोषः पादोऽस्येह भावत्वनाः ततो विद्यं विक्रामतदाचरारशने अभि तस्माद्विराला देवायज्ञमतन्नवत सन्तो अस्यासीदाज्यं ग्रीष्मयुग्मशरद्धभिः तय्यज्ञं बर्हिष प्रोक्षन् परोषं जातमग्रतः तेना देवा आयजन्त साभ्यार्गाय जये तस्मादज्ञा सर्वहुतः संवृतं बृहदाज्यम् तस्मादज्ञात् सर्वहुतरतः सामा आनिजज्ञिरे छन्दां जज्ञिरे तस्माद्गजस्तस्मादजायत तस्मादश्वा अजायन्त एके चोभयादातः गावो हजज्ञिरे तस्मात् तस्माज्जाता आजावयाः उत्तरो शम्बिदादुःखजिधाव्या कल्पयन्। ऊरोपादा उच्यते ब्राह्मणोऽस्यमुकामासेद्बाहोरा धनामुभयं समाकृतम् ददानाहृदाये जुजप्त्रा बप्पराजिदासो अपनिलायन्ताम् ॐ वेदो अजाय नमः। मङ्गलनीराजनं समर्पयामि। अतः प्रार्थनं च करिष्ये। नमो गुरुभ्यः गुरुपादुकाभ्यः नमः परेभ्यः परपादुकाभ्यः लक्ष्मीपतिपादुकाभ्यः गुरुभ्यो नमः। प्रार्थनां समर्पयामि। वक्रतुण्डमहाकाय कोटिसूर्यसमप्रभ निर्विघ्नं कुरु मे देव सर्वकार्येषु सर्वदा। महागणपतये नमः। प्रार्थना ಓ ಮಾತೆರ್ಲ ಕೈ ಮುಗಿದು ನಾಗದೇವರನ ಪ್ರಾರ್ಥನೆ ಮಲ್ತೊನ್ಲೆ. ನಾಗದೇವರನ ಪ್ರಾರ್ಥನದ ಮಂತ್ರನ ಮಾತ ಪನ್ಪ ಮಾತೆರ್ಲ ಶ್ರವಣ ಮಲ್ತೊಂದು ನಾಗರಾಜಾಯ ನಮಃ ಪನೊಂದುಪ್ಪಲೆ. ಓಂ ಬ್ರಹ್ಮಲೋಕೆ ಚ ಯೇ ಸರ್ಪ ಶೇಷ ನಾಗ ಪುರೋಗಮಾಃ ವಿಷ್ಣುಲೋಕೆ ಚ ಯೇ ಸರ್ಪ ವಾಸುಕಿ ಪ್ರಮುಖಾಶ್ಚ ಯೇ रुद्रलोके च ये सर्पा तक्षक प्रमुखास्तदा नमोऽस्तुतेभ्यः सुप्रीता प्रसन्ना सन्तु मे सदा। काण्डवस्य दादाहे स्वर्गं ये च समाश्रिताः। नमोऽस्तुतेभ्यः सुप्रीता प्रसन्ना सन्तु मे सदा। सर्पसत्रे च ये सर्पाः आस्तिकेनाभिरक्षिताः। नमोऽस्तुतेभ्यः सुप्रीता प्रसन्ना सन्तु मे सदा। मलये चैव ये सर्पाः कर्कोटक प्रमुखाश्च ये। नमोऽस्तुतेभ्यः सुप्रीता प्रसन्ना सन्तु मे सदा। धर्मलोके च ये सर्पाः वैतरण्यां समाश्रिताः। नमोऽस्तुतेभ्यः सुप्रीता प्रसन्ना सन्तु मे सदा। ये सर्पा पर्वते येषु दरी सन्धिषु संस्थिताः। नमोऽस्तुतेभ्यः सुप्रीता प्रसन्ना सन्तु मे सदा। ग्रामे वा यदि वारण्ये ये सर्पा प्रचरन्ति। नमोऽस्तुतेभ्यः सुप्रीता प्रसन्ना सन्तु मे सदा। दिव्यां चैव ये सर्पाः ये सर्पाः बिलसंस्थिताः। नमोऽस्तुतेभ्यः सुप्रीता प्रसन्ना सन्तु मे सदा। तले च ये सर्पाः अनन्ताद्या महाबलाः। नमोऽस्तुतेभ्यः सुप्रीता प्रसन्ना सन्तु मे सदा। नर्मदाये नमः प्रातर्नर्मदाये नमो निशे। नमोऽस्तु नर्मदे तुभ्यं त्राहि मा विषसर्पदः। फणाफणि सहस्राणां छायोज्ज्वल महोज्ज्वल। सर्वनागपरिप्नेडं वन्दे नागेन्द्रपव्ययं नागाधिपतये नमः। प्रार्थनां समर्पयामि. ಪ್ರಸನ್ನಕಾಲಡು ಭಕ್ತಿರ್ದಾಬರ ಶ್ರದ್ಧೆರ್ದಾಬರ ಮಾತೆರ್ಲ ನಾಗದೇವನ ಚರಣಾರವಿಂದಳು ಅನನ್ಯ ಭಕ್ತಿರ್ದಾಬರ ಪ್ರಾರ್ಥನೆ ಮಲ್ತೊನ್ಗ. ಪೂಜಾ ಅವಸಾನ ಕಾಲ ಪಂಡಂದಾಂಡ ದೇವೇರ್ನಾಕಳೆಗೆ ಮಾತ ಪ್ರಸನ್ನ ಕಾಲ ಪಂಡಿರ್ ಅಪನಗ ದೇವೆರ್ನಾಕಳೆ ಪ್ರಸನ್ನ ಕಾಲ ದೇವೆರ್ನಾಕುಳು ಏಪಲ್ಲ ಪ್ರಸನ್ನ ಚಿತ್ತಡಿಪ್ಪುನರಿಗೆ ಅಪನಗ ನಮಕ್ ಎಂಚ ಕೆಣ್ಣಂದಾಂಡ ಮಂಗಳಾರತಿದ ಪ್ರಸನ್ನ ಕಾಲ ಬಣದು ನಮ ದೇವರನ್ನು ಸ್ಮರಣೆ ಮಲ್ತೊಂದಿಪ್ಪ ಅಪನಗ ಆ ದೇವರ ಪ್ರೀತ್ಯರ್ಥವಾದ ಬೋಡಾಂಜಿ ಸತ್ಕರ್ಮಾರ ಮಲ್ತೊಂದು ಆರೇಗ ಬೋಡಾಂಚಿತ್ತಿ ಮಂಗಳ ನೀರಾಂಜನ ಅಂಜನೆ ನೈವೇದ್ಯ ಸಮರ್ಪಣೆ ಒಂದಿನ ಮಾರ ಮಲ್ತದು ಪ್ರಸನ್ನ ಕಾಲುಡು ನವ ಇಂಚಿನ ದೇವರ ನಡೋನವನ ಐಕ ದೇವರು ತಥಾಸ್ತು ಪಣ ಅನುಗ್ರಹ ಮಲ್ತ ನಡಪುವಿರುವನ್ಪಣ ಶಾಸ್ತ್ರವಚನ ಆ ಪ್ರಕಾರವಾದ ಮಾತೆಲ್ಲ ದೇವರನ್ನ ಪ್ರಸನ್ನ ಪ್ರತಿಷ್ಠಾ ವರ್ಧಂಜಿನ ಅಂಗವಾದ ಬಿಂಬೋಪಾದಿಡು ಸಾನ್ನಿಧ್ಯ ಅಭಿವೃದ್ಧಿಯಾವಡು ನಮ್ಮ ಇಷ್ಟಾರ್ಥನ ದೇವರನ್ನಾಕುಳು ಸಿದ್ಧಿ ಮಲ್ತು ಕೊರಡು ಈ ಜಾಗಡ ಬದ ದೇರ ದೇಹಿಂದ ನಟ್ಪೆರ ಅಕಲ್ನ ಇಷ್ಟಾರ್ಥನ ದೇವರ ಅನುಗ್ರಹ ಮಲ್ತು ಕೊರಡು ಬಮ್ಮ ಉದ್ದೇಶದ ಅವರ ಮಾತೆಲ್ಲ ಒಟ್ಟು ಸೇರಂದು ದೇವರನ್ನ ಪ್ರೀತ್ಯರ್ಥವಾದ ಮಲ್ತಿನ ಸತ್ಕರ್ಮ ಅವು ದೇವರೇ ಪ್ರೀತಿ ಆವಡು ಅಂಚಿತ್ತಿ ದೇವರ ಪ್ರೀತಿಯಾಯ ಸತ್ಕರ್ಮ ಮಲ್ತಂದ ಅಂಡ ನದೇವ ತೋಷಣಮ್ರತ ಬಂಡ್ಲಕ್ಕನೆ ಓಲ ವ್ಯರ್ಥಾಪುಜಿಗೆ ಅಪನ ಕೈತ ಪುಣ್ಯಬಲನು ಕಲಿಯುಗುಡು ಭಗವಂತೆ ನಂಗೆ ಅನುಗ್ರಹ ಮಲ್ತ ನಡುಬಡು ಪೆರು ಪಂಪಣ ಶಾಸ್ತ್ರವಚನ ಆ ಪ್ರಕಾರವಾದ ಸಂಸಾರೋ ಧಾರಕಾಯತೆ ನಮಃ ಪಣ ನಾಗದೇವರಿಗೆ ಕೊಂಚ ಪುದರುಂಡು ಸಂಸಾರನು ಉದ್ಧಾರ ಮಲ್ಪುನಾನ ನಾಗದೇವರಿಗೆ ಅಪಣಂಗ ಕುಟುಂಬದ ನಾಗದೇವರು ಮೂಲ ನಾಗದೇವರು ಪಣ್ಪುಣಂಚಿತ್ತ ಆರಾಧನೆ ಮಲ್ತೊಂದು ನಮ್ಮ ಯಥಾಶಕ್ತಿಯಾದ ದೇವರಿಗೆ ಸೇವೆ ಮಲ್ತೊಂಬತ್ತಂದಾಂಡ ಸರ್ಪಪ್ರೀತಿ ಅವಶ್ಯವಿಮೆ ಕರಣೀಯ ಆರೋಗ್ಯ ಪುತ್ರಾಪ್ತಯೇ ಬಣದು ನಾಗದೇವರನ ಆರಾಧನೆ ಮಲ್ಪಡ್ತಾವರ ಆರೋಗ್ಯ ಪುತ್ರಾಪ್ತಯೇ ವಂಶ ಅಭಿವೃದ್ಧಿಗೆ ಬೋಡಾಂಚಿತ್ತಿ ಸತ್ಸಂತಾನನ್ನ ಅಂಚನೆ ಜೀವನ ಮಲ್ಪರ ಬೋಡಾಂಚಿತ್ತಿ ಇದೆ ಆರೋಗ್ಯನ್ನ ಮಾತ ಅನುಗ್ರಹ ಮಲ್ತ ನಡುಬುಡು ಪೆರು ಪಣ್ಪಣ ಶಾಸ್ತ್ರವಚನ ಆ ಪ್ರಕಾರವಾದ ನಮ್ಮರ್ದಾಬರಾವಡು ನಮ್ಮ ಕುಟುಂಬರ್ದಾಬರಾವಡು ವಂಶರ್ದಾಬರಾವಡು ದಾದವಂಜಿ ನಾಗದೇವರಿಗೆ ಅಪಚಾರಾಪಣ ಚಿತ್ನ ಬೇರೊಳಿತನ್ನಲ ಅಭಿನಮಾದ ದೇವರು ಪರಿಹಾರ ಮಲ್ಪೊಡು ಪನ್ಮ ಉದ್ದೇಶರ್ದಾಬರ ನಾಗದೇವರ ಪ್ರೀತ್ಯಾಂತಿ ಮಲ್ಲ ಸೇವೆ ತೃಪ್ಯಂದುತ್ತಮ ಭೋಗಿನಸ್ತು ಬಲಿಬಿಹಿ ಪಣದು ಉತ್ತಮ ಕುಲದ ನಾಗದೇವರನಾಕಳಿಗೆ ಬಲಿದಾನ ಪಂಪಣ ರೀತಿದ್ದಾವರ ತೃಪ್ತಿ ಮಲ್ಪರ ಪಣಿಗೆ ಅಪನಗ ಅವಳು ನವಪರ ಪಂಪಣ ಮಂಡಲ ಮಧ್ಯಡು ಬಲಿದಾನ ಮೂಳು ಷಷ್ಠಿಪರ ಪಂಪಣ ಮಂಡಲ ಮಧ್ಯಡು ಬಲಿದಾನ ಪಣ್ಣಂದಾಂಡ ಆ ನಾಗದೇವರ ಪ್ರೀತ್ಯರ್ಥವಾದ ಮಲ್ಲ ಸತ್ಕರ್ಮ ದೇವಿ ಏತ್ ಮಲ್ಲ ಸತ್ಕರ್ಮ ಮಲ್ತಂದಾಂಡಲ ಆಶ್ಲೇಷಾಪರಿದಾರದ್ದಾವರ ದೇವರ್ನಾಕುಳು ಮಾತ ನಾಗದೇವರ್ನಾಗ ತೃಪ್ತಿಯಾಪರಿಗೆ ದಾಯಿ ಕೆಣ್ಣಂದಾಂಡ ಎಕಡ ಮಾತ ಮಂತ್ರಬಣ್ಣ ಕೇಂದಿಪ್ಪರೆಯವು ಬ್ರಹ್ಮಲೋಕೆ ಏತೆ ಸರ್ಪಾಹ ವಿಷ್ಣುಲೋಕೇತ ಏ ಸರ್ಪಾಹ ರುದ್ರಲೋಕೇತ ಏ ಸರ್ಪಾಹ ಬ್ರಹ್ಮಲೋಕಡು ವಿಷ್ಣುಲೋಕಡು ಅಥವಾ ರುದ್ರಲೋಕಡು ನನ್ನ ಪರ್ವತಡು ಅಥವಾ ಧರಿ ಸಂದಿಶು ಪಂಡಂದಾಂಡ ನಮ್ಮ ಊರುದು ಧರಿಡಿಪ್ಪಣಂತಂದೆರಡು ನನ್ನ ಪರ್ವತಡು ನನ್ನ ಮಲಯಡು ಈ ರೀತಿಯಾದ ಮಾತ ಗ್ರಾಮಡು ಈ ರೀತಿಯಾದ ಮಾತ ಒಲ್ಪ ಮಾತ ನಾಗದೇವನ ಆಕುಳಿಲ್ಲ ಆಕುಳು ಮಾತ ಈ ಪುಲ್ರ ಬಲಿದಾನರ್ದಾವರ ತೃಪ್ತಿಯಾವಡು ಐಡ್ದಾವರ ಎಂಕಲ್ನ ಇಷ್ಟಾರ್ಥನ ಅನುಗ್ರಹ ಮಲ್ಪಡು ಪಣಂದು ಪ್ರಾರ್ಥನೆ ಮಲ್ತೊಡುಗೆ ಅಪನಗಂಚಿತ್ತಿ ನಾಗದೇವರು ಪಣಂದಾಂಡ ಕಲಿಯುಗಡು ಮಾತ ಸೃಷ್ಟಿಲ್ಲ ದೇವನ ಸೃಷ್ಟಿ ಸೊತ್ತುಲ್ಲ ದೇವನ ಸೃಷ್ಟಿಡಾಚರಣೆ ಅಪನಗ ಅಂಚಿತ್ತಿ ದೇವನ ಸೃಷ್ಟ ಸತ್ತನು ನಮ್ಮ ಮಾತಿನ ಪೂಜೆ ಮಲ್ಪುಜ ಮರಕುಲೆಡು ಮಾತ ಮರಕುಲೆನ ಪೂಜೆ ಪೂಜೆ ಮಲ್ಪುಜ ಅಪ ಅಶ್ವತ್ಥ ಮರಟು ಎಂಚ ದೇವನ ಸನ್ನಿಧಾನ ಉಂಬನ ಚಿಂತನೆ ಮಲ್ತನ ಪೂಜೆ ಮಲ್ಪನ ಅಂಚನೆ ಪ್ರಾಣಿನಗ ಗೋಮಾತೆರಡು ವಿಶೇಷವಾದ ದೇವನ ಸನ್ನಿಧಾನವನ್ನು ಪೂಜೆ ಮಲ್ಪ ನನ್ನ ತೆವಳಂಬೂಪಣ ಜೀವಳು ಸರೀಸಿರಪೋಳು ಪಣ್ಣಂದ ಮಸ್ತು ಉಳ್ಳ ಅಪನಗೈಟ ಮಾತಿನ ಪೂಜೆ ಮಲ್ಪ ಜಪನಾಗ ನಾಗದೇವರ ನಮ್ಮ ಪೂಜೆ ಮಲ್ಪ ದಾಯಕೆಣ್ಣಂದ ಅಂಡ ನಮ್ಮ ತುರುಡು ಒಂಜಿ ಪಣ್ಪಣ ಉಂಡು ಎಡ್ಡೆತ್ತಿನ ಬತ್ತನ ಬಣ್ಣ ನಮನು ಎಡ್ಡೆ ಮಲ್ಪ ನಿತ್ಯರಾರಿಯರಿಗೆ ನಾಗದೇವರಿಗೆ ನಮ್ಮರ್ದಾದ ಆದ ಒಂಜಿ ತಪ್ಪುಗಳ ಸಾಧೆತ್ತನಲ್ಲ ಅವೇನು ನಂಗೆ ತೋಜಾದ ನಮ್ಮರ್ದಾವರ ನಮಕ್ ಎಡ್ಡೆ ಮಲ್ತದು ನಂಗೆ ವಂಶಾಭಿವೃದ್ಧಿ ಸಂತಾನ ಶರೀರಕ್ಕೆ ಬರ್ಪಣ ರೋಗಳೆಂ ಪರಿಹಾರ ಮಲ್ತದು ನಮಕ್ ನಮ್ಮ ಇಷ್ಟಾರ್ಥ ಸಿದ್ಧಿ ಮಲ್ತ ಕೊರ್ಪಣ ನಾಗದೇವರಂದ ಅರ್ಥ ಅಂಚೆ ಹಿರಿಯರ್ನಾಗಳು ಐಟೈಟ ಮಾತ ನಾಗದೇವರೇನು ನಮ್ಮ ಕುಟುಂಬದ ನಾಗದೇವರು ನಮ್ಮ ಜಾಗದ ನಾಗದೇವರಮ್ಮನ ಉದ್ದೇಶದ ಅವರ ಆರಾಧನೆ ಮಲ್ತವ್ ದಯಕೆಣ್ಣದ ನಂಗೆ ಕಷ್ಟ ಬನ್ನಗ ಆಪತ್ತು ಬನ್ನಗ ಆ ಜಾಗಡು ಬೋತು ದೇವರ ನಟೊನ್ನಗ ಐಕ ದೇವರು ನಮ್ಮ ಇಷ್ಟಾರ್ಥನ ಸಿದ್ಧಿ ಮಲ್ತು ಕೊರ್ಪಿರ ಬಂಪಣ ಉದ್ದೇಶದ ಅವರ ಅಂಚ ಮಾತ ಮೂಳು ಸೇರೊಂದು ಯಥಾಶಕ್ತಿಯಾದ ನಮ್ಮ ಜನ್ಮ ನಮ್ಮ ದಾಬರಾವಡು ನಮ್ಮ ಕುಟುಂಬದಾಬರಾವಡು ಈ ಜನ್ಮಡಾವಡು ಜನ್ಮ ಜನ್ಮಾಂಬರಾವಡು ನಾಗದೇವರಿಗೆ ಅಪಚಾರಾಪಣದ ಬೇಲೆತ್ತಿರು ಮಾತ ಪರಿಹಾರ ಅವಳ ಉದ್ದೇಶದ ಅವರ ಪೂರ ಒಟ್ಟು ಸೇರೊಂದು ಬೋಡಾಂಚಿತ್ಯ ಮಲ್ಲ ಸೇವೆ ಆಶ್ಲೇಷಾವರದಾನ ಮಾತ ಸಂಕಲ್ಪ ಮಲ್ತೊಂದು ನಿಕಲ್ನ ಕಲ್ನ ಇಷ್ಟಾರ್ಥನ ದೇವರ ಅನುಗ್ರಹ ಮಲ್ಪಡ ಉದ್ದೇಶದ ಅವರ ನಾದ ಒಂಜಿ ಸಂಕಲ್ಪನ ಮಲ್ತದನ ಐತ ಪುಣ್ಯಬಲನ ಮಾತ ನಾಗರೇವ ಅನುಗ್ರಹ ಮಲ್ಪಣ ಮೂಲಕ ಮಾದು ಬಿಂಬೋಪಾದಿರ ಸಾನ್ನಿಧ್ಯ ಅಭಿವೃದ್ಧಿಯಾಪಣ ಮೂಲಕ ಮಾದು ನಾಗರೇವರಿ ಪಣ್ಣಂದಾಂಡ ಎಕಡ ಪಂಡೇರು ಜನಮೇದಯಸ್ಯ ಯಜ್ಞಾಂತಿ ಆಸ್ತೀಕ ವಚನಂ ಸ್ಮರಾವನ ಜನಮೇಜಯ ಪಂಪಣಾಯಿ ಸರ್ಪ ಯಜ್ಞನ ಮಲ್ಪಣಂಚಿತ್ತ ಸಂದರೌಡು ಮೃತವಾಡಿಂಚಿತ್ತಿ ನಾಗದೇವನ್ನಾಕಳ ಬಲಿದಾನ ಅವಳು ಐದು ಬುಕ್ಕ ಮೂಲು ಬೋಡಾಂಚಿತ್ತಿ ಒಲಿದಂಚಿ ನಾಗದೇವನ್ನಾಕಳಿಗೆ ನವಪದ ಮಂಡಲು ಬಲಿದಾನ ಉನ್ನಿನ ಮಾತ ಮಲ್ತದ ಅಪನಗ ಸರ್ಪ ಯಜ್ಞ ಬಣ್ಣನವ ಎಂಚ ಈ ಕಲಿಯುಗೋಡು ಯಜ್ಞ ಮಲ್ಪನ ಅಂಚನೆ ಜನಮೇಜಯ ಪಂಪಣಾಯಿ ಸರ್ಪ ಯಜ್ಞನ ಮಲ್ತೊಂದಿಪ್ಪಗೆ ಅಪನಗ ಬತ್ತಿನ ಜನ ಸರ್ಪನ ಒಂಜಿನ ಪುದರ ಬನ್ಪುಣು ಅಪನಗ ಒಂಜಿನ ಸರ್ಪಡು ಬರಂದಿತ್ತಾಗೆ ಅವೇನಿಗೆ ಎತ್ತು ಹೋಮ ಮಲ್ಪುನು ಅಪನಗ ಕಡೆಗೆ ಒರಿ ಆಸ್ತಿಗೆ ಬಂಪಣಾಯ ಗೊತ್ತಾಪುಡಿಗೆ ಈ ಸರ್ಪ ಯಜ್ಞ ಮಲ್ತೊಂದುಲ್ಲೆ ಅಪನಗ ಸರ್ಪ ಸಂತತಿಯೇ ಹಾಳಾದ ಬಹುಂಡು ಉಂದೆನ ಯಾನ ಉಂತಾವುಡು ಬಂಬ ಉದ್ದೇಶದ ಅವರ ಆಸ್ತಿ ಗಿಂಬಣ ಬತ್ತದು ಒರಿ ಸರ್ಪ ಯಜ್ಞನ ಉಂತಾವೆಗೆ ಅಪನಗ ಆ ಉಂತಾಯಿನಂಚಿನ ಸಂದರ್ಭಡು ಕಡೆ ಕುಬರನಂಚಿತ್ನ ಆ ಸರ್ಪಾದಿ ಅಷ್ಟಕುಲ ಬಂದಾನ ಅಷ್ಟಕುಲದ ನಾಗನಾಕುಳು ಒರಿದಿಪ್ಪೆರಿಗೆ ಅಕಲೆಗೆ ಬೋಡ ಅಂಚಿತ್ತಿ ಬೇದ ಬಲಿದಾನ ಬರೆಂದು ಮಡಬಡ ಇಂಚಿತ್ತಿ ದಾರವಂಜಿ ನಾಗದೇವರುಳ್ಳ ಒಂದಿನ ಮಾತ ಮಹಾಭಾರತದ ಉಲ್ಲೇಖ ಮಲ್ತೇನೆ ಅಪನಗ ಅಂಚಿತ್ತಿ ನಾಗದೇವರಿಗೆ ಮೂಳು ಬಲಿದಾನ ಮಲ್ಪಡೆದ ಅವರ ತೃಪ್ತಿಯಾಪುಂಡು ಬಂದು ಶಾಸ್ತ್ರದ ತೊರಿ ಭಾಗವರ್ತೇರು. ಆ ಪ್ರಕಾರ ಮಾತ ಸೇರೊಂದು ಮಲ್ತಿನ ದಾರವಂಜಿ ಸತ್ಕರ್ಮ ಉಂಡ ಅವು ದೇವರೇ ಪ್ರೀತಿ ಆವಡು ನಮ್ಮ ಇಷ್ಟಾರ್ಥದ ಅವು ಇದೆಯೊಂದು ದೇವರಿಗೆ ಸತ್ಕರ್ಮನ ಸಮರ್ಪಣೆ ರೈತ ಸತ್ಪುಣ್ಯದ ಅನುಗ್ರಹ ಮಲ್ತದು ಮಹಾಪರೆಗಳ ಆರೋಗ್ಯ ಬರೋಣ ಆಯುಷ್ಯ ಮನಸ್ಸಿಗೆ ಸುಖಶಾಂತಿ ನೆಮ್ಮದಿನ ಮಾತ ಅನುಗ್ರಹ ಮಲ್ತದು ಸಂತೋಷ ಜೀವನ ದಾದ ಮಾತ ಅನುಕೂಲ ಬೋಡ ಅವೇದ ಮಾತ ನಾಗರೇ ಪರಮಾನುಗ್ರಹ ಮಲ್ತದು ನಮ್ಮ ಇಷ್ಟಾರ್ಥ ಸಿದ್ಧಿ ಮಲ್ತ ಅನುಗ್ರಹ ಮಲ್ತ ನಡಪುಡ್ಲೆ ಬಂದು ಮಾತಿರ್ಲ ಸೇರಂದು ಪ್ರಸನ್ನ ಕಾಲುಡು ಅನನ್ಯ ಭಕ್ತಿರ್ದಾಮರ ನಾಗರೇವರ ಚರಣಾರವಿಂದುಡು ಪ್ರಾರ್ಥನೆ ಮಲ್ತನು ಪಂಡ್ಲೆ ಮಾತಿರ್ಲ ಅನಂತ ಅನಂತ ದೇವೇಶ ಅನಂತ ಫಲದಾಯಕ ಅನಂತ ದುಃಖನಾಶಾಯ ಅನಂತಾಯ ನಮೋ ನಮಃ. ನಾಗಾಧಿಪತಯೇ ನಮಃ. ಪ್ರಾರ್ಥನಾನ್ ಸಮರ್ಪಯಾಮಿ. ಗೋವಿಂದಾನಿ ಗೋವಿಂದ ತ್ರಾಹಿ ತ್ರಾಹಿ ಮಹಾಭೋಗಿಂ ಸರ್ಪೋ ದೃಕ್ಯತಃ ಸಂತರಿನ್ನೇಹೇ ಪುಣ್ಯಂ ನಿರ್ದತ್ತಾನಿ ಗರೀಬಿನಿಂ ಪ್ರಸನ್ನಂ ಪಾಹಿ ಮಾ ಭಜ್ಞಾ ಕೃಪಾಲೋ ದೀನವತ್ಸಲ ಜ್ಞಾನದೋ ಅಜ್ಞಾನದೋ ವಾರ್ಗದಸ್ತತ್ವಪರೋ ವಯ ಜನ್ಮಾಂಬರೇ ಪದೇ ನಿತ್ಮಿನ್ ಮತ್ಪೂರೈತವಾದಿಗೋ ತತ್ಪಾದಂ ನಾಥಿ ಅಪರಾಧಂ ಶಮಸ್ತವೇ. ನಾಗಾಧಿಪತಯೇ ನಮಃ. ಪ್ರಾರ್ಥನಾನ್ ಸಮರ್ಪಯಾಮಿ. ಗೋವಿಂದಾನಿ ಗೋವಿಂದ. ಅಥ ಪ್ರಸನ್ನಾರ್ಘ್ಯಂ ಕರಿಷ್ಯೆ. ಕೇತಕೇ ಪುಷ್ಪಸಂಯುಕ್ತಂ ಕುಂಕುಮಾಂಗಸಂಯುತಂ ಪ್ರಸನ್ನಾರ್ಘ್ಯಂ ಮಯಾ ದತ್ತಂ ನಾಗರಾಜ ನಮೋ ನಮಃ. ನಮಸ್ತೆ ದೇವ ದೇವೇಶ ನಮಸ್ತೆ ಶರಣೇಂದ್ರ ನಮಸ್ತೆ ಸರ್ವನಾಗೇಂದ್ರ ನಮಸ್ತೆ ಕರುಣಾಕರ. ಓಂ ಶ್ರೇಷೋದ್ಭವಾಯ ಅನಂತಾಯ ವಿದ್ಮಹೇ ಶ್ರೇಷೋದ್ಭವಾಯ ಧೀಮಹಿ ತನ್ನೋ ನಾಗ ಪ್ರಚೋದಯಾತ್. ರತ್ನನೇತ್ರಾಯ ವಿದ್ಮಹೇ ಭೂತರಾಧಾಯ ಧೀಮಹಿ ತನ್ನೋ ಅನಂತ ಪ್ರಚೋದಯಾತ್. ರತ್ನನೇತ್ರಾಯ ವಿದ್ಮಹೇ ವಿಡದಿಕ್ವಾಯ ಧೀಮಹಿ ತನ್ನೋ ಅನಂತ ಪ್ರಚೋದಯಾತ್. ಭದ್ರಪುತ್ರಾಯ ವಿದ್ಮಹೇ ವಿಡಭದ್ರಾಯ ಧೀಮಹಿ ತನ್ನೋ ಅನಂತ ಪ್ರಚೋದಯಾತ್. ನಮಃ ನಾಗಾಶ್ಚ ನಾಗಪತ್ನ್ಯಶ್ಚ ನಾಗನ್ಯಾಪನೇವದ ನಾಗಪುತ್ರಾಯ ಪೌತ್ರಾಯ ದೇವಗೃಹಂದಿಮಂಬಲಿಂ ನಾಗಾದ್ಯಾಪಾರ್ಷದಾನಾಗಾನಪಾರ್ಷದಾನದ ಪ್ರಸನ್ನ ಪರಿದುಷ್ಟಾತ್ಮೇ ದೇವಿಗೃಹಂ ದಿವಂದಲಂ ನಾಗಾಧಿಪತಯೇ ನಮಃ. ಪ್ರಸನ್ನಾರ್ಘ್ಯಂ ಸಮರ್ಪಯಾಮಿ. ಪ್ರಸನ್ನಾರ್ಘ್ಯಂ ಸಮರ್ಪಯಾಮಿ. ನನ್ನ ಅಡಿಗೆ ಮಾತೆಲ್ಲ ಒಂದು ಸುತ್ತು ಬರ್ತದೆ. ನಮಸ್ಕಾರ ಬಲ್ಬಲೆ. ಯಾನಿ ಕಾನಿದ ಪಾಪಾನಿ ಜನ್ಮಾಂ ಪ್ರಗದಾನಿದ ತಾನಿ ದಾರಿವ ದತ್ತಂದೇ ಪದಂಗಿಣಂಬನೇ ಪದೇ ಪಾಪೋಹಂ ಪಾಪಕರ್ಮಾಹಂ ಪಾಪಾತ್ಮ ಪಾಪಸಂಭವ ಪ್ರಾಹಿ ಮಾಂ ಕೃಪಯಾ ದೇವಾ ಶರಣಾಗತವತ್ಸಲ ಅನ್ಯಥಾ ಶರಣಂ ನಾತ್ಯತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಪಾಪೇನ ರಕ್ಷ ರಕ್ಷ ಷಡಾನನ. ಚಪ್ರಜಾಪರಾದಿಕಲ್ಪನಾಥೋಪನಾರಭೂತಾಹನಮರ್ಪಯಾಮಿ. ತತ್ಸದಕಾಯೇನ ವಾಚಾ ಮನಸೇಂದ್ರಿಯರ್ವಾಬುದ್ಧ್ಯಾತ್ಮನಾಭಾಮೃತತ್ವಭಾವಂ ಕರೋಮಿ ಯದ್ಭ್ಯಸ್ತಕಲಂ ಪರಸ್ಮೈ ನಾರಾಯಣಾಯೇತಿ ಸಮರ್ಪಯಾಮಿ. ಅನೇನ ಯಜಮಾನಮುದ್ದಿಶ್ಯ ಕಲಾ ಸಾನ್ನಿಧ್ಯಾಭಿವೃದ್ಧ್ಯರ್ಥಂ ಚಾಚರಿತ ಸರ್ವಪ್ರಾಯಶ್ಚಿತ್ತಪೂರ್ವಕಾಶ್ಲೇಷಾಬಲಿದಾನ ಕರ್ಮಕರಣೇನ ಭಗವಾನ ಮಾಂಗಲ್ಯಮೂರ್ತಿ ಶ್ರೀ ಸರ್ಪಾದಿ ಅಷ್ಟಕುಲನಾಗಾಂತರ್ಯಾಮಿ ಜಯಾವಧುಂಕೃಷ್ಣರೂಪಿ ಪರಮಾತ್ಮ ಪ್ರೀಯತಾಂ ತತ್ಸದ್ ಶ್ರೀಕೃಷ್ಣಾರ್ಪಣಮಸ್ತು. ಆಶ್ಲೇಷಾ ಬಲಿದಾನ ಸೇವೆ ಸಂಪೂರ್ಣ ಅಂಡ್ ನನ್ನ ಆಶ್ಲೇಷಾ ಬಲಿದಾನದ ಸೇವಾಕರ್ತೃಲು ಮಾತೆರ್ಲ ಕೈಟೊಂಜಿ ಕಾಯಿನ್ ಪಸೊಂದುಪ್ಪಲೆ ಬ್ರಹ್ಮಾರ್ಪಣ ಕೃಷ್ಣಾರ್ಪಣ ಬುಡ್ರೆಗೊಂಡು ಮಾತೆರ್ಲ ಕಾಯಿನ್ ಪಸೊಂದುಪ್ಪಲೆ ಬಟ್ರಿಸ ಒಂಜೊಂಜಿ ಪೂನಿ ಕೊರಂಬರ್ಪೇರು ಬೊಕ ದಾದ ಮಲ್ಪೋಡು ಒಂದು ಪನ್ಪ. ಸರ್ಪಮಿದಮಾಸನಂ ಸರ್ಪಂ ಭವಸ್ವಾವಾಹಯಿಷ್ಯೆ ಸರ್ಪಾಯ ನಮಃ. ಗಂಧಾದಿ ಸಕಲಾರಾಧನೈಃ ಸುವರ್ಚಿತಂ ಮಂತ್ರಾಕ್ಷತೆ. ಬ್ರಹ್ಮಚಾರಿ ಅತ್ತೆ ಅವಿವಾಹಿತೆ ಫಲಂ ಮನೋರಥಬಲಂ ಪುತ್ರಭೌತರಾಜವರದನಂ ಯಸ್ಮಾತಸ್ಯ ಪ್ರದಾನೇನ ತಶಾಂತಿಂ ಪ್ರಯಚ್ಛ ಮೇ ಶೀತವಾತ್ ಲಜ್ಜಾಯ ಲಕ್ಷಣಂ ಪರಂ ದೇಹಾಲಂಕರಣಂ ತ್ರಮದಶಾಂತಿಂ ಪ್ರಯಚ್ಛ ಮೇಹ ದಕ್ಷಿಣಾಕಾಶವಸ್ತ್ರಗೋಪಿ ಚಂದನ ಯಜ್ಞೋಪವೀತ ಪ್ರದಾನೇನ ಸ ಎದುರುಡಿ ಇದು ಬಿಡ್ಲಿ. ಹಾಂ, ಅನೇನ ಸರ್ಪಾರಾಧನೆತಾ ಶಾಸ್ತ್ರೀಯಮಸ್ತು ಭವಂತಃ ಅನಗೃಹಂತೋ ಅನಂತಾಯ ನಮಃ. ಅನಂತ ಸ್ವಾಗತಂ ಅನಂತಮಿದಮಾಸನಂ ಅನಂತಂ ಭವಸ್ವಾವಾಹಯಿಷ್ಯೆ. ಫಲಂ ಮನೋವರ್ಧಬಲಂ ಪುತ್ರಪೌತ್ರಾದಿವರ್ಧನಂ ಯಸ್ಮಾದಸ್ಯ ಪ್ರದಾನೇನ ಅತಃ ಶಾಂತಿಂ ಪ್ರಯಚ್ಛ ಮೇ ಶೀತವಾತ್ತೋಟಸಂತ್ರಾಣಾಂ ಲಜ್ಜಾಯಲಕ್ಕಣಂ ಪರಂ ದೇಹಾಲಂಕರಣಂ ತ್ರಮಶ ಶಾಂತಿಂ ಪ್ರಯಚ್ಛ ಮೇ ಹಿರಣ್ಯಗರ್ಭಗರ್ಭಸ್ಥಂ ಹೇಮವೇಜಂ ವಿಭಾವಸೋಃ ಅನಂತಪ್ರದಶದಕ್ಷಿಣಾಕ ಸಮಸ್ತ್ರಗೋಪೀಚಂದನಜ್ಞೋಪವೀತಫಲದಾನೇನ ಅನಂತಾರಾಧನತಾ ಶಾಸ್ತ್ರೀಯಮಸ್ತಿ ಭವಂತಃ ಗೃಹಂತೋ ಸರ್ಪನಂತ ಶೇಷಾಯ ನಮಃ. ಶ್ರವಣ ಶ್ರವಣ ಶ್ರವಣ್ ಕುಮಾರ್ ಬನ್ನಿ ಬ್ರಹ್ಮಚಾರಿಗೆ. ಸರ್ಪೋನಂತ ಶೇಷಾಯ ನಮಃ ಶೇಷಸ್ವಾಗತಂ ಶೇಷಮಿದಮಾಸನಂ ಶೇಷಾಯ ನಮಃ ಫಲಂ ಮನೋರಥಫಲಪುತ್ರಪೌತ್ರಾದಿವರ್ಧನಂ ಅತಃ ಶಾಂತಿಂ ಪ್ರಯಚ್ಛ ಮೇ ಸದಕ್ಷಿಣಾಕ ಸಪತ್ರ ಗೋಪೀ ಚಂದನಜ್ಞೋಪವೀತಫಲದಾನೇನ ಸರ್ಪೋನಂತ ಶೇಷಾರಾಧನಿತಾ ಶಾಸ್ತ್ರೀಯಮತ್ ಭವಂತಃ ಗೃಹಂತೋ ಶ್ರವಣ. ಸರ್ಪೋನಂದ ಶೇಷ ಕಪಿಲಾಯ ನಮಃ ಕಪಿಲಸ್ವಾಗತಂ ಕಪಿಲಮಿದಮಾಸನಂ ಕಪಿಲಂ ಭವಸ್ವಾಬಾಹಿ ಶ್ರೀ ಕಪಿಲಾಯ ನಮಃ ಗಂಧಾಸಕಲಾರಾಧನೆ ಸುವರ್ಚಿತಂ ಫಲಂ ಮನೋರಥಫಲಂ ಪುತ್ರಪೌತ್ರಾದಿವರ್ಧನಂ ಯಸ್ಮಾದಸ್ಯ ವದಶಾಂತಿಂ ಪ್ರಯಚ್ಛ ಮೇ ಹದಕ್ಷಿಣಾಕರವೇಣ ಮಾಂತೆಲ್ಲ ಪುಷ್ಪಕೊಳ್ಳೆ ಹದಕ್ಷಿಣಾಕಸಪತ್ರಜ್ಞೋಪವೀತಫಲದಾನೇನ ಆರಾಧನೆತಾ ಶ ಮೂಡೋಣ ಆರಾಧನ ಯಥಾಶಾಸ್ತ್ರೀಯಮಸ್ತಿ ಭವಂತಹ ಅನಗೃಹಂತು. ರಘುಪತಿ ತಂತ್ರಿಗಳು, ರಘುಪತಿ ತಂತ್ರಿಗಳು ಬ್ರಹ್ಮಚಾರಿಗೆ ಬನ್ನಿ. ಬಲೆ ರಘುಪತಿ ತಂತ್ರುಳು, ರಘುಪತಿ ತಂತ್ರುಳು ಆಶ್ಲೇಷ ಬಲಿದಾನ ಪೂಜನ್ನ ಹಾಕೊಳು ಬಲೆ. ಶ್ರೀಷಣ್ಣ ಶ್ರೀನಿವಾಸ ಭಟ್ ಫಲಂ ಮನೋವರ್ಧ ಬಲಂ ಪುತ್ರಭೂತರಾದಿವರ್ಧನ ಬಲೆಣ್ಣ ನಿನ್ನ ಪುದರಿ ಜಾತಮ್ಮಿ ಬಲೆ. ಫಲಂ ಮನೋವರ್ಧ ಬಲಂ ಪುತ್ರಭೂತರಾದಿವರ್ಧನಂ ಯಸ್ಮಾದಸ್ಯ ಪ್ರದಾನೇನ ತಃ ಶಾಂತಿಂ ಪ್ರಯಚ್ಛ ಮೇ ಯದಕ್ಷಿಣಾಕಾಫಲದಾನೇನಾಚರಿತ ಸತ್ಕರ್ಮ ಸಂಪೂರ್ಣ ಬಲ ಪ್ರಾಪ್ತಿರಸ್ತಿ ಭವಂತಹ ಗೃಹಂತೋ. ರವಿ ಅಣ್ಣ ಹಾಂ ಏನು ಪುತ್ರಾದಿವರ್ಧನಂ ವಿಸ್ಮಾದಸ್ಯ ಪ್ರದಾನೇನ ಅತಃ ಶಾಂತಿಂ ಪ್ರಯಚ್ಛ ಮೇ ಸದಕ್ಷಿಣಾಕ ಫಲದಾನೇನಾಚರಿತ ಸತ್ಕರ್ಮ ಸಂಪೂರ್ಣಬಲ ಪ್ರಾಪ್ತಿರಸ್ತಿ ಭವಂತಹ ಗೃಹಂತೋ. ಫಲಂ ಮನೋರಥಬಲಂ ಪುತ್ರಪೌತ್ರಾದಿವರ್ಧನಂ ಯಸ್ಮಾದಸ್ಯ ಪ್ರದಾನೇನ ಅತಃ ಶಾಂತಿಂ ಪ್ರ ಏನ ಎನ್ನ ಆನ ಆನ್ ಮಕ್ಕಳಿಗೆ ಕೊಂಚ ಸದಕ್ಷಿಣಾಕ ಫಲದಾನೇನಾಚರಿತ ಸತ್ಕರ್ಮ ಸಂಪೂರ್ಣಬಲ ಪ್ರಾಪ್ತಿರಸ್ತುತಿ ಭವಂತಹ ಅನುಗೃಹಂತು. ಸತ್ಕರ್ಮ ಸಂಪೂರ್ಣಬಲ ಪ್ರಾಪ್ತಿರಸ್ತು. ಆನ್ ಕುಶ ಭಟ್ರೆ ಕೊಂಚಿಕೊಳ್ಳಿ. ಸದಕ್ಷಿಣಾಕ ಫಲದಾನೇನ ರವಿಯಣ್ಣ, ರವಿಯಣ್ಣ ಪುಷ್ಪ ಒಂಜಿ ಕಂಟಿನ್ಯೂ ಅಂಪಲೆ ಒಂದು ಮೋಕಳೆ ಕೊಳಕ. ಈತ ನಮ್ಮ ಮಲ್ತಿನಂತದ ಪೂಜೆದಿ ದೇವರಿಗೆ ಅರ್ಪಣೆ ಮಲ್ಪೋನು. ದೇವರಿಗೆ ಅರ್ಪಣೆ ಮಲ್ತಿನಿಂದ ಅಂಡ ಫಲ ಮಾತ್ರ ಪ್ರಾಪ್ತಿಯ ನಮ್ಮ ಇನಿ ಮಲ್ದಿನಂಚಿತ್ತಿನ ಪೂಜೆನ ಮಾತ್ರಮ ದೇವರಿಗೆ ಅರ್ಪಣೆ ಮಲ್ಪೋನು. ಐಕ್ ಕೃಷ್ಣಾರ್ಪಣ ಅಂದ್ ಪನ್ಪುನ ಅಂಚಿತ್ತಿನ ದೇವರಿಗೆ ಅರ್ಪಣೆ ಮಲ್ತಿನಿಂದಾಣ ಮಾತ್ರ ಐತ ಪುಣ್ಯ ಫಲ ನಂಗೆ ತಿಕ್ಕರೆಗೆ ಸಾಧ್ಯತೆ ಅಂದ ಲೆಕ್ಕ. ಜಾದಪ್ಪನಾಗ ಮಾತೆರ್ಲ ಮನಸ್ಸು ಪ್ರಾರ್ಥನೆ ಮಲ್ತೊಂದು ಕೈಕ್ ಬಲ ಕೈಟೆ ಬಸೊನ್ಲೆ ಪೂಲ ಕಾಯಿನ್ಲ ಒಟ್ಟು ಬಸೊನ್ಲೆ ಬಲ ಕೈಟ್ ಎಡ ಕೈಡ್ದು ಮೂಜಿ ಸರಿ ಬಲ ಕೈಕ್ ನೀರು ಮೈತೊಂದು ಅಂಚನೆ ಬಸೊನ್ಲೆ. ಓಂ ಬ್ರಹ್ಮಾರ್ಪಣಂ ಬ್ರಹ್ಮ ಹವಿಃ ಬ್ರಹ್ಮಾಗ್ನೋ ಬ್ರಹ್ಮಣಾಹುತಂ ಬ್ರಹ್ಮೇನ ತೇ ಭಗಂತವ್ಯಂ ಬ್ರಹ್ಮ ಕರ್ಮ ಸಮಾಧಿನ ಕಾಯೇನ ವಾಚಾ ಮನಸೇಂದ್ರಿಯೈರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರಹೃದಯ ಸ್ವಭಾವಂ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣಾಯೇ ಸಮರ್ಪಯಾಮಿ. ಅನೇನ ಮಾತೆರ್ಲಪನಡು ಮಯಾ ಕೃತೇನ ಆಚರಿತ ಸರ್ವಪ್ರಾಯಶ್ಚಿತ್ತಪೂರ್ವಕ ಆಶ್ಲೇಷ ಬಲಿದಾನ ಸೇವಾ ಕರ್ಮಕರಣೇನ ಭಗವಾನ್ ಮಾಂಗಲ್ಯಮೂರ್ತಿ ಶ್ರೀ ಸರ್ಪಾದಿ ಅಷ್ಟಗುಣನಾಗಾಂತರ್ಯಾಮಿ ಸಂಕರ್ಷಣರೂಪಿ ಪರಮಾತ್ಮ ಪೂರ ತೀರ್ಥ ಬುಡ್ಲೆ ಪ್ರಿಯತಾಂ ಪನ್ಲೆ ಮಾತೆರ್ಲ ಕೃಷ್ಣಾರ್ಪಣಮಸ್ತು ಮಾತೆರ್ಲ ಕೃಷ್ಣಾರ್ಪಣಮಸ್ತು ಗಟ್ಟಿ ಬನ್ಲೆ ಅಚ್ಯುತಾಯ ನಮಃ ಅನಂತಾಯ ನಮಃ ಗೋವಿಂದಾಯ ನಮಃ ನಾರಾಯಣಾಯ ನಮಃ. ಪೂನ್ಲ ಕಾಯಿನ್ಲ ಒಟ್ಟು ಕೈಟೆ ಬಸವನ್ಲೆ ದೆಪ್ಪುಲೆ ಕಾಯಿನ್ನಿ ಈ ತಟ್ಟೆಗೆ ಬಾಡ್ಲೆ ಪೂನಿ ಇಲ್ಲದಗಲೆ ಮಾತೆರಗಲೆ ಕೊರ್ಲೆ ಒಂಜೊಂಜಿ ಪೂನಿ ಗುಲ್ಲ ದೀವನ್ಲೆ ಕೇಬಿಕ ಮುಡ್ತೋನ್ಲೆ ಇಲ್ಲದಗಲೆ ಮಾತೆರ್ಲ ಕೊರ್ಲೆ. ವಾದ್ಯ ನನ್ನ ದೇವಿ ಪ್ರಸಾದನೆ ಆಶ್ಲೇಷ ಅಭಿಲಿತ ಪ್ರಸಾದನೆ ದೇವರಿಗೆ ಪಾಡದ ಮಹಾಪೂಜೆ ಮಲ್ಪುಗ ವಾದ್ಯ ಲಕದುಂತಲೆ ಮಾತೆರ್ಲ ಬಲ್ಲೆ ಅಂಕುಲ್ನ ಫಿರಾವಡೆ. ಶಾರಂಗೇ ಶಂಕೆ ಚಕ್ರೇ ಜಲಂದಗೆ ಶ್ರೀಮಾನ್ ನಾರಾಯಣೋ ವಿಷ್ಣು ವಾಸುದೇವೋ ಅಭಿರಕ್ಷತೋ. ಆವಡ ಜಮಾಂಟ್ರೆ ದೇವರೆಗ್ ಗೊತ್ತಿತ್ತೇನೆ ವಿಚಾರ. ದೇವರೆಗ್ ಬಹಳ ಪ್ರೀತಿಯಾಯಿ ನಂಚಿತ್ತಿನ ಸೇವೆಯವು ಪಣ್ಣಂದಾಂಡ ಅನ್ನದಾನ ಸೇವೆ. ಶಾಸ್ತ್ರೋಡ ಪನ್ಪೇರು ಸರ್ವೇಷಾಮಪಿ ದೇವಾನಾಂ ತುಷ್ಟಿ ಬ್ರಾಹ್ಮಣ ಭೋಜನಾತ್. ಅನ್ನಾರಾಧನೆ ಮಲ್ತನಿಂದಾಂಡ ಸರ್ವೇಷಾಮಪಿ ದೇವಾನಾಂ ಮಾತ ದೇವರ್ನ ಗುಲ್ಲ ಸಂತೃಪ್ತಿನ ಮಾತ ಹೊಂದುವೆರಿಗೆ. ವೈಕ ಬಣ್ಣಂದಾಂಡ ಒಂಜಿ ವ್ಯಕ್ತಿಗೆ ನಮ ದಾದ ವಸ್ತು ದಾದ ದ್ರವ್ಯ ಕೊರಿಯ ಅಂದಾಂಡಲ ಆಯಗವು ಜಾಸ್ತಿಯಿಂದ ಆಪುಜಿ ಅತೆ. ಏತ ನಮ ಕೊರಿಯ ಅಂದಾಂಡಲ ನನ್ನಂತೆ ಕೊರ್ತುಂಡು ಆತುಂದೆ ಆನ ಮನಸ್ಸುಗು ತೋಜುಂಡು. ಅಂಡ ಮನಸ್ತೃಪ್ತಿಯಾದ ಎಂಕ ಇಯಾ ಒಂದು ಪನ್ಪಿನ ಆಪಲ್ ಉಣಸು ಕುಲ್ನಾಗ ಮಾತ್ರ ಅತೆ. ಮನಸ್ತೃಪ್ತಿಯಾದ ನನ ಎಂಕ ಪಾಡೊಡ್ಚಿ ಬಂಜಿ ಬಂಜಿ ನಿಲ್ಕ್ಯಾ ತಂಡಿ ಎಂಕ ಎಂಗ ಮನಸ್ತೃಪ್ತಿ ಆತಂಡು ಪಡೆದು ಮನಃಪೂರ್ವಕವಾದ ಪನ್ಪೆಗೆ ಪನಗ ಅವು ಇತ್ತಿನ ಒಂಜಿ ಸೇವೆ ಇತ್ತನಿಂದ ಅಂಡ ಅವು ಅನ್ನಾರಾಧನೆ ಸೇವೆ ಪಂಡದು ಶಾಸ್ತ್ರೋಡ ಪನ್ಪೇರು. ಅಂಚಾದ ಪನಗ ಬಹಳ ಒಂಜಿ ಮಸ್ತ್ ವರ್ಷದಿಂಚಿ ಆ ಸೇವೆನ ಮಾತ ಅರ್ಪಣೆನ ಮಾತ ಮಲ್ತೊಂದು ಲೆಕ್ಕ ಸರ್ವ ದೇವೆರ್ನಗಲೆಗಲ ಸಮಸ್ತ ದೇವೆರ್ನಗಲೆಗಲ ಸಂತೃಪ್ತಿ ಹೊಂದು ನಂಚಿತ್ತಿನ ಮಲ್ಲ ಸೇವೆ ಇತ್ತನಿಂದ ಅಂಡ ಅವು ಅನ್ನದಾನ ಅಂದ ಶಾಸ್ತ್ರ ವಚನ. ಆತ ಮಾಮಲ್ಲ ಸೇವೆನ ಮಾತ ದೇವರನ್ನ ಸನ್ನಿಧಾನ ಸುಮಾರು ವರ್ಷದಿಂಚಿ ಅರ್ಪಣೆನ ಮಾತ ಮಲ್ತೊಂದುಲ್ಲಾರು. ಹಾಂ ಸರಿ, ಆ ಒಂಜಿ ಬಬ್ಬರಿಯನ ಸೇವೆದ ಅರ್ಪಣೆನ ಮಾತ ಮಲ್ದರ ಐಕ ಬೋಡಾಪನಂಚಿತ್ತಿನ ಶ್ರೀಧರ ಪೂಜಾರ್ಲು ಅಂಜ್ ಇರುವೇರ್ಲ ಸೇರ್ದು ಆ ಬಬ್ಬರಿಯ ಸ್ಥಾನಕ್ಕೆ ಬೋಡಾಪನಂಚಿತ್ತಿನ ಮಣೆಮಂಚದ ಸೇವೆನ್ಲ ಐಕ ಬೋಡಾಪನಂಚಿತ್ತಿನ ದ್ರವ್ಯ ಸಂಪತ್ತೆಲ್ಲ ಮಾತ ಅರ್ಪಣೆನ ಮಾತ ಮಲ್ದರ್. ಅಂಜಾದ ಪನಗ ನಮ್ಮ ಹೆಚ್ಚು ಪನಡೊಂದಿಜ್ಜಿ ದೇವರೇ ಗೊತ್ತುಂಡು. ಅಂಜಾದ ಪನಗ ಮನಸ್ಸರ ಪ್ರಾರ್ಥನೆ ಮಲ್ತೊನಗ ಆ ಕೊರ್ತಿನಂಚಿನ ಅನ್ನಾರಾಧನೆ ಭಾರಿ ಮಲ್ಲ ಸೇವೆ ದೇವರೆಡ್ಡ ರೀತಿಯ ಸ್ವೀಕಾರ ಮಲ್ತನಡು. ಅನವರತವಾದ ದೇವರನ್ನ ಸೇಮಲ್ಪನ ಯೋಗಭಾಗ್ಯ ಐಕಬೋಡಾಪನ ದ್ರವ್ಯ ಸಂಪತ್ತು ಸಂಪತ್ತುಲೇನಿ ದೇಹಗು ಆರೋಗ್ಯ ಮನಸ್ಸಿಗೆ ನೆಮ್ಮದಿ ಕೈಕಾರ್ಸು ಕನಿಮಾ ದೇವರ ಅನುಗ್ರಹ ಮಲ್ಪಾದ ಕೊರಡು ಪಣದು ದೇವತಾ ಸನ್ನಿಧಾನ ಪ್ರಾರ್ಥನೆ ಮಲ್ತೊಂದು ಅನುಗ್ರಹ ಪ್ರಸಾದ ಮನಸ್ಸಂಕಲ್ಪ ಸಿದ್ಧಿರಸ್ತು. ವಾದ್ಯ. ವಿಶೇಷವಾದ ನಮ್ಮ ದೇವರ ಸನ್ನಿಧಾನಗಳು ಭಕ್ತ ಅಭಿಮಾನಿಗಳು ಸೇರುತ್ತಂತೆ ಅತ್ಯಂತ ಉತ್ಸವ ಆ ನಾಗರಾಜ ದೇವರ ಪ್ರತ್ಯರ್ಥವಾದ ಅರ್ಪಣೆ ಮತ್ತೊಂದು ಅವನು ಒಂದು ಉತ್ಸವ ಆವಡಂತಾಂಡ ರಟ್ಟೆ ರಟ್ಟು ಕೂಡ ಒಂದು ಎಟ್ಟ ಮನಸ್ಸು ಬೋದು, ಒಂದು ಭಕ್ತಿ ಕೊಡೋದು, ಶ್ರದ್ಧೆ ಕೊಡೋದು ಮೂರು ಇತ್ತಂಡ ನಮ್ಮ ಗೆಂತಿಯ ಆವಂತ ಮನಸ್ಸು ಜಡ ದಾಲ ಮಲ್ಪರಲ್ಲ, ಭಕ್ತಿ ಜಡ ದಾಲ ಮಲ್ಪರ. ಯಾವ್ದೋ ಒಂದು ಭಕ್ತಿ ಆ ದೇವರ ಅರ್ಪಣೆ ಮಲ್ತಂಡ ದೇವರ ಅನುಗ್ರಹ ಮಾಡ್ತಾರೆ. ದಾದ ಒಂದು ಅನುಗ್ರಹ ನಮಗೆ ತಿಕ್ಕೊಂಡು ಒಂದು ಒಂದು ಅಂಚ ಕೋಟೆ ಮೂಲಸ್ಥಾನ ಊರಾಗ ಸರ್ಕಾರ ಪದಗಳು ಉಳ್ಳೇರು ಅಗಲ ಕಷ್ಟಪರ ಪರಿಹಾರವನ್ನು ತಂಡ ದೇವರ ಅನುಗ್ರಹ ನಮ್ಮೊಟ್ಟಿಗೆ ಇಟ್ಕೊಡುವಂತ ಅಂಚ ವಿಶೇಷವಾದ ಕೊಲ್ಲರ ಕಾರಣದ ಹೊತ್ತು ಕಲಶ ಅಭಿಷೇಕ ಪ್ರತಿಷ್ಠಾಪನೆಗಳ ಮತ್ತೊಂದು ಆಯ್ತು. ನಮ್ಮ ದೇವರ ಇತ್ಯರ್ಥವಾದ ಪಂಚಾಯತ್ ಅಭಿಷೇಕಗಳ ಮತ್ತೊಂದು ಆ ಪರಿವಾರ ದೇವರ ಆ ದೇವರನ್ನ ಪೂಜೆ ಪುರಸ್ಕಾರ ಮತ್ತದು ನಮ್ಮಲ್ಲಿನ ನಾಗರಾಜನ ಪ್ರೀತ್ಯರ್ಥವಾದ ಪ್ರತ್ಯಕ್ಷ ದೇವರಾದ ನಾಗರಾಜ ಪಂಚಾಭಿಷೇಕಗಳು ಮತ್ತದು ಆ ಪ್ರಸನ್ನ ಭುಜನೆ ಆ ದೇವರ ಅರ್ಪಣೆ ಮಲ್ತದ ಇಷ್ಟವಾದ ಸೇವೆ ನಾಗರಾಜ ದೇವರ ದಾದ ಬಂದಾಗ ಆಶ್ಲೇಷ ಬಲಿದಾನ ಒಂದು ಆ ಆಶ್ಲೇಷ ಬಲಿದಾನ ಸೇವೆಯನ್ನು ಸಂತೋಷವಾದ ದೇವರ ಸ್ವೀಕಾರ ಮತ್ತು ರಕ್ತ ಪ್ರಸಾದ ಸದು ಬಿಂಬ ಮತ್ತು ನಮ್ಮ ಪಾಠ ದೇವರಿಗೆ ಕೂಡ ನಿಮ್ಮ ನೈವೇದ್ಯ ಅರ್ಪಣೆ ಆರತಿ ಕೂಡ ದೇವರ ಸಮರ್ಪಣೆ ಮಾಡ್ತದ ಕೊಟ್ಟ ಅಂಜಲಿ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ದಾದೊಂದು ಪೂಜೆ ನಮಸ್ಕಾರ ನಂತರ ಆ ದೇವರ ಸಂತೋಷವಾದ ಸ್ವೀಕಾರ ಮತ್ತು ದಾದನವಾಗಿ ತಪ್ಪೋತ್ಪಾದಿತ್ತನಾದ ದೇವರ ಕ್ಷಮೆ ಮಾಡ್ತದೆ. ದೇವರನ್ನ ಅನುಗ್ರಹ ನಮ್ಮ ಸದಾ ಕಲಿತು ಈ ಸ್ಥಳ ನಮ್ಮ ದೇವರು ಬರ್ತಾರೆ ಅಲ್ಲೇ ಊರ ಆ ದೇವರ ಅನುಗ್ರಹ ಸದಾ ಬೆಳೀತದೆ. ತನ್ನ ಮನದ ಸಹಾಯ ದಾದದಾದಿ ಆ ಉಪದ್ರವಗಳು ದೂರ ದೇವರು ದೂರ ಮಾಡಿ ಕೊಡ್ತು ತಮ್ಮದಾದ ಸಭೆಗೆ ಯಾವುದು ಕೋಪ ಮತ್ತೊಮ್ಮೆ ಕುಸುಮುತ್ತಿನಾಡು ದೇವರ ಅನುಗ್ರಹ ಅಂತ ಕಡಿಮೆ ಆದ ಪರಿಯಾವ ಪೂರ ದೇವರು ಸಂತೋಷವಾದ ಪರಿಮಾರ್ಥ ದೇವರು ನಮ್ಮದಿನ ಭಕ್ತರ ದೇವರ ನಾಗರ ಸದಾ ಕಾಲ ಉಪಲಕ್ಕ ದೇವರ ಆಶೀರ್ವಾದವಾದ ಅನುಗ್ರಹ ಮತ್ತು ಸಿಂಚನೆ ವಿಜ್ಞಾನ ಪ್ರತಿ ವರ್ಷ ಪೂಜೆ ಪುರಸ್ಕಾರ ಮತ್ತು ಯೋಗವಾಗಿ ಪೂರ್ವಗಳೆಲ್ಲ ಬಾಲಕು ಏರೇರು ಭಕ್ತರ ಏರೇರು ತುಯ್ಯರ ಮತ್ತು ಪದಕಸ್ಥರು ನಮ್ಮ ದೇವರ ಪ್ರಾರ್ಥನೆ ಮತ್ತು ಸರ್ವೇ ಜನ ಸುಖಿನೋ ಭವಂತು ಪ್ರಾರ್ಥನೆ ಸ್ವಾರ್ಥ ಬಂದ ಪೂರ ಜನಗಳೆಲ್ಲ ದೇವರ ಅನುಗ್ರಹ ಸದಾ ಸಿಗುದು. ದೇವರ ಎಟ್ಟ ಮತ್ತಿರ ಪಾದ ಪೂರ ಬಂದು ದೇವರ ಸನ್ನಿಧಾನ ಭಕ್ತರು ಶ್ರದ್ಧೆ ಮತ್ತು ಪಂಚನ ಅನುಗ್ರಹದ ಪ್ರಾರ್ಥನೆ ಶ್ರೀ ನಾಗರಾಜ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಎನ್ನಿ ಗೋವಿಂದ. ಆ ಪೊಂಗದ ಬೈದೆ ಮನ್ಪಿನ ಪುದರ್ ಮರಣಿ ಬಾರಿ ಪೊರ್ಲುಡೆ ಬೈದುಂಡು ಅಂಚ ದುಪ್ಪನಗ ಮಾತೆರ್ಲ ಕೊರ್ದು ಸಾಕಾರ ಮಲ್ತು ಮಲ್ಪೋಡು ರಡ್ಡನೆ ಅದು ಏರು ಶಾಲು ಕೊರ್ತುಂಡು ಅಕುಲು ಪೊರ್ಲುಡೆ ಬಲಸೋಡು ಪ್ರಾಯದಕಲೆಗೆ ಅಲ್ಪ ವ್ಯವಸ್ಥೆ ಮಲ್ದುಂಡು ಸಾ ನಮ್ಮ ಬಬ್ಬರೆ ಸಾನದ ಬರಿಟ್ಟು ಬೊಕ್ಕ ಮಾತೆರೆಗ್ಲ ಪೊರ್ಲುಡೆ ಲೈನ್ ಬತ್ತದು ಬಲಸದು ಆ ಶಾಲ್ನ ನಿಕುಲು ಪಾಡೊಂದು ಬಲಸೋಡು ಪುದರ್ಗ್ ಶಾಲತ್ತು ಮಹಿಳೆಯರು ಉಂತುದು ಬಲಸದು ನಮ್ಮ ಕುಟುಂಬ ನಂಗೆ ಏಪಲ ಬೇಲೆಪ್ಪುಂಡು ಇನ್ನಿತ ದಿನಟು ನಮ್ಮ ಪುರ್ಸೊತ್ತು ಮಲ್ತದು ಆಜು ಗಂಟೆ ಮುಟ್ಟಾಂಡಲ ಉಂತುಡು ದೂರದೊಕಲು ಮತ್ತೆ ಟೆಂಪ ಮಲ್ತೊಂಬೈದೇರು ಪಂಡೇರು ಪಾಪ ಅಕುಲ್ಗೆ ತಂದೇರು ಹಾಸನೋಡು ಬೈದಿನಕುಲ್ಲ ಉಲ್ಲೇರು ಸಕಲೇಶ್ಪುರೋಡು ಬೈದಿನಕುಲ್ಲ ಉಲ್ಲೇರು ಆಡು ನಮ್ಮ ಕುಟುಂಬಗೂ ಈ ದೈವ ದೇವರ ಎಡ್ಡೆ ಮಲ್ತದ್ದು ನಾಗಬ್ರಹ್ಮರು ಎಡ್ಡೆ ಮಲ್ಪೋಡು ಬಂಡದ ಎಂಕುಲು ದೇವರೆಡ ನಟೊಂದುಲ್ಲ ಮಹಿಳಾ ಸದಸ್ಯತ್ವ ಮೆಂಬರ್ ಆಪಿನಕುಲು ಬಲತ್ಗಾರ ಇಜ್ಜೆರೆಡಲ ಅಂಚು ಮುಕುಡೊಂದು ಪೋರೆವಲ್ಲಿ ಇಜ್ಜಿಡ ಕೈಟ್ ಇಜ್ಜಿಡ ಎಂಕಲೆ ಗೊತ್ತಾಪುಂಡು ಮಲ್ಲೆಜ್ಜಿ ದೇವೇರು ನಿಕಲೆ ನನ ಕೊರಡು ದುಂಬುಗು ಕೊರ್ಲೆ ಐಷಾ ಆರೋಗ್ಯ ನಿಕಲೆ ಜೋಕುಲು ಬಲ್ಲೆ ಕೊರಡು ಬಂಡದು ಎಂಕುಲು ನಟೊಂದುಲ್ಲ. ಕುಟುಂಬದಗಲ್ಡ ವಿನಂತಿ ಮಲ್ತೊಂದುಂಡು ಇತ್ತೆ ಒಂತೆ ತಡದ ಮಹಾಪೂಜೆ ಅಲ್ತ ಬೊಕ ಪಲ್ಲ ಪೂಜೆ ಆಪುಂಡು ಬೊಕ ಅನ್ನ ಸಂತರ್ಪಣೆ ಸೇವೆ ಆವೊಂದುಂಡು ದಯದೀದ್ ಕುಟುಂಬ ಪೂರ ಸಹಕಾರ ಮಲ್ತು ಕೊರಡೊಂದು ಕುಟುಂಬದಗಲ್ಡ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ನಮ್ಮ ಈ ಸರ್ತಿ ಬಬ್ಬರಿಯ ದೇವೆರ್ನ ಪೊಸತ್ ಜೀರ್ಣೋದ್ಧಾರ ಆದ್ ಬಬ್ಬರಿ ದೇವರ ಸ್ಥಾಪನೆ ಮಲ್ದಿನ ಅಲ್ಪಲ ಐಕ್ಲ ಕೊಡ್ತಿನ ಕೆಲವು ದಾನದಾರನ ಕುಲ್ಲೇರು ಅಕಲೆಗ್ಲ ಇತ್ತೆ ಬತ್ತ ಒಂಜಿ ಪ್ರಸಾದ ಒಂಜಿ ಗೆತ್ತೊನೊಡು ಬಂದು ಕುಟುಂಬದ ಬರೋದು ವಿನಂತಿ ಮಲ್ತೊಂದುಲ್ಲ. ಶಾಲು ಒಂತ ಕಡಮೆಂಡು ಬಕ್ಕ ಶಾಲು ಪಾಡಿನಗಲೇ ಬಲಸೋಡು ಎಂಕುಲು ಬಲಸರೆ ಬಲ್ಲಿ ಪನ್ಪಿನ ಏರ್ಲ ಮುಜುಗರ ಎನ್ನರೆ ಬಲ್ಲಿ ನಮ್ಮ ಕುಟುಂಬದ ಪ್ರಸಾದನವು ಎರೆಗ್ಲ ಬಲಸಲಿ ಇತ್ತನ ದಂಡ ಉಲಾಯಿ ಎಂಗ್ಲೆಗ್ ಬೋದು ಕಣರ ಪೂಜಿ ಅಕುಲು ಮತ್ತ ಪೂಜಾದ ಇಲ್ಲೇರು ಬಕ್ಕ ಕೊರ್ಪ. ಕುಟುಂಬದ ವಿನಂತಿ ಮಂತೊಂದುಲ್ಲ ಆಶ್ಲೇಷ ಪೂಜೆದಾಗ ಮಾತ್ರ ಅಲ್ಬೋರು ನಾಗದೇವರ ನಲ್ಪ ಉಂಟೋಡು ಬಂದ ಕೇನೊಂದು ಬಾಕಿದಗುಲು ಪೂರ ದಯದೇದು ಕುಟುಂಬದಗುಲು ಪಿದಾಯಿ ಬರೋಡು ಅಂತ ಕೇನೊಂದುಲ್ಲ ಕುಟುಂಬದಗಲ್ಲ ವಿನಂತಿ ಮಂತೊಂದುಲ್ಲ. ಅಂಚೆನೆ ಆಶ್ಲೇಷ ಪೂಜೆ ಬರೀತಿನಗಲು ಮಾತ್ರ ದಯದೀದವಳು ನಾಗಬ್ರಹ್ಮೇರ ನಲ್ಪ ಕೈತಲ್ಲ ಪ್ರಸಾದ ವಿತರಣೆ ಮಲ್ತೊಂದುಲ್ಲ ದೆತ್ತನೋಡು ಬಂದು ಕುಟುಂಬದಗಲ್ದ ವಿನಂತಿ ಮಂತೊಂದುಲ್ಲ. ಆಶ್ಲೇಷ ಪೂಜೆ ಬರೆಪಾದಿನಗಲು ಮಾತ್ರ ದಯದೀದು ಮಿತ್ತು ಬೋಲೆ ಬಾಕಿದ ಪೂರ ಕುಟುಂಬದಗುಲು ತಿರ್ತು ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಕುಟುಂಬದಕಲ್ಡ ವಿನಂತಿ ನಾಗದೇವಿಯರ್ನಲ್ಪ ಆಯ್ನಾತ್ ದರ್ಶನ ಮಲ್ಪೊಚ್ಚಿ ಆರಾಮ್ಸೆ ಸೇವೆಗೆ ತಂದು ಪ್ರಸಾದ ಗೆತೊನಡ್ ಪಂದ್ ಕುಟುಂಬದಕಲ್ಡ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ಐತೆ ದೈವ ದೇವರನ್ನ ಆರತಿ ಪೂಜೆ ಮಲ್ಪಡು ದಯದಿದ್ದು ನಿಕುಲು ಐಕ್ಲ ಬತ್ತು ಪ್ರಸಾದ ಸ್ವೀಕಾರ ಮಲ್ಪೊಡು ಪಂದ್ ನಿಕಲ್ಡ ವಿನಂತಿ ಮಲ್ತೊಂದುಲ್ಲ ಕುಟುಂಬದ ಪರವಾದ್. ಯಾರ್ಲ ಕುಟುಂಬದ ದಯದೀದು ವಿನಂತಿ ಬಂದು ಯಾರ್ಲ ಅಲ್ಪ ಗರ್ದಿ ಮಲ್ಪೊಚ್ಚಿ ಪೂರ್ವ ಜನಕ್ಲ ಪ್ರಸಾದ ವಿತರಣೆ ಮಲ್ತೊಂದುಲ್ಲೆರ್ ಆರಾಮ್ಸೆ ಪೋದು ಗೆತೊನ್ನೆ ಬಂದು ಕುಟುಂಬದ ಪರವಾದ್ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಅನ್ನ ಸೇವೆ ನಡತೊಂದುಂಡು. ಅನ್ನ ಸೇವೆಗ್ ಒಂತೆ ವಾಲಂಟಿಯರ್ ಆದ್ ಒಂತೆ ಜವಣೆರ್ ಅಂಚನೆ ಅಕ್ಕನಕುಲು ಬತ್ತದಂತ ಸಹಕಾರ ಕೊಡು ಬಂದು ಕುಟುಂಬದ ಪರವಾದ್ ವಿನಂತಿ ಮಲ್ತೊಂದುಲ್ಲ. ಹಾ ಚಿರು ಅಂಚನೆ ನಮ್ಮ ಸುನಿಲ್ ಕೋಟ್ಯನ್ ಬಂದು ಒಂಜಿ ನೀರ್ದ ಎಕ್ಕಗಾಡದ ಒಂಜಿ ವ್ಯವಸ್ಥೆ ಮಲ್ತು ಕೊರ್ತೇರು. ಅರೆಗ್ಲ ಕುಟುಂಬದ ಪರವಾದ್ ಎಂಕುಲು ಧನ್ಯವಾದ ಮಲ್ತೊಂದುಲ್ಲ. ಕೆಲವೇ ಪೊರ್ತುಡುತ್ತೆ ನನ್ನ ದೈವ ದೇವರನ್ನ ಪೂಜೆ ಆರತಿ ಮಲ್ತೊಂದುಲ್ಲೆರ್. ದಯದೀದ್ ಕುಟುಂಬದಕುಲು ಅಲ್ಪ ಬರಡು ಬಂದು ಕೇನೊಂದುಲ್ಲ. ಅಂಚೆನೆ ಪಲ್ಲ ಪೂಜೆ ಆವೊಂದುಂಡು ಅವೆನ್ನ ಗೆತೊನ್ನೆ ಪಂದ್ ಅಂಚೆನೆ ನಾಗದೇವರ್ನಲ್ಪ ನಿಕಲ ಪ್ರಸಾದ ಗೆತೊಂದು ಅನ್ನ ಸಂತರ ಸ್ವೀಕಾರ ಮಲ್ತೊಡು ಬಂದು ಕೇನೊಂದುಲ್ಲ. ಅಂಚೆನೆ ವಾಲಂಟಿಯರ್ ಆದ್ ಕೆಲವೇರು ಏರ್ಲ ಎತ್ತುಂಡ ನಮ್ಮ ಜವಣೀರ್ ಅಂಚೆನೆ ಪುಂಜ ಉಲ್ಲವಂತ ಅನಾಥ ಅಲ್ಪ ಸಹಕಾರ ಕೊರಡು ಬಂದು ಕೇನೊಂದುಲ್ಲ. ಬೊಕ್ಕ ಪ್ರಾಯ ಬೈದಿನಕಲೆಗ್ ಸಪ್ರೇಟ್ ಕುಲ್ಲುನ ವ್ಯವಸ್ಥೆ ಮಲ್ದನ್ ಅಲ್ಪ ಸರ್ ಬರೀಟ್ ಅಲ್ಪ ದೈವ ದೇವರನ್ನ ಬರೀಟ್ ಬೋದ ಅಕಲೆ ಕುಲ್ಲುನ ವ್ಯವಸ್ಥೆ ಮಲ್ದನ್ ಅಕಲೆಗ್ಲ ಮತ್ತು ಕುಲ್ಲೋಡು ಬಂದು ಸಹಕಾರ ಕೊರಡು ಬಂದು ಓನ್ಲಿ ಪ್ರಾಯದಕುಲು ಮಾತ್ರ ಅವು ಕೊರಡು ಬಂದು ಕೇನೊಂದುಲ್ಲ. ಆಶ್ಲೇಷ ಪೂಜೆ ಬರೆತಿನಕಲು ಎರ್ನಲ ಪ್ರಸಾದ ಬಾಕಿ ತಂಡ ಅಲ್ಪ ಗೆತುನುಡ್ ಬಂದು ಎನ್ನ ಕುಟುಂಬದ ಪರವಾದ ವಿನಂತಿ ಮಂತಂದಲ್ಲ. ಕುಟುಂಬದ ಕಲ್ದ ವಿನಂತಿ, ಪ್ರತಿ ವರ್ಷಲ ನಮ್ಮ ಸಂಕ್ರಾಂತಿ ಪೂಜೆ ಆ ಒಂದು ಪುಂಡು ಪ್ರತಿ ತಿಂಗಳು ತಿಂಗಳು ಐಕ್ಲಾ ಬತ್ತದ ನಿಕುಲು ಬತ್ತ ಪ್ರತಿ ಶಂಕರ ಮುಂಬೈ ಹಿಡಿತಿರ ಪರ ಹೊಡಿತಿನ ಓಲಿತ್ತನಲ್ಲ ಬತ್ತದ ನಿಕುಲು ಸಂಕ್ರಾಂತಿ ಪೂಜೆಯನ್ನು ಒಂಜಿ ವರ್ಷಗೊರ ಬತ್ತದಾಂಡ್ಲ ಹೊರ ಬಲ್ಲೆ ತಿಂಗೊಲ್ಗೊರ ಬತ್ತ ಆಜಿಡ ಅಲ್ಪ ದೂರ ದರತನ ತಿಂಗೊಲ್ ಗಾಂಡಲ ಬಲ್ಲೆ ನಿಕಲ ಏನಲ್ಲ ಇಲ್ಲದ ಪ್ರೋಗ್ರಾಮ್ ಇತ್ತನ ಮೂಲ ಸಂಕ್ರಾಂತಿ ಪೂಜೆ ಒಂಜಿ ಬರೆಪಾದ ಬೋಲೆ ಬಾರಿ ಪುಣ್ಯ ಅಂತ ಆಪುಣ ಬಂದು ಎಂಗಲು ಕುಟುಂಬದ ಪರವಾದ ವಿನಂತುಲ್ಲ ಅಂತಂದು. ಆಶ್ಲೇಷ ಪೂಜೆ ಬರಿತಿನಕಲು ಕುಟುಂಬದ ಪರವಾದ ವಿನಂತಿ ಅಂತಂದಲ್ಲ. ಆಶ್ಲೇಷ ಪೂಜೆ ಬರಿತಿನಕಲು ದಯದೀದವಲು ಪ್ರಸಾದ ದಿತನೋಡು ಬಂದು ಕೇನೊಂದುಲ್ಲ. ಆಶ್ಲೇಷ ಪೂಜೆ ಬರೆಪದನ ದಯದೀದವಲು ಪ್ರಸಾದ ಗೆತನೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಮಹಿಳೆಯರು ಬಾರಿ ಮುಜುಗರಡುಲ್ಲೇರು ದಾನಿ ಒಂಜಿ 200 ರೂಪಾಯಿ ಕೊರ್ದು ನಮ್ಮ ಒಂದೇಕೆ ಒಂಜಿ ಬರೆಯಲ್ಲಿ ನಮ್ಮ ಮಹಿಳಾ ಮಂಡಲ ಮಹಿಳಾ ಶಕ್ತಿನ ತೋಜಪಾಗ ಬಂಡದ ಮಹಿಳೆಯರ ವಿನಂತಿ ಮಲ್ತನ್ನು. ಅಂಚನೆ ಮೂಲು ಯುವಕಿಯರು ಮಾತ್ರ ಮನಿ ಪಂದ ಗುಲ್ದೇರು ಒಂಜಿ ಯುವಕಿಯರ್ನ ಇತ್ತ ದೈವದೇವಿಯರ್ನ ಪೂಜೆ ಒಂದುಂಡು. ದಯದೀದ ಅಲ್ಪ ಪೋದೊಂಜಿ ಪೂಜೆ ಪೂರ ಸ್ವೀಕಾರ ಮಲ್ಪಲೆ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಧೂಮಾವತಿ ಬಂಟ ಬಬ್ಬರಿಯ ಪರಿವಾರ ದೈವತೆ ಪೂಜೆ ಒಂದುಂಡು. ದಯದೀದ ಅಲ್ಪ ಕುಟುಂಬದ ಪರವಾದ ನಿಗಲ್ ಪೋದಲ್ಪ ಮುಲ್ಪ ಗರ್ದಿ ಮಲ್ಪೋಜಿ ದಯದೀದ ಅಲ್ಪ ಪೋಡು ಬಂದು ನಿಗಲ್ದ ವಿನಂತಿ ಮಲ್ತೊಂದುಲ್ಲ. ವರ್ಷಗೊರ ಆಪಿನ ಫಂಕ್ಷನ್ ನಿಕುಲ್ ದಯದೀದ್ ನಿಕ್ಕೊಂಜಿ ಟೈಮ್ ಕೊರ್ದು ನಿಕುಲು ನಿಕ್ ಇನಿ ಸಾಕಾರ ಮಲ್ಪೋಡು ಬಂದು ಯಾನು ಕುಟುಂಬದ ಪರವ ನಾಗದೇವಿಯರ್ನ ಪ್ರಸಾದ ತನುವು ತಂಬಿಲ ಬರೆತಿನಕುಲು ಅಂಚೆ ನಾಗದೇವಿಯರ್ನ ಪ್ರಸಾದ ಬರೆತಿನಕುಲು ದಯದೀದ್ ನಾಗದೇವಿಯರ್ನಲ್ಪ ಪೋದು ಪ್ರಸಾದ ಗೆತನ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತಂದಿಲ್ಲ. ಒಂದು ಒಂಚೂರು ರೈಟ್ ಒಂಚೂರು. ಬಲಸನಕುಲು ತೂದು ಬಲಸಲೆ ದಕ್ಕಡೆ ದೇವರ ಪ್ರಸಾದ ದಕ್ಕರ ಬಲ್ಲಿ ಬಂಜರ ಉನ್ಲೆ ಅಂಡ ದಕ್ಕದು ವೇಸ್ಟ್ ಹಾಳು ಮಲ್ತದು ಪಾಡ್ರೆ ಬಲ್ಲಿ ಬಡ್ದು ವಿನಂತಿ. ಬಲಸನಕುಲ್ಲ ತೂದು ಪಾಡ್ಲೆ ಬಂಜರ ಪಾಡ್ಲೆ. ಕೆಲವೇ ಪೊರ್ತುಡು ಇತ್ತೆ ಅನ್ನದಾನ ನಡತೊಂದುಂಡು. ದೈವದೇವರನ್ನ ಪೂಜೆ ಆಯ್ಬಕ್ಕ ಅನ್ನದಾನ ಸೇವೆ ಸ್ವೀಕಾರ ಮಲ್ಪೊಡು ಕುಟುಂಬದ ಪರವಾದ ಪೂರ ಕುಟುಂಬ ವಿನಂತಿ ಮಲ್ತೊಂದುಲ್ಲ. ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ದಯದೀದು ಅನ್ನ ಅವೇನು ಏರ್ಲಾ ದಕ್ಕಂದೆ ಅವೇನು ವೇಸ್ಟ್ ಮಲ್ಪೊಚ್ಚಿ ನಿಕಲ್ಡ ದಯದೀದು ಕುಟುಂಬದ ಪರವಾದ ಸಾಲುಡ್ ಲೈನ್ ಅಂತದು ಪ್ರಸಾದ ಸ್ವೀಕಾರ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ಪ್ರಾಯದ ಕುಲು ಕುಲ್ಲರೆ ಅವಳು ವ್ಯವಸ್ಥೆ ಮಲ್ತಂದು ದಯದೀದ್ ಅಕುಲು ಕುಲ್ದು ವನಸ್ ಮಲ್ಪುನ ವ್ಯವಸ್ಥೆ ಉಂಡಲ್ಪ. ದಯದೀದ್ ಅಕುಲು ಪೋಡು ಬಂದಲ್ಪ ನಿಕಲ ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ 29 ಸಾರಿಕ್ ದಾನಿ ಧೂಮಾವತಿ ಬಂಟ ಬಬ್ಬರಿಯನ ಪರಿಹಾರ ದೈವದ ವಾರ್ಷಿಕ ತಂಬಿಲಂಡು. ದಯದೀದ್ ನಿಕುಲು ಪೂರ ಕುಟುಂಬದ ಐಕ್ಲ ಬತ್ತದ ಸಾಕಾರ ಮಲ್ಪೊಡು ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ನಾಗದೇವರನಲ್ಪ ಪ್ರಸಾದಕ್ಕೆ ತೊನ್ನಗ ದಯದೀದ್ ಅಲ್ಪ ರಶಿ ಮಲ್ಪಚಿ ಪೊರ್ಲುಡು ಪ್ರಸಾದ ಸ್ವೀಕಾರ ಮಲ್ತದು ವನಸು ಮಲ್ತದು ಪೋಡು ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಲ್ಪ ಏರ್ಲ ಗರ್ದಿ ಮಲ್ಪೊಚ್ಚಿ ಅಂಚು ಅನ್ನದಾನ ಅನ್ನ ಪವಿತ್ರವೇನ ಅಂಜ ಅವೇನ್ ದೇರ್ಲ ದಕ್ಕಂದೆ ವೇಸ್ಟ್ ಮಲ್ಪೊಚ್ಚಿ ಆರಾಮ್ಸೆ ವನಸ್ ಮಲ್ತದು ಪೋಲೆ ಪಂದು ಕುಟುಂಬದ ಪರವಾದ ವಿನಂತಿ ಟ್ರಸ್ಟ್ದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅನ್ನದಾನದಲ್ಪ ದಯದೀದ್ ರಶ್ ಮಲ್ಪೊಚ್ಚಿ ಬಂದು ನಿಗಲ್ನ ಕುಟುಂಬದ ಪರವಾದಿ ಪೂರ ವಿನಂತಿ ಮಲ್ತೊಂದುಲ್ಲ. ದಯದೀದ್ ಗರ್ದಿ ಮಲ್ಪೊಚ್ಚಿ. ದಯದೀದ್ ಪ್ರಾಯದಕುಲು ಗಂಟು ಬೇನೆ ಬೊಕ್ಕ ಜೋಕುಲು ಪತ್ತೊಂದಿನಕುಲು ಅಲ್ಪ ಕುಲುದನ ವ್ಯವಸ್ಥೆ ಉಂಡು. ನಮ್ಮ ಬಬ್ಬರೆ ಸ್ಥಾನದ ಬರೀಟ್ ಐಟ ಕುಲ್ಲುದು ವನಸ್ ಮಲ್ಪುನ ವ್ಯವಸ್ಥೆ ಉಂಡು. ದಯದೀದ್ ಅಲ್ಪ ಪ್ರಾಯದಕುಲು ಬತ್ತದು ಕುಲ್ಲೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲ. ಯಾರ್ಲ ಅನ್ನೋನು ಯಾರ್ಲ ವೇಸ್ಟ್ ಮಲ್ಪೊಚ್ಚಿ ದಕ್ಕೋಚಿ. ಅಂಚೆನೆ ವರ್ಷ ಇಡೀ ತಂಬಿಲ ಸೇವೆ ಆಪುಂಡು. ಪ್ರತಿ ಸಂಕ್ರಾಂತಿ ಸಂಕ್ರಾಂತಿ ದಯದೀದ್ ನಿಕುಲು ಕುಟುಂಬ ಪ್ರತಿ ಸಂಕ್ರಾಂತಿ ಬರಡು ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ಆಶ್ಲೇಷ ಪೂಜೆ ಬರೆಪಿನಕುಲು ಅಕುಲು ಅಲ್ಪ ದಯದೀದ್ ಅಲ್ಪ ಪ್ರಸಾದ ಗೆತೊನಡು ಪಂದು ಯಾರ್ಲ ಬರೆಪದಿನಕುಲು ಗೆತೊನಡು ಪಂದು ವಿನಂತಿ ಮಲ್ದು. ಇತ್ತೆ ಸಾಮೂಹಿಕ ಅನ್ನ ಸಂತರು ಅನ್ನ ಸತ್ಯ ಛತ್ರದಲ್ಪ ಯಾರ್ಲ ಗರ್ದಿ ಮಲ್ಪೊಡೆ ದಯದೀದ್ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ತದ ಬೋರ್ಡ್ ಬಂದು ಕೇನೊಂದುಳ್ಳು. ಅಂಚೆನೆ ಇತ್ತೆ ವರ್ತೆ ಪೊಂಜುರ್ಲಿ ಐತಲ ದೇವಜರನ ಪೂಜಾ ಒಂದುಂಡು ಅಲ್ಪಲ ಪೋದಂತೆ ಗರ್ದಿ ಮಲ್ಪಡೆ ಪಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಸುರೇಂದ್ರೆ ದಯದೀದ್ ಕೌಂಟರ್ ದಲ್ಪ ಬರಡು ಬಂದು ಸುರೇಂದ್ರನ್ ಕೇನೊಂದುಲ್ಲ. ಸುರೇಂದ್ರ ಪೂಜಾರಲ್ಲಿ ಬರಡು ಬಂದು ಕೇನೊಂದುಲ್ಲ. ಅಂಚೆನೆ ನಮಕ್ ಕುಟುಂಬದಕುಲು ದಾಲ ದೇವರ ದಯಡು ದಾಲ ತೊಂದರೆ ಈ ಸರ್ತಿ ನಮ್ಮ ಎಕೋಗಾರ್ಡ್ ನೀರ್ದ ವ್ಯವಸ್ಥೆಯನ್ನು ಮಲ್ದಿನ ನಮ್ಮ ನವೀನ್ ಕೋಟ್ಯನ್ ಬಂದು ಮೇರ್ ಅವೇನು ಧನಸಹಾಯ ಆದ ಮಲ್ದೇರು ಕುಟುಂಬದಕುಲು ಗಟ್ಟಿಡು ಬೋರ್ತಿನಾತ್ ನೀರು ಬರ್ದು ಪೋಲೆ ಪಂದು ಆರೊಂಜಿ ಮೂಲ ನಮಕ್ ಆಯ್ತಾ ಅರೆಗ್ಲ ದೇವೇರು ಐರ್ ಆರೋಗ್ಯ ಸುಖ ಶಾಂತಿ ನಾಗ ಕೊರಡು ಪಂದು ಎಂಗಲು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಇನಾಗ್ರೇಷನ್ ಮಲ್ಪಗಲ್ಪ. ನಮ್ಮ ಬಬ್ಬರಿಯ ದೇವೆರ್ನೆಕ್ ಬೋರ್ತಿನಾತ್ ಸಹಕಾರ ಮಲ್ದಿನ ಅಕುಲು ದಾನಿನ ಕೊಲುಲ್ಲೇರು. ದಯದೀದ್ ಅಕುಲ್ಲವ್ಲು ಪ್ರಸಾದ ಸ್ವೀಕಾರ ಮಲ್ಪೊಡು ಪಂದ್ ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಈ ಸರ್ತಿ ಶ್ರೀ ಬಬ್ಬರಿಯ ದೈವದ ಮಗ ಮೂರ್ತಿ ಭವ್ಯ ಮೆರವಣಿಗೆ ಡಮಣಿ ಪೊಂಗದಾರ ಬೈದನ ಕ್ಷೇತ್ರೋಡ್ದು ಜಾರಿಗೆ ಮೂಲಸ್ಥಾನಗ ಬೈದಂಡು. ಅಂಚನೆ ಬೈಯಾಡು ನಮ್ಮ ವಿಶ್ವಕರ್ಮ ಪೂಜೆ ಮಲ್ದು ಪ್ರಾರ್ಥನೆ ಪೂಜೆ ಪೂರ ಆತಂಡು. ಅಂಚನೆ ಪ್ರತಿಷ್ಠಾ 19ನೇ ತಾರೀಕು 1 ತಾರೀಕು ಪ್ರತಿಷ್ಠಾ ಹೋಮ ದೈವ ಪ್ರತಿಷ್ಠಾ ನಾವ ಫಲಕ ಪ್ರಧಾನ ಯಾಗ ಕಲಶ ಪ್ರಸಾದ ಪೂಜೆ ಅಂಚನೆ ಮೂಲ ಬೊಬ್ಬರಿಯ ದರ್ಶನಗು ಗಂಧ ಪ್ರಸಾದ ಸ್ವೀಕಾರ ಆತನ ಮರಣಿ. ದಯದೀದು ಕುಟುಂಬದ ನಿಕ್ಕು ಪೂರ ಬತ್ತದ್ದು ಸಹಾಯ ಕೊರಡು ಪಂದ್ ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ಎಕ್ಕೋಗಾರ್ಡ್ದ ನೀರ್ದ ವ್ಯವಸ್ಥೆ ಮಲ್ದಿನ ನವೀನ್ ನವೀನ್ ಕೋಟಿಯನ್ ಮೇರು ದಯದೀದ್ ಗಂಗಾಧರನ ಒಟ್ಟುಗು ಬತ್ತದ ಅಲ್ಪ ಒಂಚೂರು ಅವೇನು ಉದ್ಘಾಟನೆ ಮಲ್ಪೊಡು ಪಂದು ಎಂಕುಲು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಗಂಧ ಪ್ರಸಾದ ಗೆತೊನ್ನಗುಲ್ ದಯದೀದ್ ಅಲ್ಪ ಗೆತೊನುಡು ಪಂದ್ ಕೆನೊಂದುಲ್ಲ. ಅಂಚೆನೆ ತಂಬಿಲ ಕಟ್ಟಾಯಿನಕುಲು ಪ್ರಸಾದ ನಮ್ಮ ಧೂಮಾವತಿ ದೈವ ದೇವರ ವರ್ತೆ ಪಂಜುರ್ನ ಅಲ್ಪ ಅಲ್ಪ ಪ್ರಸಾದ ಕೊರೊಂದುಲ್ಲೆರ್. ದಯದೀದ್ ತಂಬಿಲದ ಸೇವೆನ ಅಲ್ಪ ಗೆತೊನುಡು ಪಂದ್ ವಿನಂತಿ ಮಲ್ತೊಂದುಲ್ಲ. ಆರೋಗ್ಯ ಸುಖ ಶಾಂತಿ ನಾಗ ಕೊರಡು ಪಂದ್ ಎಂಕುಲು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅವು ಒಂಜಿ ಇನಾಗ್ರೇಷನ್ ಮಲ್ಪಾಗಲ್ಪ. ನಾಗದೇವಿಯನ್ನ ಸನ್ನಿಧಿ ಅಲ್ಪ ಅಲ್ಪ ಯಾರಲ ಗರ್ದಿ ಮಲ್ಪದೆ ಪ್ರಸಾದನು ಸ್ವೀಕಾರ ಮಲ್ತೊಂದು ಪೋಲೆ ಪಂದ್ ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚ ವಿ4 ಚಾನಲ್ ಪಂದೈಟ್ ನಮ್ಮ ಡೈರೆಕ್ಟ್ ಪೂರ ಟಿವಿ ನಮ್ಮ ಚಾನಲ್ ಪೂರ ಬರೊಂದುಂಡು. ಅಂಚನೆ ವೇಸ್ಟ್ ಮಲ್ಪೊಜಿ ಪಂದ್ ಯಾನ್ ಕೇನೊಂದುಲ್ಲ. ಅಂಚನೆ ಅಲ್ಪ ಅನ್ನ ಛತ್ರದ ಅಲ್ಪ ರಡ್ಡ್ ಗರ್ದಿ ಮಲ್ಪಂದೆ ಎಕ್ಸ್ಟ್ರಾ ಬಾರ್ದೇರ್ ಟೇಬಲ್ ಅವೆನ್ನ ಗೆತ್ತನ ಅಲ್ಪ ಉಂಡು ವ್ಯವಸ್ಥೆ ಉಂಡು. ದಾಲ ತೊಂದರೆ ಜಿ ಕುಟುಂಬ ನಿಕುಲೇ ಪೂರ ಮಲ್ತದ ಪೂರ ಆಯ್ನಾತ್ ಸೇವೆ ಮಲ್ದಾರ ನಿಕುಲು ನಿಕುಲು ಅನ್ನ ಛತ್ರನು ಪೊರ್ಲುಡು ಸ್ವೀಕಾರ ಮಲ್ಪೊಡು ಪಂದ ಅಲ್ಪ ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅನ್ನ ಛತ್ರದಲ್ಪ ದಯದೀದಲ್ಪ ಗರ್ದಿ ಮಲ್ಪೊಚ್ಚಿ ಬೋರ್ತಿನಾತ್ ವ್ಯವಸ್ಥೆ ಮಲ್ದನ್ನಿಗಲ ಅನ್ನದಲ್ಪ ದಾನ ಅನ್ನ ದಾನನು ವೇಸ್ಟ್ ಮಲ್ಪೊಚ್ಚಿ ಅನ್ನದಾನನೇ ಶ್ರೇಷ್ಠ ದಾನ ಪನೊಂದುಲ್ಲೆರ್. ಅಂಚದಲ್ಪ ಗರ್ದಿ ಮಲ್ಪಂದೆ ಒನಸನ್ನು ಪೊರ್ಲುಡು ಸ್ವೀಕಾರ ಮಲ್ತು ಪೋಲೆ ಅಂದ್ ಕೇನೊಂದುಲ್ಲ. ಅಂಚನೆ ಬೊಂಬೆಡಿತ್ತಿನಲ್ಲ ಪರೋಡಿತ್ತಿನಕುಲು ಒಲ್ತೊಲ್ತು ಬೈದಾರ ಬಾರ್ ನಿಕಲೆಲ್ಲ ದೇವರ ಐರಾರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಕೊರಡು ಪಂದೆ ಎಂಕುಲು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಪಾರ್ಕಿಂಗ್ ವ್ಯವಸ್ಥೆ ಅಲ್ಪ ಮಲ್ತುಂಡು. ದಯದಿದ್ದು ಪಾರ್ಕಿಂಗ್ ದಲ್ಪ ಯಾರ್ಲ ಗರ್ದಿ ಮಲ್ಪೊಚ್ಚಿ ದಯದಿದ್ದು ಲೈನ್ ಕಟ್ಟದು ಪೋಲೆ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಅನ್ನದಾನದಲ್ಪ ದಯದೀದು ಏರ್ಲ ರಶಿ ಮಲ್ಪೊಚ್ಚಿ ಅನ್ನನ್ನು ಆರಾಮ್ಸೆ ಒಣಸ್ ಮಲ್ತದ್ದು ಪ್ರಸಾದನು ಸ್ವೀಕಾರ ಮಲ್ತಂದು ಪೋಲೆ ಎಂದು ಕೇನೊಂದುಲ್ಲ. ಅಂಚನೆ ತನು ತಂಬಿಲ ಬರೆತಿನಗಲು ಅಲ್ಪ ಬರಿಟ್ ಸ್ಥಾನದ ಬರಿಟ್ ಗುರುದೇವ್ರನ ಬರಿ ಅಲ್ಪ ಪ್ರಸಾದ ಕೊರೊಂದುಲ್ಲೆರ್ ಅವೆನ್ನ ಫುರ್ಲುಡು ಸ್ವೀಕಾರ ಮಲ್ಪೊಡಿ ಗರ್ದಿ ಮಲ್ಪೊಚ್ಚಿ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ 29 ತಾರೀಕು ದಾನಿ ಗುರುವಾರ ದಾನಿ 3 ಗಂಟೆಗೆ ಧೂಮಾವತಿ ಬಂಟ ಬಬ್ಬರಿಯ ಪರಿಹಾರ ದೈವದ ವಾರ್ಷಿಕ ತಂಬಿಲ ಸೇವೆ ಆವೊಂದುಂಡು. ಐಕ್ಲ ನಿಕಲು ಬತ್ತು ಸಾಕಾರ ಮಲ್ಪಡು ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಸುರೇಂದ್ರ ದಯದೀದು ಕೌಂಟರ್ ಬರಡು ಬಂದು ಕೇನೋ ಕುಟುಂಬ ಸುರೇಂದ್ರ. ಅಂಚನೆ ಊರುದಕುಲು ಪರವೂರುದಕುಲು ಪೂರ ಬತ್ತದ ನಮ್ಮ ಅನ್ನ ಸಾನ ದಾನ ಅವೇನು ಸೇವೆ ಮಲ್ಪಡು ಬಂದು ಪೂರ ಕುಟುಂಬದ ಪರವದ. ಅಂಚನೆ ಪರವೂರುದಕುಲು ಓರ್ತಿನ ದೂರೋಡ್ದು ಬೈದೇರು, ಹಾಸನಾಡ್ದು ಬೈದೇರು, ಸಕಲೇಶ್ಪುರ ಬಿಡ್ದು, ಚಿಕ್ಕಮಂಗ್ಳೂರ್ದು ಬೈದೇರು, ದೂರ ದೂರೋಡ್ದು ಪಾಪ ಬೈದೇರು. ಕುಟುಂಬದಕುಲು ನಾಗದೇವರು ಓನೆನ್ನ ಗುರ್ತಿಜೇರು ಬೋರ್ತಿನ ತಕಲೆ ಐರಾಗ ಸುಖ ಶಾಂತಿ ಕೊಡ್ತೇರು. ದಯದೀದು ಬರಡು ಬಂದು ಕೇನೊಂದುಲ್ಲ. ಹಲೋ, ಆ ಪೊಣಂಜೋಲು ಶಾಲು ಪಾಡ್ದಿನಕುಲು ಬಬ್ಬರೆ ಅನ್ನದ ಅಂಚಿದ ಮನೆಗಿಲ್ಲು ಬಲಸರೆ ಬೋಲೆ, ಅವ್ರು ಬಲಸರೆ ಬೋಲೆ, ಅವ್ಲು ಕುಲ್ದೇರು ಇರಬಾರ್ದು. ಪ್ರಾಯದಕುಲು ಜೋಕುಲು ಬತ್ತೊಂದಿನಕುಲು ಅಲ್ಪ ಕುಲ್ದೇರು, ಅಲ್ಪ ಬಲಸರೆ ಬೋಲೆ. ಒಂತೆ ಜವನೆರ್ಲ ಬೇಗ ಪೋಲೆ, ಏತ್ ಪೊರ್ತಾಂಡ ಅಕುಲು ಗುದ್ದುದು. ಪೂಜಾ ಅವರುಂಡು ಪೂಜೆ. ಕುಟುಂಬದ ಪರವಾದ ವಿನಂತಿ ಆಯ್ನಾತು ಅನ್ನ ಪ್ರಸಾದನು ಸ್ವೀಕಾರ ಮಲ್ಪಲೆಮ್ಮ ಕೇನೊಂದುಲ್ಲ. ಕೋಟ್ಯನ್ ಮೂಲಸ್ಥಾನ ಜಾರಕಿದೆ ಟ್ರಸ್ಟ್ದ ಪರವಾದ ವಿನಂತಿ ಮಲ್ತೊಂದಲ್ಲ, ದಯದೀದ್ ಅನ್ನ ಛತ್ರದ ಅಲ್ಪ ರಶ್ ಮಲ್ಪೊಚಿ, ಕುಲ್ಲುನ ವನಸ್ ಮಲ್ತದ್ದು ಅಲ್ಪ ಕುಲ್ಲುನ ವ್ಯವಸ್ಥೆ ಮಲ್ತನ. ಪ್ರಾಯದಕುಲು ದಯದೀದ್ ಅಲ್ಪ ಅನ್ನ ಸ್ವೀಕಾರ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ತನು ತಂಬಿಲ ಬರೆಪಾದಿನಕುಲು ದಯದೀದ್ ತನು ತುಂಬಿಲ್ದ ಅಲ್ಪ ಪ್ರಸಾದ ಗೆತನೊಡು ಪಂದು ಕೇನೊಂದುಲ್ಲ. ಅಂಚೆನೆ ಅನ್ನ ಛತ್ರದಲ್ಪ ಏರ್ಲಾ ಗರ್ದಿ ಮಲ್ಪಂದೆ ಅನ್ನ ಸ್ವೀಕಾರ ಮಲ್ಪಲೆ ಬಂದು ಎಂಕುಲು ಕುಟುಂಬದ ಪರವಾದ ವಿನಂತಿ ಮಲ್ತಂದಿಲ್ಲ. ನಮ್ಮ V4 news ಚಾನಲ್ದಾರ್ ದಯದೀದ್ counter ಬರಡು ಬಂದು ಕೇನೊಂದುಲ್ಲೆ. ದಯದೀದ್ ಅನ್ನದಾನದ ಯಾರೆಲ್ಲ ಗರ್ದಿ ಮಲ್ಪೋಚಿ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ಪನ ಆಯ್ನಾತ್ ಅದೋಟು ಬೋದು ಅನ್ನ ಸ್ವೀಕಾರ ಮಲ್ಪಲೆ ಬಂದಕ್ಕೆ ಏನೊಂದಿಲ್ಲ. ಅಂಚೆನೆ ಪ್ರಾಯದಕಲೆಗು ವನಸ್ತ ವ್ಯವಸ್ಥೆ ಮಲ್ದಂಡು ಅಲ್ಪ ಕುಲ್ಲುದು ವ್ಯವಸ್ಥೆ ಮಲ್ದಂಡು ಜೋಕುಲ್ ಪತ್ತೊಂದಿನಕಲೆಗು ಕುಲ್ಲುದು ವ್ಯವಸ್ಥೆ ಮಲ್ದಂಡು ದಯದೀದ್ ಅಲ್ಪ ಅನ್ನ ಸ್ವೀಕಾರ ಮಲ್ಪಲೆ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದಿಲ್ಲ. ಹಾ ಅನ್ನದಾನದ ಅಲ್ಪ ದಯದೀದು ಎರ್ಲ ಗರ್ದಿ ಮಲ್ಪೊಟ್ಟು ಬಂದೆ ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ವರ್ಷ ಇಡೀ ಪ್ರತಿ ತಿಂಗಳು ಸಂಕ್ರಾಂತಿ ಸೇವೆ ಒಂದೊಂದು ಸಂಕ್ರಾಂತಿ ಸೇವೆಗೆ ದಯದೀದು ನಿಕುಲು ಪರವಡು ಇತ್ತನ ಪಿದೆರಡು ಒಲ್ಪಲತ್ತನ ಆಯ್ನಾತ್ ಸಂಕ್ರಾಂತಿ ಸಂಕ್ರಾಂತಿ ಬತ್ತು ಸೇವೆ ಕೊರಡು ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನೆತ್ತ ಅಧ್ಯಕ್ಷರ ಅಂಚಿನ ಗಂಗಾಧರ್ ಕೋಟ್ಯಾನ್ ಅಧ್ಯಕ್ಷರುಳ್ಳೇರು ಅರ್ನ ಮೊಬೈಲ್ ನಂಬರ್ ಉಂಡು ಅರ್ನ ಬತ್ತು ಫೋನ್ ಮಲ್ತಕ್ಕೆ ಏನೊಂದು ಬಂದು. ಪ್ರಧಾನ ಕಾರ್ಯದರ್ಶಿ ಪ್ರಕಾಶ್ ಕೆ ಸಾಲಿಯನ್ ಜಾರ್ಗದೆಡ್ ಮೂಳೂರು ಮೇರೆ ಅಲ್ಪ ಮುಲ್ಪನೆಲ್ಲೆರ್ ಮೆರ್ನಲ್ಲ ಮೆರೆನ್ನ ಬತ್ತದ ಕಾಂಟ್ಯಾಕ್ಟ್ ಅವಲಿ ಬಂದು ಕೇನೊಂದುಲ್ಲ. ಅಂಚನೆ ಕಿರಣ್ ಚಂದ್ರ ಮಂಗಳೂರು ಕೋಶಾಧಿಕಾರಿ ಉಲ್ಲೇರು ಅರೆಗ್ಲ ಅರ್ನಲ ಫೋನ್ ನಂಬರ್ ಕೊಡ್ತುನ ಅರೆಗ್ಲ ಕಾಂಟ್ಯಾಕ್ಟ್ ಮಲ್ಪಲ್ಲಿ ಬಂದು ಕೇನೊಂದುಲ್ಲ. ಅಂಚನೆ ನೆತ್ತ ಮೋಹನ್ದಾಸ್ ಮೂಡುಬಿದ್ರಿ ಮೇರೆ ಬೊಂಬೈಡ್ ಉಲ್ಲೇರು ಮೆರಡಲ ಕಾಂಟ್ಯಾಕ್ಟ್ ಮಲ್ಪಲಿ ಆರ್ಲ ಬೊಂಬೈಡ್ ಅರ್ನಲ ಫೋನ್ ನಂಬರ್ ಕೊರ್ಪ ಅವೆನ್ನ ನಿಕುಲು ಫೋನ್ ನಂಬರ್ನ ಗೆತೊಂದು ಪೋಲೆ ಬಂದು ಕೇನೊಂದುಲ್ಲ. ಅಂಚೆನೆ ಶ್ರೀಮತಿ ಶರ್ಮಿಳಾ ಕೋಟ್ಯನ್ ಉಚ್ಚಿಲ ಜೊತೆ ಕಾರ್ಯದರ್ಶಿ ಆದುಲ್ಲೇರು. ಅಂಚೆನೆ ಸುಗುಣ ಕೋಟ್ಯನ್ ಕೋಶಾಧಿಕಾರಿ ಆದುಲ್ಲೇರು. ವಾಸು ಕೋಟ್ಯನ್ ಉಚ್ಚಿಲ, ಭೋಜಾ ಕೋಟ್ಯನ್ ಮಂಗಳೂರು, ಭಾಸ್ಕರ್ ಸಾಲಿಯನ್ ಮುಲ್ಕಿ, ದಿವಾಕರ್ ಕೋಟ್ಯನ್ ಉಡುಪಿ, ಉದಯ್ ಕೋಟ್ಯನ್ ಕಟ್ಪಾಡಿ, ನವೀನ್ ಚಂದ್ರ ಮಲ್ಪೆ, ಉದಯ್ ಕುಮಾರ್ ಕಟ್ಟನಂಗಡಿ, ಶ್ರೀಮತಿ ವಿಜಯಶ್ರೀ ಕೋಟ್ಯನ್ ಎರ್ಮಾಳು, ಎಂ ಕೃಷ್ಣ ಪೂಜಾರಿ ಮಲಾಡ್ ಮೇರು ಬೊಂಬಾಯಿಡು ಬೈದೇರು. ಮೇರು ನಮ್ಮ ಐನಿಕ್ ಕೃಷ್ಣ ಪೂಜಾರ್ಲು ಅನ್ನದಾನ ಸೇವೆಯನ್ನು ಮಲ್ತೊಂದುಲ್ಲೇರು. ಅರೇಗ್ಲ ದೇವೇರು ಬೋರ್ತಿನಾಥ ಐರೋಗ್ಯ ಸುಖ ಶಾಂತಿ ಕೊರಡು ಬಂದ ಎಂಗಲು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಎಲ್ಲಂಜಿ 29 ತಾರೀಕು ದಾನಿ ನಮ್ಮ ಧೂಮಾವತಿ ಬಂಟ ಬಬ್ಬರಿಯ ಪರಿವಾರ ದೈವದ ವಾರ್ಷಿಕ ತಂಬಲ ಬಂದು ದಯದೀದು ಐಕಲ ಎಲ್ಲಂಜಿ ಬತ್ತು ಬರಡು ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ದಯದೀದು ಊರು ದಕಲು ಪರ ಊರು ದಕಲು ದಯದೀದು ಬತ್ತದು ಅನ್ನ ಸೇವೆನ ಸ್ವೀಕಾರ ಮಲ್ತು ಪೋಲೆ ಬಂದು ಎಂಕಲು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ಅನ್ನ ಛತ್ರದಲ್ಪ ದಯದೀದು ಏರ್ಲ ದಕ್ಕಂದೆ ವೇಸ್ಟ್ ಮಲ್ಪೊಚ್ಚಿ ಅವು ಅನ್ನದಾನನೇ ಶ್ರೇಷ್ಠ ದಾನ ಅಂಚಾದ ಉಪನಗ ನಿಕಲು ಅದೋಟು ವನಸ್ ಮಲ್ತದು ಪ್ರಸಾದನು ಸ್ವೀಕಾರ ಮಲ್ಪಲೆ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚಾನಾತ್ ನಮ್ಮ ಕುಟುಂಬದಕುಲು ಬೋರ್ತಿನಾತ್ ಜನ ಸೇವೆ ಮಲ್ದೇರು. ಅಂಚ ನಮ್ಮ ಕೋಟ್ಯಾನ್ ಬಿಲ್ಲವರ ಕೋಟ್ಯಾನ್ ಮಂಡಲ ಮೂಲಸ್ಥಾನ ಅಂಚನೆ ಪವಿತ್ರವಾಯಿನ ಕ್ಷೇತ್ರ ಅಂದು ನಿಕಲೆ ಪೂರ ಗೊತ್ತಿಪಿನ ವಿಷಯನೇ. ಅಂಚನೆ ಮರಣಿ ಬಬ್ಬರಿಯ ದೇವೇರ್ನ ಸ್ಥಾನ ಉದ್ಘಾಟನೆ ಮಲ್ತ ನಮ್ಮ ಪ್ರಶ್ನೆಡ್ ಕೇಂದ್ರ ವೈದ್ಯನು ಅಂಚದ ಉಪನ ಬಬ್ಬರಿಯ ಸ್ಥಾನನ ನಾಗದೇವೇರ್ನ ಬರಿಟಿನ ಅಲ್ಪ ಇಂತ ಬರಿಟ್ ಐತ ದೈವಸ್ಥಾನ ಕಟ್ಟದಂಡು ಬೋರ್ತಿನಾಥ್ ಗೌ ಧನಸಹಾಯ ನಿಕುಲ್ ಪೂರ ಕುಟುಂಬದಾಕಲ್ ಕೊಡ್ತಾರೆ. ಅಂಚನೆ ಅನ್ನದಾನದ ಅಲ್ಪ ದಯದೀದ್ ಗರ್ದಿ ಮಲ್ಪೋಚಿ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತಂದಲ್ಲ. ಅಂಚನೆ ಏಕಲ್ಲ ಮಹಿಳಾ ಸಮಿತಿ ಬಲಸೊಂದುಂಡು, ಬಾರಿ ಖುಷಿ ಅಂಡ್ ಅಭಿನಂದನೆ. ಇಂಚನೆ ಆವಡು ಮಹಿಳೆಯರ ಸಂಘಟನೆ ಅದು. ಒರಿ ಒರಿ ಎಂಕ್ಲೆ ತಡಾಪುಂಡು ಪನ್ಪೇರು. ಇನಿ ತಡವದ ಪ್ರಶ್ನೆ ಇಜ್ಜಿನಿ. ಆಜಿ ಗಂಟೆ ಮುಟ್ಟಾಂಡಲ ನಮ್ಮ ಮೂಲಸ್ಥಾನಡು, ನಮ್ಮ ಇಲ್ಲಡು, ನಮ್ಮ ಕುಲ್ಲೋಡು. ಮಹಿಳೆಯರು ಬಲಸೊಂದುಲ್ಲೇರು ಶಾಲ್ಗೆ ತಂದು ಅಭಿನಂದನೆ ಆಗಲೆಗೆ. ಅಂಚನೆ ನಮ್ಮ ಕುಟುಂಬದ ದುಂಬುದ ಹಿರಿಯರ್ನಕುಲು ಬೋರ್ತಿನಾಥನಕ್ ಪಾಪ ಭಂಗ ಬಿಡ್ತೇರು. ಬೋರ್ತಿನ ನಮ್ಮ ಕೋಟ್ಯಾನ ಮೂಲಸ್ಥಾನ ಜಾರಿಗೆ ಉರ್ದ. ಹಲೋ ಹಲೋ, ಕೋಟ್ಯಾನ್ ಮೂಲಸ್ಥಾನ ಜಾರಿಗೆದಡಿ ಮುಲ್ತ ಮೂಲದ ಮೇಯ್ನ್ ದುಂಬು ಹಿರಿಯನ ಕೊಲಾಡು ಶೇಖರ್ ವಿ ಕೋಟ್ಯಾನ್ ಅವಡು, ಕೃಷ್ಣಪ್ಪ ಕೋಟ್ಯಾನ್ ಆಡದು, ಅಂಚನೆ ಅಶೋಕ್ ಟೈಲರ್ ದುಂಬುದಕುಲು ಮಹಾಮಹಾ ದಾನಿನಕುಲು ಬಾ ಬೋರ್ತಿನಾಥನೆಕ್ ಬಂಗ ಬತ್ತದ. ಈತ್ ಮಲ್ಲ ಪೊರ್ಲುದ ನಮಕನ್ ನಾಗಬ್ರಹ್ಮೇರ್ನ ನಾಗದೇವೇರ್ನ ಸ್ಥಾನ ಅಂಚನೆ ಪರಿವಾರ ದೈವದ ಬೋರ್ತಿನಾಥೈಕ್ ಸಾಕಾರ ಪುರ ಮಲ್ದೇರ ಕೊಲ್ಬುರ ಅಕಲೇಕಲ ದುಂಬುದ ನಮ್ಮ ನನನಾಥ್ ನೆನಪು ದಿವನ್ ಬಂದು ಕೇನೊಂದುಲ್ಲ. ಅಂಚನೆ ನಮ್ಮ ಮೂಲಸ್ಥಾನ ಬೋರ್ತಿನಾಥ್ ಜೀರ್ಣೋದ್ಧಾರ ಬಂದ ಬೋರ್ತಿನಾಥ್ ನಮ್ಮಡ ಜನಕುಲುಲ್ಲೇರು. ನಿಕುಲು ಪ್ರತಿ ವರ್ಷಲ ಬತ್ತದು ಒಂಜಿ ಸಂಕ್ರಾಂತಿ ಸೇವೆ ಉಂಡು. ತಿಂಗೊಲ್ ತಿಂಗೊಲ್ ಬತ್ತು ಬನಕು ಬತ್ತು ಬರಡು ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಮುಕ್ತೇಶ್ವರ ಹತ್ರ ಸದಸ್ಯರು. ಹಲೋ, ಅಂಚನೆ ನಮ್ಮ ಸದಸ್ಯರಾಯನ ಅಂಚಿನ ಬೋರ್ತಿನಾಥ್ ಬತ್ತ ಮೂಲ ಕೆಲಸ ಮಲ್ದೇರು. ಲಾಸ್ಟ್ ಟೈಮ್ ಆರು ದೈವಾಧೀನವಾತೇರು. ಅರೇಗ್ಲ ನನ್ನ ದೇವೇರ ಅರೇಗ ಐರಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಬಂದ ಎಂಕಲು ಕೇನೊಂದುಲ್ಲ. ದಯದೀದ್ ಅಲ್ಪ ಯಾರ್ಲ ಗರ್ದಿ ಮಲ್ಬೇಡ, ತಾಳ್ಮೆಡ್ ಉಂತುದು ತಾಳ್ಮೆಡ್ ವನಸ್ ಬಂದು ಎಂಗಲ ಕಮಿಟಿದಕುಲು ಯಾರ್ಲ ಬಲಸುನಕುಲು ಬಂದು ಯಾರ್ಲ ಬೊಬ್ಬೆ ಪಾಡಿ ಎಡೆ ಬೇಜಾರು ಮಲ್ಪೊಚ್ಚಿ. ದಯದೀದ್ ನಿಕುಲು ಅನ್ನ ಸ್ವೀಕಾರ ಮಲ್ಬಲೆ ಬಂದು ಕೇನೊಂದಿಲ್ಲ. ನಮ್ಮನೆ ಕುಟುಂಬ ನಮ್ಮನೆ ಸೇವೆ ಮಲ್ಪೊಡು. ಆಯ್ನಾತ್ ಅನ್ನದಾನ ಅಲ್ಪ ಗರ್ದಿ ಮಲ್ಪೊಚ್ಚಿ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಪ್ರತಿ ಒರಿಯಾಗಲ ವನಸ್ಸದ ವ್ಯವಸ್ಥೆ ಮಲ್ತಂದು ಅಂಚನೆ ಊರ್ದ ಕಲೆಗ್ಲ ಪರವೂರುದ ಬೈದಿನ ಕಲೆಗ್ಲ ಬೋರ್ತಿನ ಆತದ ನಮ್ಮ ಮೋಳುವರು ಟ್ರಸ್ಟ್ ಕೋಟ್ಯಾನ್ ಬಿಲ್ಲವರ ಕೋಟ್ಯಾನ್ ಮೂಲಸ್ಥಾನ ಬೋರ್ತಿನಾಥ್ ವ್ಯವಸ್ಥೆ ಮಲ್ತು ಕೊಡ್ತುನು ಬಂದು ಕೇನೊಂದುಲ್ಲ. ಯಾರ್ಲ ಗರ್ದಿ ಮಲ್ಪೊಚ್ಚಿ ಬಂದು ವಿನಂತಿ ಮಲ್ತೊಂದುಲ್ಲ. ದಯದೀದ ಅನ್ನ ಛತ್ರದಲ್ಪ ಗರ್ದಿ ಮಲ್ಪೊಚ್ಚಿ ಬೋರ್ತಿನಾಥ್ ವ್ಯವಸ್ಥೆ ಉಂಡು. ಆರಾಮ್ಸೆ ಪೋದು ವನಸ್ ಮಲ್ಪಲೆ ಪಂದ್ ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ಅನ್ನನು ಏರ್ಲ ದಯದೀದ್ ದಕ್ಕಂದೆ ವೇಸ್ಟ್ ಮಲ್ಪೊಚ್ಚಿ ಪಂದ್ ಕುಟುಂಬದ ಪರವಾದ ಎಂಕುಲು ವಿನಂತಿ ಮಲ್ತೊಂದುಲ್ಲ. ದಯದೀದ್ ಅನ್ನದಾನದಲ್ಪ ಗರ್ದಿ ಮಲ್ಪೋಚ್ ಬಂದು ಯಾನ್ ಟ್ರಸ್ಟ್ದ ಪರವಾದ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚೆ ಅಂಚೆನೆ ನಮ್ಮ ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ ಆಯ್ನಾತ್ ರಶ್ ಮಲ್ಪೊಚ್ಚಿ ಬಂದು ಯಾನ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚೆನೆ ನಮ್ಮ ಜಾಗದ ಒಂತ ಪ್ರಾಬ್ಲಮ್ ಇತ್ತಂಡು ಆ ಡಾಕ್ಯುಮೆಂಟ್ಸ್ನ ಕ್ಲಿಯರ್ ಮಲ್ತು ಕೊಡ್ತೀನ ಗಣೇಶ್ ಉಡುಪಿ ಪಂದು ಬೈದೇರು. ಅರೆಗ್ಲ ಎಂಕಲ್ನ ಟ್ರಸ್ಟ್ದ ಪರವಾದ ಐರು ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಕೊರಡು ಬಂದು ಯಾನ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಕೆಲವೇರೆಗ್ ಪರವುಡಿತ್ತಿನಕಲೆ ಕಾಕಾಚಿಪುರ ಬರೊಂದುಜಿಗೆ ಇನ್ವಿಟೇಷನ್ ಎಂಗುಲು ವಾಟ್ಸಪ್ ಗ್ರೂಪ್ ಮಲ್ದ ದಯದೀದ್ ಐಕ್ ಯಾಡ್ ಮಲ್ಪ ಎತ್ತನ ನಂಬರ್ನ ದಯದೀದ್ ಮುಲ್ಪ ಕೌಂಟರ್ಡ್ ನೋಂದಣಿಕೆ ಮಲ್ಪಡು ಪಂದ್ ಕುಟುಂಬದ ಬರವಾದ ವಿನಂತಿ ಮಲ್ತೊಂದುಲ್ಲೆ. ದಯದೀದ್ ಕುಡೊಂಜಿ ಪನೊಂದುಲ್ಲೆ ವಿನಂತಿ ಮಲ್ತೊಂದುಲ್ಲೆ. ದಯದೀದ್ ವನಸ್ತಲ್ಪ ಯಾರ್ಲಾ ಗರ್ದಿ ಮಲ್ಪೋಚಿ ಬಂದು ಯಾನು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಜಾಗದ ಕೆಲವು ಡಾಕ್ಯುಮೆಂಟ್ಸ್ದ ಪ್ರಾಬ್ಲಮ್ ಇತ್ತು ದುಂಬುಡು ಮಲ್ತಿತ್ತಿನ ಅವೇನು ಗಣೇಶ್ ಉಡುಪಿ ಬಂದು ಮೇರು ಬೈದರು ದಯದೈದು ಮೇರು ಅಲ್ಪ ನಾಗದೇವಿಯರ್ನಲ್ಪ ಎಂಕಲ್ನ ಅಧ್ಯಕ್ಷರಾಯನ ಅಂಚಿನ ಅಂಚನೆ ಪ್ರಧಾನ ಕಾರ್ಯದರ್ಶಿನ ಪ್ರಕಾಶ್ ಕೋಟಿಯನ್ ಮೊಕಲೆ ಪ್ರಸಾದ ಸ್ವೀಕಾರ ಮಲ್ಪಡು ಬಂದು ಯಾನ್ ಕೇನೊಂದುಲ್ಲೆ. ಅಂಚನೆ ಏರ್ನಲ್ಲ ಕಾಕಾಚಿ ಇನ್ವಿಟೇಷನ್ ಏರಲ್ಲ ಮುಲ್ತಾರ. ಹಲೋ ಹಲೋ ಇರೆಗ್ಲ ಕಾಕಚಿ ಸರಿಯಾದ ಬರೊಂದುಜಿ ಐತ ವಾಟ್ಸಪ್ ಗ್ರೂಪ್ ಮಲ್ತದ ದಯದೀದ ಮೂಲು ಐತ ಪುದರ್ನ ಮೂಲು ನೋಂದಣಿಕೆ ಮಲ್ಪೊಡು ಅಕಲ ನಂಬರ್ ಕೊರಡು ಪಂದ್ ಎಂಕಲ್ನ ಒಂಜಿ ಕೋಟ್ಯಾನ್ ಮೂಲಸ್ಥಾನ ಉಚ್ಚಿಲ ಗ್ರೂಪ್ ಬಸತ್ತು ಮಲ್ತಂಡು ಆ ಗ್ರೂಪುಗೆ ಯಾಡ್ ಮಲ್ಪೊಡು ಪಂದ್ ಯಾನ್ ಕೇನೊಂದುಲ್ಲ. ಆಯ್ತಾ ನಂಬರ್ನ ಯಾಡ್ ಮಲ್ಪಲೆ ಮೂಲು. ವಾಟ್ಸಪ್ ಗ್ರೂಪ್ ನಂಬರ್ ಇತ್ತಿನಕುಲು ಅವೇನು ಮೂಲು ನೋಂದಣಿಕೆ ಮಲ್ಪಲೆ ಫೋನ್ ಆಗ ನಿಕುಲು ಪ್ರತಿ ಒರಿ ಲಬಕ್ಕ ಇನ್ನು ಎಂಕಲೆ ಮುಲ್ತ ಕಾಕಚಿ ಬತ್ತನು ಬಂದು ಯಾರಲ್ಲ ದಯದೀದ್ ಪನೋಚಿ ಬಂದು ಕೇನೊಂದೆಲ್ಲ ಪುದರ್ ನಿಕಲ ಬರೆಪಲೆ. ಅಂಚೆನೆ ಅನ್ನ ಛತ್ರ ದಯದೀದ್ ಅಲ್ಪ ರಶಿ ಮಲ್ಪೋಚಿ ಬಂದು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅನ್ನೋನು ಯಾರಲ್ಲ ದಯದೀದ್ ವೇಸ್ಟ್ ಮಲ್ಪೋಚಿ. ಕುಡೊಂಜಿ ವಾಟ್ಸಪ್ ಗ್ರೂಪ್ ವಿನಂತಿ ಮಲ್ತೊಂದುಲ್ಲ. ಜಯದೀದ್ ನಮ್ಮ ರಾಜಕೀಯದ ಅಂಚೆನೆ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಅವು ದಯದೀದ್ ಐಟ್ ಪಾಡೋಚಿ ಬಂದು ನಿಕಲ ಕುಟುಂಬದ ಪರವಾದ ವಿನಂತಿ ಓನ್ಲಿ ನಮ್ಮ ಕುಟುಂಬದ ಬಗ್ಗೆ ಮಾತ್ರ ಐಟ್ ಪಾಡ್ಲೆ ಬಂದು ಯಾನ್ ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮ ಜಾಗದ ಸಮಸ್ಯೆ ಅತ್ತನ ಐತ ಡಾಕ್ಯುಮೆಂಟ್ಸ್ ಬರ ಏತೇ ಲಕ್ಷ ಅತ್ತನ 5 ಲಕ್ಷ ಆಪಿ ನಡವನ್ ಮಸ್ತ್ ಕಮ್ಮಿ ಮಲ್ಪಾದ ನಮಕ್ ನಮ್ಮ ಗಣೇ ಗಣೇಶ್ ಗಣೇಶ್ ಪಂದ್ ಉಡುಪಿದಾರ ಬೈದೇರು ಆರ ಮಸ್ತ್ ನಮ್ಮ ಕಡಿಮೆ ಮಲ್ತುಕೋತೇರು ದೇವೇರು ಅರೆಗ್ ನಾಗದೇವೇರು ಐರ್ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿಗೂ ಕೊರಡು ಪಂದ್ ಎಂಗಲ್ ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ಆರು ಬತ್ತದ ಪ್ರಸಾದ ಸ್ವೀಕಾರ ಮಲ್ಪೊಡು ಪಂದ್ ಯಾನ್ ಗಣೇಶ್ ಉಡುಪಿ ಮೇರು ಬೈದೇರು. ನಮ್ಮ ಡಾಕ್ಯುಮೆಂಟ್ಸ್ ಕೆಲವು ಪ್ರಾಬ್ಲಮ್ ಇತ್ತು, ಆ ಡಾಕ್ಯುಮೆಂಟ್ಸ್ ಕ್ಲಿಯರ್ ಮಲ್ತು ಕೊಡ್ತೇರು. ದಯದೇದು ಆರು ನಾಗದೇವಿರ್ನಲ್ವ ಬತ್ತದ ಆರು ಒಂಜಿ ಎಂಕುಲು ಕೊರ್ನೆ ಪ್ರಸಾದನು ಸ್ವೀಕಾರ ಮಲ್ಪೊಡು ಪಂದ್ ಕುಟುಂಬದ ಪರವಾದ, ಪೂರ ಸರ್ವೇ ಶಕ್ತಿ ಪರವಾದ ಎಂಕುಲು ವಿನಂತಿ ಮಲ್ತೊಂದುಲ್ಲ. ಗಣೇಶ್ ಉಡುಪಿ ಮೇರು ಬತ್ತದ ಪ್ರಸಾದ ಸ್ವೀಕಾರ ಮಲ್ಪೊಡು ಪಂದ್ ಎಂಕುಲು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚೆನೆ ಆರು ಬೋರ್ತಿನಾಥ ನಮಕ್ ಸಹಾಯ ಮಲ್ದೇರು. ಎತೆ ಲಕ್ಷ ಖರ್ಚು ಆಪಿನೇನು ಅವೇನು ಮಸ್ತ್ ಕಮ್ಮಿ ಖರ್ಚಿಡು ಆರ್ ನಮ್ಮ ನಾಗದೇವರನ್ನ ತೂದು ಮಸ್ತ್ ಕಮ್ಮಿ ಮಲ್ತು ಕೊಡ್ತೇರು. ದೇವರ ಅರೇಗ್ ನನ್ನ ಅಂಚಾತ್ ನನ್ನ ಅಂತ ಐರ ಆರೋಗ್ಯ ಸುಖ ಶಾಂತಿ ಸಂಪತ್ತು ಕೊರಡು ಬಂದು ಎಂಕುಲು ಕುಟುಂಬದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಬಬ್ಬರಿಯ ಸ್ಥಾನಗು ಬೋರ್ತಿನಾಥ್ ಸಹಾಯ ಮಲ್ದೇರು. ಅಂಚೆ ಅಕುಲು ದಾನಿನಕುಲು ದಯದೀದ ಅಲ್ಪ ಪ್ರಸಾದ ಗೆತೊನಡು ಬಂದು ಯಾನ್ ವಿನಂತಿ ಮಲ್ತೊಂದುಲ್ಲೆ. ಅಂಚೆನೆ ಅನ್ನ ಛತ್ರದಲ್ಪ ದಯದೀದ್ ಯಾರ್ಲ ಗರ್ದಿ ಮಲ್ಪರೆ, ದೇವೇರ್ನ ಪ್ರಸಾದ ದಕ್ಕೊಚ್ಚಿ ವೇಸ್ಟ್ ಮಲ್ಪೊಚ್ಚಿ, ದಯದೀದ್ ಪೂರ ಗೆತೊನಡು ಬಂದು ಕೇನೊಂದುಲ್ಲೆ. ನಿಕಲ್ಲನೇ ಒಂದು ಹಲೋ ಹಲೋ, ದಯದೀದಿ ಪಾರ್ಕಿಂಗ್ the ವ್ಯವಸ್ಥೆ ಅಲ್ಪ ದಯದೀದ್ ಸ್ಕೂಟರ್ ಬರೀಟುಂಡು, ಅವೇನು ದಯದೀದ್ ಸೈಡ್ ದೀಲೆ ಬಂದು ಕುಟುಂಬದ ಬರಬದಿ ವಿನಂತಿ ಬಂದು. ಏರ್ಲ ಗರ್ದಿ ಮಲ್ಪೊಚ್ಚಿ, ಪೋಪಿನ ಪರ್ಪಿನ ಗಾಡಿದ ವ್ಯವಸ್ಥೆಗೆ ಕರೆಕ್ಟ್ ಆ ಒಂದು ಜಿಗೆ ಅಂಚದ ಪುನಗ ಆರ್ ನಮ್ಮ ಸೆಕ್ಯೂರಿಟಿದಾರು ಉಲ್ಲೇರು, ಆರ್ ಪನೊಂದುಲ್ಲೇರು. ಅಲ್ಪ ಟೂ ವೀಲರ್ ಪೂರ ಅಲ್ಪ ದೀತರ್ಗೆ, ಟೂ ವೀಲರ್ ದಯದೀದ್ ದೆಪ್ಪಲೆ ಬಂದು ಕೇನೊಂದುಲ್ಲೆ. ಅಂಚನೆ ಬೋರ್ತಿನಾಥ ನಮ್ಮ ಜಾಗದ ವ್ಯವಸ್ಥೆ ಉಂಡು, ಪಾರ್ಕಿಂಗ್ the ವ್ಯವಸ್ಥೆ ಉಂಡು, ಅಲ್ಪ ಗರ್ದಿ ಮಲ್ಪ ನಿಧಾನವಾದ ಪೋಲೆ ಬಂದು ಕುಟುಂಬದ ಬರವಾದ ವಿನಂತಿ ಮಲ್ತೊಂದುಲ್ಲ. ಅನ್ನದಾನದ ಅಲ್ಪ ಜಾಗ್ರತೆ ಮಲ್ಪಡೆ, ಆಯ್ನಾತ್ ರಶ್ ಮಲ್ಪಲೆ, ಅದೋಟು ಪ್ರಸಾದ ಸ್ವೀಕಾರ ಮಲ್ಪಲೆ ಬಂದ ಯಾನ್ ಕೇನೊಂದಿಲ್ಲ. ಊರು ದಕಲು ಅಂಚೆನೆ ಪರವೂರು ದಕಲು ಬತ್ತದು ದೇವೇರ್ನ ಪ್ರಸಾದನು ಸ್ವೀಕಾರ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ಅಂಚೆನೆ ವಾಟ್ಸಪ್ ಗ್ರೂಪ್ ಯಾರಲೆತ್ತ ನಾವೇನು ನೋಂದಾಣಿಕೆ ಮಲ್ಪಲೆ. ವಾಟ್ಸಪ್ ಗ್ರೂಪ್ ಬಕ್ಕ ಗುಡ್ ನೈಟ್ ಅವೇನು ಪೂರ ಪಾಡೊಚ್ಚಿ, ಗುಡ್ ಮಾರ್ನಿಂಗ್ ಪಾಡೊಚ್ಚಿ. ರಾಜಕೀಯ ಬೊಡ್ಚಿ ನಮಕ್, ಖಾಲಿ ಖಾಲಿ ನಮ್ಮ ದೈವ ದೇವೇರ್ನ ಬ್ರಹ್ಮೇರ್ನ ಮಾತ್ರ ಪಾಡ್ಲೆ ಪಂದು ವಿನಂತಿ ಮಲ್ತೊಂದುಲ್ಲ. ಅನ್ನದಾನದ ಜಾಗ್ರತೆ ಮಾಡ್ತಾರೆ ಹಣಕಾಸು ರಚನೆ ಮಾಡ್ತಾರೆ ಅದೊಂದು ಪ್ರಸಾದ ಸ್ವೀಕಾರ ಮಾಡ್ತಾರೆ ಯಾರು ಕೇಳಿದ್ರೆ. ಊರುದಗಳು ಅಂಚನೆ ಪರವೂರುದಗಳು ಬರ್ತದೆ ದೇವರ ಪ್ರಸಾದವನ್ನು ಸ್ವೀಕಾರ ಮಾಡ್ಕೊಳ್ಬಾರ್ದು ಏನೋದಿಲ್ಲ. ಧೀರ.